ವೀಕ್ಷಕ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮದಲ್ಲಿ ಅತ್ಯದ್ಭುತವಾಗಿರುವಂತಹ ಯುವ ಸಾಧಕ, ನಮ್ಮ ತುಳುನಾಡಿನ ಮಣ್ಣಿನ ಸತ್ವವನ್ನ ಕಂಪನ್ನ ಪಸರಿಸಿದಂತಹ ಸಾಧಕ, ಯುವ ಸಾಧಕ ನಮ್ಮ ಜೊತೆ ಇದ್ದಾರೆ. ಅತ್ಯಂತ ಹೆಮ್ಮೆಯಿಂದ ನಾನು ಇವತ್ತಿನ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತಾ ಇದ್ದೇನೆ. ಜೊತೆಗೆ ನಮ್ಮ ತುಳುನಾಡು ಅಂತ ಬಂದಾಗ ನಮ್ಮ ಈ ಮಣ್ಣು ಏನಿದೆ ನಾಗನಿಗೆ ಸೇರಿದ್ದು ಅನ್ನುವಂತಹ ಒಂದು ನಂಬಿಕೆ, ಜೊತೆಗೆ ನಮ್ಮ ಈ ಮಣ್ಣು ದೈವಕ್ಕೆ ಸೇರಿತ್ತು, ಭೂತಕ್ಕೆ ಸೇರಿತ್ತು ಅನ್ನುವಂತಹ ನಂಬಿಕೆ. ಅಂದ್ರೆ ಈ ನಮ್ಮ ಮಣ್ಣಿನ ಸತ್ವದಲ್ಲಿ ದೈವಾರಾಧನೆ ಅನ್ನುವಂಥದ್ದು, ಭೂತಾರಾಧನೆ ಅನ್ನುವಂಥದ್ದು ನಮ್ಮ ಪೂರ್ವಜರು ಈ ಹಿಂದಿನಿಂದಲೂ ಕೂಡ ತಲೆತಲಾಂತರಗಳಿಂದ ಆರಾಧನೆ ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ಜೊತೆಗೆ ಭೂತಾರಾಧನೆ, ದೈವಾರಾಧನೆ ಅಂತ ಬಂದಾಗ, ಭೂತಕೋಳ ಅಂತ ಬಂದಾಗ ಒಂದ್ಸಲ ಪ್ರತಿಯೊಬ್ಬ ತುಳುನಾಡ ಮಣ್ಣಿನಲ್ಲಿ ಹುಟ್ಟಿದಂತಹ ಪ್ರತಿಯೊಬ್ಬ ಪ್ರಜೆಯ ಮೈ ರೋಮಾಂಚನ ಆಗುತ್ತೆ. ಯಾಕಂದ್ರೆ ಇದರ ಶಕ್ತಿ ಇರುವಂತದ್ದು ಆ ರೀತಿ, ಇದರ ನಂಬಿಕೆ ಇರುವಂತದ್ದು ಆ ರೀತಿ, ಇದರ ಆಚಾರ ವಿಚಾರ ಸಂಸ್ಕೃತಿ ಸಂಪ್ರದಾಯ ಇರುವಂತದ್ದು ಆ ರೀತಿ. ನಮ್ಮ ಮಣ್ಣಿನ ಹೆಮ್ಮೆಯ ಸತ್ವ ಅದು ನಮ್ಮ ಭೂತಾರಾಧನೆ. ಯಾಕೆ ಒಂದ್ ಕಡೆ ಭೂತಾರಾಧನೆಯ ವಿಚಾರವಾಗಿ ಮಾತನಾಡ್ತಿದ್ದೇನೆ, ಅದೇ ರೀತಿ ಒಬ್ಬ ಯುವ ಸಾಧಕನ ಬಗ್ಗೆಯೂ ಕೂಡ ನಮ್ಮ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಮಾತಾಡ್ತಾ ಇದ್ದೇವೆ. ಯಾಕಂತ ಬಂದಾಗ ಈ ಭೂತಾರಾಧನೆಯಲ್ಲಿ, ದೈವಾರಾಧನೆಯಲ್ಲಿ ಬಹಳಷ್ಟು ಕಟ್ಟುಕಟ್ಟಲೆಗಳು ಇರುತ್ತೆ. ಆ ಚೌಕಟ್ಟಿನ ಮೇಲೆ ಆರಾಧನೆ ಆಗ್ತಾ ಇರುವಂಥದ್ದು, ಆ ಚೌಕಟ್ಟಿನ ಒಳಗಡೆ ದೈವಾರಾಧನೆ, ಭೂತಾರಾಧನೆ ಆಗ್ತಾ ಇರುವಂಥದ್ದು. ಆ ನಿಟ್ಟಿನಲ್ಲಿ ನಮ್ಮ ಕಣ್ಣ ಮುಂದೆ ನಲಿಕೆ ಸಮುದಾಯದವರು, ಪರ್ವ ಸಮುದಾಯದವರು, ಬ್ರಹ್ಮದ ಸಮುದಾಯದವರು, ಹೀಗೆ ವೈದ್ಯ ಸಮುದಾಯದವರು, ಹೀಗೆ ಬಹಳಷ್ಟು ಜನರು ಬಹಳಷ್ಟು ಕಾಲಘಟ್ಟಗಳಿಂದ ಈ ದೈವದ ಸೇವೆಯನ್ನ, ದೈವದ ಚಾಕರಿಯನ್ನ, ದೈವದ ನರ್ತನ ಸೇವೆಯನ್ನ ಮಾಡಿಕೊಂಡು ಬರ್ತಾನೆ ಇದ್ದಾರೆ. ಇವೆಲ್ಲದರ ಜೊತೆಗೆ ನಮ್ಮ ಇವತ್ತಿನ ಯುವ ಸಾಧಕ ಪ್ರತಿಯೊಬ್ಬರಿಗೂ ಕೂಡ ಸ್ಫೂರ್ತಿ. ಯಾಕಂತ ಬಂದಾಗ ಒಂದಾನೊಂದು ಕಾಲಘಟ್ಟದಲ್ಲಿ ಈ ಸಮುದಾಯ ಅನ್ನುವಂಥದ್ದು ನಮ್ಮ ಸಮಾಜದ ಮುನ್ನೆಲೆಗೆ ಬರುವಂಥದ್ದು ಬಹಳಷ್ಟು ಕಷ್ಟ, ಬಹಳಷ್ಟು ಸಾಧನೆಗಳು, ಬಹಳಷ್ಟು ಸವಾಲುಗಳು, ಬಹಳಷ್ಟು ಚಾಲೆಂಜಸ್ಗಳು ಇತ್ತು. ಅದೆಲ್ಲವನ್ನ ಮೆಟ್ಟಿ ನಿಂತು ಸಾಧಿಸಿ ತೋರಿಸಿದಂತಹ ಸಾಧಕ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿದ್ದಾರೆ. ಅಂತಿಂತ ಸಾಧಕರಲ್ಲ ಇವರು, ದೈವ ನರ್ತಕರಾಗಿದ್ದು, ದೈವ ನರ್ತನ ಸಮುದಾಯದಲ್ಲಿದ್ದು, ಈ ಸಮುದಾಯದಲ್ಲಿ ಇಂಜಿನಿಯರಿಂಗ್ ನಲ್ಲಿ ಪದವಿಯನ್ನ ಪಡೆದುಕೊಂಡು ಇದರಲ್ಲಿ PhD ಯನ್ನ ಪಡೆದುಕೊಂಡಂತಹ, ಅಂದ್ರೆ ಡಾಕ್ಟರೇಟ್ ಪದವಿ ಪಡೆದುಕೊಂಡಂತಹ ಪ್ರಪ್ರಥಮವಾಗಿರುವಂತಹ ಸಾಧಕರಿವರು. ಹಾಗೆ ಅತ್ಯಂತ ಹೆಮ್ಮೆಯಿಂದ ನಾನು ಇವರನ್ನ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ಯಾಕಂದ್ರೆ ಒಂದು ಬದಲಾವಣೆಯನ್ನ ತಂದಿದ್ದಾರೆ, ಕ್ರಾಂತಿಕಾರಿಯಾಗಿರುವಂತಹ ಬದಲಾವಣೆಯನ್ನ ಇವರು ನಮ್ಮ ಸಮಾಜದಲ್ಲಿ ತಂದಿದ್ದಾರೆ. ಅತ್ಯಂತ ಹೆಮ್ಮೆಯಿಂದ ಇವರನ್ನ ನನ್ನ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ವಿಶೇಷ ಕಾರ್ಯಕ್ರಮ ಡಾಕ್ಟರ್ ದೈವ ಪಾತ್ರಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನನ್ನ ನಿತಿನ್ ಸಾಲ್ಯ. ಇಂಜಿನಿಯರಿಂಗ್ ನಲ್ಲಿ ಡಾಕ್ಟರೇಟ್ ಪದವಿ ಪಡೆದಂತಹ ಪ್ರಪ್ರಥಮ ಮೊದಲ ದೈವ ನರ್ತಕರು ಇವರು. ಜೊತೆಗೆ ಇವರು ವೃತ್ತಿಯಲ್ಲಿ ಉಪನ್ಯಾಸಕರು, ಒಳ್ಳೆಯ ಉದ್ಯೋಗ ಇದೆ, ಒಳ್ಳೆಯ ಸಂಬಳ ಇದೆ. ಇವೆಲ್ಲದರ ಜೊತೆಗೆ ನನ್ನ ನಂಬಿಕೆ, ನನ್ನ ಸಂಸ್ಕೃತಿ ಸಂಪ್ರದಾಯ, ಆಚಾರ ವಿಚಾರ, ದೈವಾರಾಧನೆ ಇದನ್ನ ನಾನು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಮುಂದಿನ ಪೀಳಿಗೆ ತನಕ ತೆಗೆದುಕೊಂಡು ಹೋಗ್ಬೇಕು ಅನ್ನುವಂತಹ ನಿಟ್ಟಿನಲ್ಲಿ ಈ ಒಂದು ಒಳ್ಳೆಯ ಯೋಚನೆ. ಜೊತೆಗೆ ಅಷ್ಟೇ ಬ್ಯುಸಿ ಆಗಿರ್ಲಿ, ದೈವದ ಕೆಲಸ ಅಂತ ಬಂದಾಗ ಅದಕ್ಕೆ ಪ್ರಥಮ ಪ್ರಾಶಸ್ತ್ಯ ನೀಡ್ತಾ ಇರುವಂತಹ ನಮ್ಮ ಹೆಮ್ಮೆಯ ತುಳುವ, ನಮ್ಮ ಪೆರ್ಮೆದ ತುಳು ಎಂದು ಪನೋಲಿ ಅವು ಏರು ನಿಜವಾಗ್ಲೂ ನಮ್ಮ ಮಾತೆಲ್ಲ ಪೆರ್ಮೆ ಮನ್ಪುನಂಚಿನ ಆ ವಿಚಾರದಾದ ಕಂಪ್ಲೀಟ್ ಆಗಿರುವಂತಹ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಇಂಜಿನಿಯರಿಂಗ್ ನಲ್ಲಿ ಡಾಕ್ಟರೇಟ್ ಪದವಿ ಪಡೆದ ಮೊದಲ ದೈವ ನರ್ತಕ, ಭೂತಾರಾಧನೆಯ ಸಂಪ್ರದಾಯ ಸಂಸ್ಕೃತಿ ಉಳಿಸಿ ಬೆಳೆಸ್ತಾ ಇರುವ ಹೆಮ್ಮೆಯ ತುಳುವ, ಪಡುಮಲೆಯ ಪರವ ಸಮುದಾಯದ ತುಳುನಾಡಿನ ಕುಂಬಳ ಸೀಮೆಯಲ್ಲಿ ದೈವ ನರ್ತಕರಾಗಿ ಹೆಸರು ಮಾಡಿರುವಂತಹ ರವೀಶ್ ಪರವ ಪಡುಮಲೆ ವೃತ್ತಿಯಲ್ಲಿ ಉಪನ್ಯಾಸಕರು. ಇವರು ಉತ್ತಮ ಉದ್ಯೋಗದಲ್ಲಿದ್ದರೂ ಸಂಪ್ರದಾಯ ಮತ್ತು ಸಂಸ್ಕೃತಿಯನ್ನು ಉಳಿಸಿ ಮುಂದುವರಿಸಿಕೊಂಡು ಹೋಗ್ತಾ ಇರುವ ರವೀಶ್ ಪರವ ಅವರಿಗೆ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ಮಹಾವಿದ್ಯಾಲಯ ಡಾಕ್ಟರೇಟ್ ಪದವಿ ನೀಡಿದೆ. Impact of salicity on quality of estuary stand on. Concrete in coastal region of Karnataka ಮಹಾಪ್ರಬಂಧ.
ಇವರು ಮರಳಿನ ಅಲಭ್ಯತೆಯ ಹಿನ್ನೆಲೆಯಲ್ಲಿ ನೇತ್ರಾವತಿ ಮತ್ತು ಗುರುಪುರ ನದಿ ಅಳಿವೆಯ ಮರಳನ್ನ ಕಬ್ಬಿಣದ ಸರಳುಗಳಿರುವಂತಹ ಕಾಂಕ್ರೀಟ್ನಲ್ಲಿ ಬಳಸಿರುವುದರಿಂದ ಆಗುವಂತಹ ಪರಿಣಾಮಗಳ ಕುರಿತು ರವೀಶ್ ಅವರು ಅಧ್ಯಯನ ನಡೆಸಿದ್ರು. ವಿಟಿಯು ಮಾಜಿ ರಿಜಿಸ್ಟರ್ ಮತ್ತು ಮಂಗಳೂರಿನ ಶ್ರೀದೇವಿ ತಾಂತ್ರಿಕ ಮಹಾವಿದ್ಯಾಲಯ ನಿರ್ದೇಶಕ ಡಾಕ್ಟರ್ ಕೆಇ ಪ್ರಕಾಶ್ ಮತ್ತು ಬೆಳಗಾವಿ ಎಐಟಿಎಂ ಸಿವಿಲ್ ವಿಭಾಗದ ಪ್ರೊಫೆಸರ್ ಡಾಕ್ಟರ್ ಬಿಟಿ ಸುರೇಶ್ ಬಾಬು ಮಾರ್ಗದರ್ಶನದಲ್ಲಿ ರವೀಶ್ ಮಂಡಿಸಿದ ಇಂಪ್ಯಾಕ್ಟ್ ಆಫ್ ಸಾಲಿಸಿಟಿ ಆನ್ ಕ್ವಾಲಿಟಿ ಆಫ್ ಎಸ್ಟುವರಿ ಸ್ಟ್ಯಾಂಡ್ ಆನ್ ಕಾಂಕ್ರೀಟ್ ಇನ್ ಕೋಸ್ಟಲ್ ರೀಜನಲ್ ಆಫ್ ಕರ್ನಾಟಕ ಮಹಾಪ್ರಬಂಧವನ್ನ ಮಂಡಿಸಿದ್ರು. ಈ ಪ್ರಬಂಧಕ್ಕೆ ಡಾಕ್ಟರೇಟ್ ಲಭಿಸಿದೆ. ವೃತ್ತಿಯಲ್ಲಿ ಉಪನ್ಯಾಸಕ, ಉತ್ತಮ ಉದ್ಯೋಗದಲ್ಲಿದ್ದರೂ ದೈವಾರಾಧನೆಗೆ ಪ್ರಥಮ ಪ್ರಶಸ್ತಿ. ಕುಂಬಳೆ ಸೀಮೆಯ ಪ್ರಮುಖ ದೈವ ವ್ಯಾಘ್ರ ಚಾಮುಂಡಿ ಅನ್ನಪ್ಪ ಪಂಜುರ್ಲಿ, ವರ್ನಾರ ಪಂಜುರ್ಲೆ, ಉಲ್ಲಾಕ್ಲು, ಬಿರ್ನಾಳುವ, ಧೂಮಾವತಿ, ರುದ್ರ ಚಾಮುಂಡಿ ದೈವಗಳಿಗೆ ನರ್ತನ ಸೇವೆ. ರವೀಶ್ ಪರವ ಉಪನ್ಯಾಸಕರಾಗಿರುವ ಜೊತೆಗೆ ಪಾರಂಪರಿಕವಾಗಿ ಬಂದಿರುವಂತಹ ದೈವಾರಾಧನಾ ಕಲೆಗೂ ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ನೀಡುತ್ತಾರೆ. ಕುಂಬಳ ಸೀಮೆ ವ್ಯಾಪ್ತಿಯ ಪ್ರಮುಖ ದೈವಗಳಾದ ವ್ಯಾಘ್ರ ಚಾಮುಂಡಿ, ಅನ್ನಪ್ಪ ಪಂಜುರ್ಲಿ, ವರ್ನಾರ ಪಂಜುರ್ಲಿ, ಉಲ್ಲಾಕುಲು, ಬಿರ್ನಾಳ್ವ, ಧೂಮಾವತಿ, ರುದ್ರ ಚಾಮುಂಡಿ ಮುಂತಾದ ದೈವಗಳ ನರ್ತನ ಮಾಡ್ತಾರೆ. ದೈವ ನರ್ತನ ಸೇವೆ ಮಾಡುವ ಸಮುದಾಯದಲ್ಲಿ ಇಂಜಿನಿಯರಿಂಗ್ ಕ್ಷೇತ್ರದಲ್ಲಿ ಡಾಕ್ಟರೇಟ್ ಪಡೆದಂತಹ ಮೊದಲಿಗರು ಎಂಬ ಹೆಗ್ಗಳಿಕೆ ಇವರಿಗೆ ಸಂದಿದೆ. ಇದು ಇಂಜಿನಿಯರಿಂಗ್ನಲ್ಲಿ ಡಾಕ್ಟರೇಟ್ ಪದವಿ ಪಡೆದಂತಹ ಮೊದಲ ದೈವ ನರ್ತಕರು ಬೇರೆ ಯಾರೂ ಅಲ್ಲ, ನಮ್ಮ ಹೆಮ್ಮೆಯ ರವೀಶ್ ಅಣ್ಣ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ ರವೀಶ್ ಅಣ್ಣ ಅವರಿಗೆ ಅತ್ಯಂತ ಹೆಮ್ಮೆಯಿಂದ. ಯಾಕಂದ್ರೆ ನಾನು ಆಗ್ಲೇ ಹೇಳಿದಾಗೆ ಒಂದು ಕಾಲಘಟ್ಟದಲ್ಲಿ ಬಹಳಷ್ಟು ಚಾಲೆಂಜಸ್ಗಳು, ಸವಾಲುಗಳಿತ್ತು. ಅದೆಲ್ಲವನ್ನ ಮೆಟ್ಟಿ ನಿಂತು ನಿಜವಾಗೂ ಕೂಡ ಇದು ಸಾಧನೆ, ನೋ ಡೌಟ್ ಆ ಒಂದು ವಿಚಾರಗಳಲ್ಲಿ. ಹಾಗಿದ್ದಾಗ ನಮ್ಮ ಈ ಯುವ ಸಾಧಕರನ್ನ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ನಮಸ್ತೆ ಸರ್. ನಮಸ್ತೆ. ನಮಸ್ತೆ. ಅಭಿನಂದನೆಗಳು ಮೊದಲನೇದಾಗಿ ತಮ್ಗೆ. ಯಾಕಂದ್ರೆ ಹೆಮ್ಮೆ ಇದೆ, ನಾವೆಲ್ಲರೂ ಕೂಡ ಹೆಮ್ಮೆ ಪಡುವಂತ ಕೆಲಸವನ್ನ ತಾವು ಮಾಡಿದ್ದೀರಾ. ಯಾಕಂದ್ರೆ ನಾನು ಆಗ್ಲೇ ಹೇಳಿದಾಗ ಒಂದು ಕಾಲಘಟ್ಟದಲ್ಲಿ ಬಹಳಷ್ಟು ಸವಾಲುಗಳು, ಬಹಳಷ್ಟು ಚಾಲೆಂಜಸ್ಗಳು, ಅದೆಲ್ಲವನ್ನು ಕೂಡ ಮೆಟ್ಟಿ ನಿಂತು ಪರ್ವ ಸಮುದಾಯದಲ್ಲಿದ್ದು ದೈವದ ಕೆಲಸವನ್ನ ಮಾಡಿಕೊಂಡು, ಸೇವೆಯನ್ನ ಮಾಡಿಕೊಂಡು, ಚಾಕರಿಯನ್ನ ಮಾಡಿಕೊಂಡು, ಜೊತೆಗೆ ಈ ಒಂದು ಸಾಧನೆ ಹೆಮ್ಮೆ ತರುತ್ತೆ ಸರ್ ಪ್ರತಿಯೊಬ್ಬರು ಕೂಡ. ಯಾಕಂದ್ರೆ ಆಗಲ್ಲ ಅಥವಾ ಚಾಲೆಂಜಸ್ಗಳು ಇದೆ ಅನ್ನುವಂಥದ್ದು ಹೇಳುವವರೆಗೆ ಇದೊಂದು ನಿಜವಾಗ ಕೂಡ ಒಂದು ಮಾರ್ಗದರ್ಶನ ಅಂತ ನಾನು ಅನ್ಕೊಳ್ತೀನಿ. ಏನ್ ಹೇಳ್ತೀರಾ ಸರ್? ತಮಗೂ ನಮಸ್ಕಾರ. ಮತ್ತೆ ಎಲ್ಲ ವೀಕ್ಷಕ ಬಂಧುಗಳಿಗೆ, ನಮ್ಮ ಕುಡ್ಲ ಟಿವಿ ಯಾರೆಲ್ಲ ನೋಡ್ತಾ ಇದ್ದಾರೆ ಅವರೆಲ್ಲರಿಗೂ ನನ್ನ ಹೃದಯ ತುಂಬಿದ ನಮಸ್ಕಾರಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ನನಗೆ ಬಹಳ ಹೆಮ್ಮೆ ಇದೆ, ಒಂದು ಸಮುದಾಯದಲ್ಲಿ ಹುಟ್ಟಿ, ಪರವನ್ ಸಮುದಾಯದಲ್ಲಿ ಹುಟ್ಟಿ ಈಗಲೂ ಕೂಡ ದೈವಾರಾಧನೆಯ ಕೆಲಸವನ್ನು ನಾನು ಮಾಡ್ತಾ ಇದ್ದೇನೆ ಅನ್ನೋದು ನನಗೆ ಬಹಳ ಹೆಮ್ಮೆ ಇದೆ. ಅದ್ರ ಜೊತೆಗೆ ನನಗೇನಾಗಿದೆ, ಒಂದು ರೀತಿಯ ನಾನು ಸಣ್ಣ ಪ್ರಾಯದಿಂದಲೇ ಈ ಕೆಲಸವನ್ನು ಮಾಡ್ತಾ ಬರ್ಬೇಕಾದ್ರೆ ನನಗೇನಾಗಬೇಕಾಗಿತ್ತು, ಇದನ್ನ ಹೇಗಾದ್ರೂ ಮಾಡಿ ಉಳಿಸಲೇಬೇಕು. ಈ ದೈವ ಕೆಲಸ ಏನಿದೆ ಅದನ್ನ ಹೀಗೆ ಉಳಿಸಲೇಬೇಕಾಗತ್ತೆ. ಅದನ್ನ ಯಾವ ರೀತಿಯಲ್ಲಿ ಉಳಿಸ್ಕೊಳ್ಳೋದು ಅಂತಂದಾಗ ನಾನೇ ಮುಖತಃ ಈ ಎಲ್ಲ ಕೆಲಸಗಳಿಗೂ ಎಲ್ಲರನ್ನು ಕರ್ಕೊಂಡು ಹೋಗಿ ಎಲ್ಲ ನಮ್ಮ ಸಮುದಾಯದ ಎಲ್ಲ ಯುವಕರು ಯಾರಿದ್ದಾರೆ ಅವರಿಗೆಲ್ಲ ನಾವು ದೈವ ಕಟ್ಟುವವರು, ನಾವು ಎಲ್ಲೂ ಕೂಡ ನಮ್ಮ ಜಾತಿ ಆಗಿರಲಿ ಅಥವಾ ನಮ್ಮ ಕಸುಬನ್ನಾಗಲಿ ಅಂದ್ರೆ ಹೀಯಾಳಿಸದೆ, ಅಂದ್ರೆ ಕೆಟ್ಟದಾಗಿ ಮಾತನಾಡಿದೆ ನಾವು ಅದನ್ನ ಮುಂದೆ ಮುಂದೆ ನಾವು ತಗೊಂಡು ಹೋಗ್ಬೇಕು. ನಮ್ಮ ಹಿರಿಯರು ದೈವದ ಕೊಡಿಯಡಿ ಅಲ್ಲಿ ಚಾಕರಿ ಮಾಡಿದ್ರು, ಚಾಕರಿ ಮಾಡಿದ ಸಿಕ್ಕಿದ ಒಂದು ಸಿಯಾಳ, ಹೊಟ್ಟೆ ಸಿಯಾಳ ಅಂತ ಏನು ಬೊಂಡ ಅಂತ ಕರಿತೀವಲ್ಲ, ಆ ಬೊಂಡವನ್ನು ಕರ್ಕೊಂಡು ಅಥವಾ ತಗೊಂಡು ಅಥವಾ ಅಲ್ಲೇನು ಹುದುಳು ದೈವಕ್ಕೆ ಸಿಕ್ಕಿದಂತ ಆಹಾರಗಳೇನು ಸಿಕ್ತೋ ಅದನ್ನೆಲ್ಲ ಬಂದು ನಮ್ಮನ್ನು ಬೆಳೆಸಿ ದೊಡ್ಡದು ಮಾಡಿದ್ದಾರೆ. ಆ ದೊಡ್ಡದು ಮಾಡಿದ್ದು ನಮ್ಮನ್ನು, ಹಾಗಾದ್ರೆ ಅವರು ಹಾಕಿದ ಮಾರ್ಗದರ್ಶನದಲ್ಲಿ ನಡಿಬೇಕು. ಹಾಗಾದ್ರೆ ಮಾರ್ಗದರ್ಶನ ನಡಿಬೇಕಂದ್ರೆ ಹೇಗೆ ನಡೆಯುವುದು? ಅವ್ರು ಮಾಡಿದಂತ ಕುಲ ಕಸುಬುಗಳೇನಿದೆ ಅದನ್ನು ಮಾಡಬೇಕು. ಹಾಗಂತೇಳಿ ವೃತ್ತಿಗೆ ಒಂದು ಕಸುಬು ಬೇಕು. ಅದ್ರ ಜೊತೆಗೆ ಇದನ್ನು ಕೂಡ ಓದಿಕೊಂಡು ನಾವು ಒಂದು ಒಳ್ಳೆಯ ಉದ್ಯೋಗದಲ್ಲಿ ಇದ್ದುಕೊಂಡು ನಾವು ಈ ಕೆಲಸವನ್ನು ಮಾಡಿದ್ರೆ ಖಂಡಿತವಾಗ್ಲೂ ನಮಗೆ ಒಂದು ಒಳ್ಳೆಯ ಒಂದು ಗೌರವ ಕೂಡ ಖಂಡಿತವಾಗ್ಲೂ. ನಾನೀಗ ದೈವದ ಚಾಕರಿ ಯಾವಾಗಿಂದ ಶುರು ಮಾಡಿದ್ದೇನೆ, ಪೂರ್ಣವಾಗಿ ಬದಲಾಗಿದೆ ಸಿಗುವಂತ ಗೌರವಗಳು. ನಮಗೆ ಒಳ್ಳೆ ರೀತಿಯಲ್ಲಿ ಗೌರವ ಕೊಡ್ತಾರೆ. ಯಾವುದೇ ನನ್ನ ಹತ್ರ ಒಂದು ಅವರು ಇವನು ಅಂತ ಅನ್ನುವಂಥದ್ದು ಭೇದ ಭಾವ ಇಟ್ಕೊಳ್ಳಲ್ಲ, ಒಳ್ಳೆ ರೀತಿಯಲ್ಲಿ ಬರಮಾಡಿಕೊಳ್ತಾರೆ. ನನಗೊಂದು ಹೆಮ್ಮೆ ಇದೆ, ದೈವದ ನಮ್ಮ ತುಳುನಾಡಿನ ಈ ಸಂಸ್ಕೃತಿಯ ಒಂದು ಭಾಗ ಆಗಿರುವಂತಹ ಈ ದೈವದ ಕೊಡಿಯಡಿ ಏನಿದೆ, ಆ ದೈವದ ಕೊಡಿಯಡಿಯಲ್ಲಿ ನಾನು ರವೀಶ್ ಪರವ ಅಂತ ಒಂದು ದೈವ ಕಟ್ಟುವ ಒಬ್ಬ ಚಾಕ್ರಿಯ ಅಂತ ಹೇಳಿಕೊಳ್ಳಿಕ್ಕೆ ನನಗೊಂದು ಹೆಮ್ಮೆ ಇದೆ. ನಿಜವಾಗ್ಲೂ ಕೂಡ ಹೆಮ್ಮೆ ತರುವಂತಹ ವಿಚಾರ ರವೀಶ್ ಅವರು. ಜೊತೆಗೆ ನಮಗೂ ಕೂಡ ಹೆಮ್ಮೆ ತರುವಂತಹ ಕೆಲಸವನ್ನು ತಾವು ಮಾಡಿದ್ದೀರಾ ಸರ್. ಯಾಕಂದ್ರೆ ಬಹಳಷ್ಟು ಹೆಮ್ಮೆ ಇದೆ ತಮ್ಮ ಒಂದು ಈ ಸಾಧನೆಯ ಬಗ್ಗೆ. ರವೀಶ್ ಅಣ್ಣ ಜ್ಞಾನೊಂಜಿಕೆಯನ್ನು ಪನ್ನಾಗ ಈ ಒಂಜಿ ಕ್ಷೇತ್ರ
ದೈವದ ಕ್ಷೇತ್ರಡೆ ಸಾಧನೆ ಮಲ್ತೊಂದುಲ್ಲಾರೆ ದೈವದ ಕ್ಷೇತ್ರಡೆ ಚಾಕ್ರಿ ಮಲ್ತೊಂದು ಸೇವೆ ಮಲ್ತೊಂದುಲ್ಲಾರೆ ಯಾನ್ ಕಲ್ಪೋಡು ಯಾನ್ ಒಂಜಿ ಕಲ್ತದ್ದು ವಿದ್ಯಾಭ್ಯಾಸನ ಉನ್ನತ ಮಟ್ಟದ ಮನ್ಪೋಡು ಐತೊಟ್ಟಿಗೆ ಯಾನ್ ಇಂಜಿನಿಯರಿಂಗ್ ಪದವಿ ಮಲ್ಪೋಡು ಐತೊಟ್ಟಿಗೆ ಡಬಲ್ ಡಿಗ್ರಿ ಡಾಕ್ಟರೇಟ್ ಮಲ್ಪೋಡು ಮನ್ಪಂಚಿನ ವಿಚಾರ ಏಪ ಬತ್ತಂಡ್ ಸರ್ ಪರಗೆ ಇಂಟ್ರೆಸ್ಟ್ ಇತ್ತನೇ ದುಂಬುಡ್ದಿಂಚ ಕಲ್ಪನೆ ಬಂಡ ಏನ ಎಲ್ಲಿ ಪ್ರಾಯದಕ್ಕ ಓದೊಂದು ಇತ್ತಾರೆ ಏನ ಎಂಕ್ಲೆನ ಅಪ್ಪ ಅಮ್ಮ ಅವಡೆ ತನ್ನ ಕುಟುಂಬದಕ್ಕೆ ಮಾತ್ರ ಏನೋ ವಿಚಾರ ಪನ್ನೊಂದಿತ್ತಾರೆ ಬಂಡ ನಿಕ್ಲು ಓದೋಡು ಎಂಕ್ಲೆಲ್ಲ ಕಾಯರಬಲ್ಲಿ ನಿಕ್ಲು ಓದೋಡು ಪನ್ನೊಂದಿತ್ತಾರೆ ಅಕ್ಲು ಓದಿಲೆಕ್ಕನೆ ಎಂಕ್ಲು ರಜೆಟ್ಟು ಮಾತ ದೈವದ ಅಕ್ಲೆನ ಏರ ದೈವದ ಏನ ಮಾಮನಕ್ಲ ಅವಡೆ ಎನ್ನ ಪಪ್ಪ ಅವಡೆ ಏರನ್ನ ಕುಟುಂಬದಕ್ಲೆ ದೈವದ ಚಾಕರಿ ಪೋಂದಿತ್ತಾರ ಆಗ್ಲೇ ಬೇರೆ ಎಂಕ್ಲು ಬೆಳ್ತೊಂದಿತ್ತ ತೆಂಬರೆ ಪತ್ತೊಂದ ಕಟ್ಟು ಪತ್ತೊಂದ ಪೋಂದಿತ್ತ ಅವಳು ಪೋತು ದೈವದ ಒಟ್ಟಿಗೆ ಎಂಕ್ಲಿಗೆ ಅದನ್ನ ಬೇಲೆ ಮಲ್ಪಡು ಅಂಗಲ ಪಾಪುರ್ತುರಿತ್ತಂದೆ ಅವಳ ಮಲ್ತೊಂದಿತ್ತ ಅಂಚನೆ ಕಲ್ತೊಂದು ಪೋನಾಗ ನಮ್ಗೆ ಪನ್ಪುನಕ್ಲು ಏರ್ಲೆ ಜನ ಮಾರ್ಗದರ್ಶನ ಕೊರ್ಪುನಕ್ಲು ಬರೇ ಅಪ್ಪೆಮ್ಮೆ ಓದ ಬೇರೆ ಓಲ ಬೆನ್ ಬೇರೆ ಒಂಜಿ ಕಡೆ ಬೆನ್ ಬೇರೆ ಬೆಂದತೇನೆ ಓದ ಬೇರೆ ಆಂಡ ಎಂಕ ಪುರ್ತುಡು ತಿಕ್ಕನಕ್ಲು ಏನ ಗುರುಕುಲ್ ನಕ್ಲು ನಿಜವಾದ ಗುರು ಪಂಡ ನಮ್ಗೆ ಮಾತ್ರ ಗೊತ್ತು ನಮ್ಗೆ ಒಂಜಿ ಸರಿಯಾದ ಮಾರ್ಗದರ್ಶನ ಕೊರ್ಪೇರೆ 10ನೇ ಕ್ಲಾಸ್ ಎಂಕೊಂಜಿ ರಘುನಾಥ್ ಪನರ ಪಿಡಿ ಉಳ್ಳೇರು ಆ ಪಿಡಿ ರವೀಶ ನೀನು ನನ್ನ ಮಗ ಇದ್ದಂತೆ ನೀನು ಉಳಿದ ಕಡೆ ಉಳಿದವರು ಹೇಗೆ ಕೆಲಸ ಮಾಡ್ತಿದಾರ ಕೂಲಿ ಕೆಲಸಕ್ಕೆಲ್ಲ ನೀನು ಹೋಗ್ಬಾರ್ದು ನೀನು ಇದು ಕೆಲಸ ಮಾಡು ನೀನು ಆದ್ರೆ ದೈವಾರಾಧನೆಯ ಜೊತೆಗೆ ನೀನು ಒಬ್ಬ ಒಳ್ಳೆ ಓದುವವನಾಗಿರ್ಬೇಕು ಹಾಗಂತೇಳಿ ನೀನು ನನ್ನ ಮನೆಯಲ್ಲೇ ಬಂದು ಇರು ನೀನು ಹಾಗೆ ಮನೆಯಲ್ಲಿ ಇದ್ರೂ ಕೂಡ ನಿನಗೆ ಧರ್ಮಕ್ಕೆ ನಾನು ಕೊಡೋದಿಲ್ಲ ನೀನು ಸ್ವಲ್ಪ ಕೆಲಸ ಮಾಡು ಆಗ ನಿನಗೆ ಅದರ ವ್ಯಾಲ್ಯೂ ಗೊತ್ತಾಗ್ತದೆ ನಿನಗೆ ಅದರ ಮೌಲ್ಯ ಗೊತ್ತಿಲ್ಲ ಅಂತಂದ್ರೆ ಅದು ನಿನಗೆ ಮತ್ತೆ ನಾಳೆ ಅದರ ವಿಚಾರ ಗೊತ್ತಾಗುದಿಲ್ಲ ಅಂತೇಳಿ ಅವರ ಮನೆಯಲ್ಲಿ ನನ್ನನ್ನು ಕೂರಿಸಿಕೊಂಡು ಅವರ ಮಗನನ್ನು ಇಂಜಿನಿಯರಿಂಗ್ ಮೆಕ್ಯಾನಿಕಲ್ ಅಲ್ಲಿ ಮಾಡಿಸಿದ್ರು ನನ್ನ ಮಗ ಮೆಕ್ಯಾನಿಕಲ್ ತಗೊಂಡಿದ್ದಾನೆ ನೀನು ಮೆಕ್ಯಾನಿಕಲ್ ಬೇಡ ನೀನು ಸಿವಿಲ್ ತಗೋ ಅಂತ ಹಾಗೆ ನನ್ನನ್ನು ಸಿವಿಲ್ ಓದಿಸಲಿಕ್ಕೆ ಸುಳ್ಯದಲ್ಲಿ ಇಂಜಿನಿಯರಿಂಗ್ ಕಾಲೇಜಲ್ಲಿ ಓದಿಸುವಂತ ಒಂದು ಪ್ರೇರೇಪಣೆಯನ್ನು ಕೊಟ್ಟವರು ನಮ್ಮ ಪಿಟಿ ಮಾಸ್ಟರ್ ರಘುನಾಥ್ ರೈ ಅಂತೇಳಿ ನಮ್ಗೆ ತುಂಬಾ ಹೆಮ್ಮೆ ಇದೆ ಅವ್ರ ಬಗ್ಗೆ ತುಂಬಾ ಹೆಮ್ಮೆ ಇದೆ ಹೌದು ವೆರಿ ಇನ್ಸ್ಪೈರ್ ಯಾಕಂದ್ರೆ ರಘುನಾಥ್ ಸರ್ ನಿಜವಾಗ್ಲೂ ಹೆಮ್ಮೆ ಆಗುತ್ತೆ ಸರ್ ರಘುನಾಥ್ ಸರ್ ಯಾಕಂದ್ರೆ ರವೀಶ್ ಅವರು ಬಹುಶಃ ಈ ಸಾಧನೆ ಮಾಡಿದ್ರೆ ಅಂತ ಬಂದಾಗ ತಮ್ಮ ಕ್ರೆಡಿಟ್ ಬಹಳಷ್ಟು ಇದೆ ಅಲ್ವಾ ಆ ಒಂದು ಚಾಲೆಂಜಸ್ ಗಳನ್ನ ಫೇಸ್ ಮಾಡ್ಬೇಕಂತ ಬಂದಾಗ ಈ ನಮ್ಮ ರಘುನಾಥ್ ಸರ್ ಬರ್ತೇನೆ ರಘುನಾಥ್ ಸರ್ಗೆ ಹ್ಯಾಟ್ಸ್ ಆಫ್ ಸರ್ ನಿಜವಾಗ್ಲೂ ಹೆಮ್ಮೆ ಇದೆ ತಮ್ಮ ಒಂದು ಸೇವೆಯ ಬಗ್ಗೆ ತಮ್ಮ ಒಂದು ಈ ಒಂದು ರವೀಶ್ ಅವರು ಈ ಒಂದು ಕ್ರಾಂತಿಕಾರಿಗಿರುವಂತಹ ಬದಲಾವಣೆ ತರ್ತಾರೆ ಅಂತ ಬಂದಾಗ ತಾವುಗಳು ಪ್ರಮುಖರಾಗಿದ್ದ ಕಾರಣ ಜೊತೆಗೆ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ನಾನು ಕರೆಗಳನ್ನು ಕೂಡ ನಾನು ತೆಗೆದುಕೊಳ್ತೇನೆ ಯಾಕಂದ್ರೆ ಹೇಗೆ ನಮ್ಮ ರವೀಶಣ್ಣನಿಗೆ ಖುಷಿ ಇದೆ ಎಂಚ ರವೀಶಣ್ಣ ಖುಷಿ ಉಂಡು ಅಂಚೆ ನಮ್ಮಕ್ಲ ಖುಷಿ ಎಂಕೆಂಚ ಖುಷಿ ಉಂಡು ಅಂಚೆ ನಮ್ಮ ತುಳುನಾಡದಕ್ಲೆಗ್ಲ ಖುಷಿ ದಯಪನಾಗ ಈ ಒಂದು ವಿಚಾರ ನಮ್ಮ ತುಳುನಾಡದಕ್ಲೆ ಮಾತ್ರೆಗ್ಲ ಪೆರ್ಮೆ ಅಂಚೊಪ್ಪನಾಗ ನಿಕ್ಲೆಗ್ಲ ರವೀಶಣ್ಣ ಪಾತ್ರೆಡು ಪಂದಿತ್ತನ ಕೊಂಚ ಎಡ್ಡ ವಿಷಯ ಸೆಡ್ಡೆ ಹಾರೈಕೆ ನಲ್ಲಾತ್ ಆರ್ ಜೀವನ ಸಾಧನೆ ಮಲ್ಪಡು ದಯಪನಾಗ ನಮ್ಮ ತೂವಿನಂಚಿನ ಸಮಾಜ ಬದಲಾವದುಂಡು ಐತೊಟ್ಟಿಗೆ ನಮ್ಮ ಮೋಕ್ಯದ ದೈವಲು ಆ ದೈವಲನ್ನ ಚಾಕ್ರಿ ಮಲ್ಪನಾರ್ ಸೇವೆ ಮಲ್ಪನಾರ್ ನಮ್ಮಾರ್ ಸೊ ಅಂಚೊಪ್ನಾಗ ಸುರುಕಾದೊಂಜಿ ಕಾಲರ್ ಉಳ್ಳೇರೆ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಇನ್ನ ಪುತ್ತೂರು ಒಲ್ಪಡ್ದು ಸರ್ ಮನ್ಮಥ ಶೆಟ್ಟಿ ಪುತ್ತೂರದ್ದು ಮನ್ಮಥ ಶೆಟ್ಟಿ ನಮಸ್ಕಾರ ಸರ್ ನಮಸ್ಕಾರ ಪಾತ್ರಲ್ಲ ಸರ್ ಸರ್ ಒಂಜಿ ಡಾಕ್ಟರೇಟ್ ದೈವ ಪಾತ್ರ ಕಾರ್ಯಕ್ರಮ ಅಲ್ದಾರ್ರಿ ಒಂಜಿ ವಿಶೇಷವಾದ ನಂಜಿನ ಒಂಜಿ ದೈವದಾರ್ಥಕೆರೆ ರವೀಶ್ವರ್ ಅಂತ ಬಂದ ತಪ್ಪ ಒಂದೇ ನನ್ನ ಬಾರಿ ಆತ್ಮೀಯ ಗುರ್ತಪ್ಪು ರವೀಶ್ವರ ನಮಸ್ಕಾರ ನಮಸ್ತೆ ನಮಸ್ತೆ ಗೊತ್ತುಂಟು ಇನಿ ದೈವಾರಾಧನೆದ ದುಂಬುದ ಮೂಲ ಸಂಸ್ಕೃತಿನಿ ಒರಿಪು ನಲ್ಪ ರವೀಶ್ ಬರೋದನ್ನ ಕೆಲಸ ಮತ್ತೊಂದು ಬಂದ್ರೆ ನಾನು ಮಸ್ತ್ ಇಷ್ಟ ನಿಂಗೆ ದಯಗಿನ ಕೆಂದ ಈಗ ಮಸ್ತ್ ಕಲೆಟಾರ್ನ ನೇಮನ ಮಾತ ಅನ್ಸುತ್ತೆ ಅಂಡ ಇನಿಲ ಮೂಲ ಸಂಪ್ರದಾಯ ಒರಪೋಡು ಬಂತು ನಗಿನ ಉದ್ದೇಶದ ಇದೆ ಇನಿ ಇಂಜಿನಿಯರಿಂಗ್ ತಿನ್ನಕ್ಲು ಡಾಕ್ಟರ್ ಅಪ್ಪನಕ್ಲು ಪೂರ ಮಸ್ತ್ ಜನ ಉಳ್ಳೇರು ಎಜುಕೇಶನ್ ಪಂಪಿನ ಇತ ಮಾತ್ರೆಗಳ ತಿಕ್ಕೊಂದುಂಡು ಏರ್ನ ಕಲ್ಪಲಿ ಅಂಡ ಇನ್ನು ಎಜುಕೇಶನ್ ಮಲ್ತದೆಲ್ಲ ತಿದೇ ಉರುಪೋಡು ಎಂಕುಡಿ ಸಂಬಳ ಬರಡು ಎನ್ನ ಇಲ್ಲಿ ಮಲ್ಲ ಆವಡು ಯಾನ್ ಕಾರ್ ಬೆಕ್ಕೋಡು ಎನ್ನ ಇಂಚೊಪ್ಪೋಡು ಪಂಪಿನ ಮಾತ್ರೆಗಳು ಅಂಡ ಆ ದೈವಾರಾಧನೆ ಪಂಪಿನ ಮೂಲ ಸಂಸ್ಕೃತಿನ ಒರಪೋಡು ಪಂಪಿನ ಒಂದು ಆಟ ಹಂಗೆಲ್ಲಪ್ಪ ಮಾತ್ರೆಗಳ ತಿಕ್ಕುಜಿ ಅದಕ್ಕೆ ಆ ಮನಸ್ಸುಲ ಮಾತ್ರೆಗಳು ಒಪ್ಪುಜಿ ಉಪ್ಪುನಕ್ಲಾಗಿ ಮಾತ್ರ ಅವು ನಮ್ಮ ಇಂಗ್ಲಿಷ್ ನಲ್ಲಿ ಬಂದ ಗಾಡ್ ಗಿಫ್ಟ್ ಅವು ನಿಜವಾದವು ನಮಗ ತುಳು ಸಂಸ್ಕೃತಿಗಳ ತುಳು ದೈವಾರಾಧನೆಗಳ ಇನ್ನೊಂದು ಗಾಡಿ ಗಿಫ್ಟ್ ಅಂಡ ಆ ಸಂಸ್ಕೃತಿ ಒತ್ತೊಂದು ಬತ್ತಿನಲ್ಲ ಹಿರಿಯಾಕ್ರ ಮಲ್ದಿನ ಗಾಡ್ ಗಿಫ್ಟ್ ಅಂತ ಪಂಡ ತಪ್ಪ ಒಂದಿ ಗೊತ್ತೊಂದಿ ದೈವಾರಾಧನೆ ಕಣಪ ನಾವು ಕೆಲವೊಂದು ಸಮಾಜದ ಇಂಚನೆ ಅವ್ರು ನಿಕೃಷ್ಟ ಅಂತ ಮನಪನಕ್ಲು ಕೆಲದಕ್ಲು ಉಪ್ಪೇರು ಅಂಡ ಈಗ ತದ್ವಿರುದ್ಧ ಬಾದು ದೈವಾರಾಧನೆ ಪಡ ಇಂಚನೆ ಪಡಪನೇನು ಒಂದಾತು ಜನಗಳಿಗೆ ಎತ್ತರದ ರೀತಿಯ ಪ್ರತಿಪಾದ ಕೊಡ್ತಾರೆ ಇಲ್ಲಿ ಮೂಲ ಸಂಪ್ರದಾಯ ಬದಲಾವಣೆ ಆನಂದಲ್ಲ ಆ ಸಂಸ್ಕೃತಿ ಸ್ವಲ್ಪ ರವೀಶರ್ ಮತ್ತೆ ಬೇಲೆ ಮಲ್ತಂದಿದ್ದಾರೆ ಐತಾರಾಗಿ ನರಲ ದುಂಬು ದೈವಲನ್ನ ಚಾಕರಿ ಮಲ್ಪನಂದಿನ ವ್ಯವಸ್ಥೆಯನ್ನು ನಮ್ಮನಂದಿನ ದೈವ ದೇವರ ಕೊರಡು ಅರ್ನ ವ್ಯವಸ್ಥೆನ ತೂದು ನನಾತ್
ಅಕಲ ಸಮಾಜದ ಅತನ ಬೇತೆ ಬೇತೆ ದೈವ ಚಾಕ್ರದ ಅಕಲ ಅಂತ ಬಂದ್ಬಿಡತ್ತೆ ಮಾದು ದೈವ ಚಾಕ್ರದ 14 ಚಾಕ್ರದ ಅಕಲಲ್ಲರಿ 14 ಚಾಕ್ರ ವರ್ಗದ ಅಕಲ ಎಂಚಿನ ಕಲ್ಚರ್ ನಾಡಲ್ಲ ಗೋಲ್ಡ್ ಮೆಡಲಿಸ್ಟ್ ಆಡಲ್ಲ ದೈವ ಚಾಕ್ರನೇ ಮರಪುನ ಗೊಡಿಸಿ ಕರುಪುಗ ಅಂತ ಬಂದ್ಬಂಗಿ ಸಂದೇಶ ಎನ್ನ ಲೆಕ್ಕ ಓಕೆ ಸರ್ మరి పొర్లుద పాత్ర సార్ అయితొట్టిಗೆ రవీష్ అన్నే ಒಂಜಿ పొర్లుದ ಪಾತ್ರ ನವೇನೆ ಮಾತಿರಲ್ಲ ನಮ್ಮ ಅವನಿಗೆ ದಪನಗ ಆರೊಂಜಿ ದೈವ ನರ್ತಕ್ಕೆ ಆದಿತ್ತನಲ್ಲ ಒಂಜಿ ಕ್ಷೇತ್ರದ ವಿದ್ಯಾಭ್ಯಾಸ ಪಂಪ್ರೇನ ಬುಡ್ದು ಪಾಡ್ದಿದ್ದೀರ ಐತೊಟ್ಟಿಗೆ ವಿದ್ಯಾಭ್ಯಾಸ ಕ್ಷೇತ್ರದ ಮಾಮಲ್ಲ ಸಾಧನೆ ನಿಜವಲ್ಲ ದಯಪನಗ ಒಂಜಿ ಇಂಜಿನಿಯರಿಂಗ್ ಮಲ್ಪನೇ ಬಾರಿ ಕಷ್ಟ ಐತೊಟ್ಟಿಗೆ ಇಂಜಿನಿಯರಿಂಗ್ PhD ಮಲ್ಪನಂಚಿನ ನನಲ್ಲ ಕಷ್ಟ ಆ ಒಂಜಿ ವಿಚಾರ ಡಾಕ್ಟರ್ ನಮ್ಮ ರವೀಶ್ ಅಣ್ಣೆ ಡಾಕ್ಟರ್ ರವೀಶ್ ಅಣ್ಣೆ ಪನ್ನಾಗ ಪೆರ್ಮೆದ ವಿಚಾರ ನೋಡೋಟ ದಯಪನಗ ಎಂಕ್ ಈ ವಿಚಾರ ಕೆನ್ನಗನೆ ಬಾರಿ ಖುಷಿ ಅಂಡಪ್ಪ ದಯಪನಗ ಏತ್ ಚಾಲೆಂಜಸ್ ಅಂದ್ ಎಂಕುಲ್ ತೂತ ದುಂಬ ಪಿರೌಡು ತೂನ ಆಯ್ತ ನಡುಟು ಈ ಒಂಜಿ ಸಾಧನೆ ಬಿಫೋರ್ ದಟ್ ಕುಂಜಿ ಕಾಲರ್ ಒಳ್ಳೆ ಸರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಎನ್ನ ಪುದರು ಮಧುಸೂದನ್ ಶೆಟ್ಟಿ ಬೆಂಗಳೂರು ಮಧುಸೂದನ್ ಶೆಟ್ಟಿ ನಮಸ್ಕಾರ ಸರ್ ನಮಸ್ಕಾರ ಪಾತಲ್ಲ ಸರ್ ನಮಸ್ತೆ ರವಿ ಸರ್ ನಮಸ್ತೆ ನಮಸ್ತೆ ಅಣ್ಣ ನಮಸ್ತೆ ಇವ್ರ ನೇಮದ ಕಲಕ್ಕು ಬಂದಾಗ ಒಂಜಿ ರವಿ ಅಣ್ಣ ಅದು ಬರ್ತಾರೆ ಈಗ ರವಿ ಮತ್ತು ಸಂತೋಷ ನಾನು ಹೆಂಚಿನ ಪೂರ್ವ ನವೀನ್ ಪೂರ ಬರಿಕದು ಇದು ಇವ್ರನ್ನ ಹೆಂಚಿನ ನಾರ್ಮಲ್ ಹೆಂಚ ನವೀನ್ 11 ಬರ್ತಾರೆ ಈಗ ರವಿ ಮಸ್ತ್ ಖುಷಿ ಇರ್ನ PhD ಪದವಿ ಪಂಪಿನ ಇಲ್ಲಡೆ ಬಿಡ್ತು ಬರ್ಪಾರು ನೇಮದ ಕಲಕ್ಕು ಬಂದಾಗ ನಮ್ಗೆ ದೈವದ ಕಡಿಟ್ ಅವೇ ಪಡೆ ನನ್ನ ದೈವದ ಕೊಡಿ ಅಡಿಟೆ ನಮ್ಮಡ ಒವ್ವೆ ಎಂಚಿನ ಉಪ್ಪಡೆ ಅವೇನು ನಮ್ಮ ಬನ್ನಗ ದೊಂಪದ ಲೈ ಬನ್ನಗ ಏನು ದೊಂಪದ ಪಿದ ಇದ್ದಿತ್ತೆ ನಮ್ಮ ಒಂದು ದೈವ ಕಟ್ಟುನ ಸಮುದಾಯದ ಬರೋದಾಡಿಗೆ ಅವು ಯಾನ್ ಹಿಡಿದಾದ ಪಂಪಿನಾಗ ನನ್ನ ದುಮ್ಮಗಿ 60 ಪೂರ ನೇಮ ಕಟ್ಟುನ ಕಲ್ಪಾಲೆ ನಾನು ಇತ್ತ ಜನ ಪರ ಎಲ್ಲ ಬರೋಂದಿದ್ದೇರು ಬಟ್ ಅವೆನ್ನಿಕ್ಲು ಇರ್ನ ಹಿರಿಯಾಕ್ಲು ಇರ್ ಕಂಟಿನ್ಯೂ ಮಾಡ್ದಾರು ನೆಕ್ಸ್ಟ್ ಇರ್ 60 ಪೂರ ಕಂಟಿನ್ಯೂ ಮಾಡ್ಬೋದು ಖಂಡಿತ ಮಧುಸೂದನ್ ಓಕೆ ಒಂಜಿ ಮಧುಸೂದನ್ ಎಂಕ್ ರವೀಶ್ ಅಣ್ಣೇರ್ ಕಾಂಟ್ಯಾಕ್ಟ್ ಆಡೋ ಮಧುಸೂದನ್ ಅಣ್ಣನ ಒಂಜಿ ಅರ್ನ ಗಂಟೆ ಬೇರೆ ಆರೊಂಜಿ ನಮ್ಮ ರವೀಶ್ ಅಣ್ಣನಿಗೆ ಎಂಕ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಮಧುಸೂದನ್ ಥ್ಯಾಂಕ್ ಯು ಮೊದಲನೇ ಇಂಚ ಬಂದಾಗ ಒಂಜಿ ದೈವ ಅಥವಾ ನಮ್ಮ ಒಂಜಿ ದೈವದ ಮಿತ್ತು ಪುನಃ ನಂಬಿಕೆ ಆ ನಂಬಿಕೆದ ಮಿತ್ತು ಭಾರಿ ಮಲ್ಲ ಮಟ್ಟಡೆ ಒಂಜಿ ಶ್ರದ್ಧೆ ದೀನಂಚಿನ ಪ್ರಾಮಾಣಿಕ ಅಂಚಿನ ವ್ಯಕ್ತಿ ಬೆಂಗಳೂರಲ್ಲೇ ಉದ್ಯೋಗದ ನಿಮಿತ್ತ ಅಂಚೊಪ್ಪನಾಗ ಸರ್ ಈ ಒಂಜಿ ವಿದ್ಯಾಭ್ಯಾಸ ಈ ಪಂಡರ್ ಪಪ್ಪಮ್ಮನೊಟ್ಟಿಗೆ ಪೋಂದಿತ್ತಾರೆ ಬೇಲೆಗೆ ಪೋಂದಿತ್ತಾರೆ ಆ ಸಂದರ್ಭ ಇದು ಕಲ್ಪೊಡು ಪಂದಾಂಡ ಆ ಸಂದರ್ಭ ಇನ್ನೊಂದು ಬಾಲ್ಯದ ಬಗ್ಗೆ ಏನು ನೋಡುದು ಸರ್ ಕೇನೋಡು ದಯಪನಾಗ ಮಸ್ತ್ ಜನತ ಬಾಲ್ಯದ ಬಗ್ಗೆ ಕೇನುವ ಆ ಬಾಲ್ಯ ನಾರ್ಮಲ್ ಅದು ಅಂಡ ಇನ್ನ ಬಾಲ್ಯ ನಾರ್ಮಲ್ ಅತ್ತೆ ಅಂದತ್ತೆ ಸೊ ಅಂಚೋಪ್ನಾಗ ಅದ ಬರ್ತಾರೆ ಸರ್ ಬಾರಿ ಕಷ್ಟದ ಜೀವನ ಅವೇನೆ ಎಂಚ ಪನ್ನೊಡನೆ ಗೊತ್ತಾಪು ಎಂಕ್ಲೆಗೆ ಪಂಡ ಒಂಜಿ ಪೊರ್ತುಗು ಎಂಕ್ಲೆಗೆ ತಿನ್ನೆಲ್ಲ ಬಾರಿ ಬಂಗದ ಪಂಡ ಎಂಕ್ಲೆಗೆ ದೈವದ ಕೊಡಿಯಡಿ ಊತಿಕೊಂಡ ಅವೇನೆ ಒರಿನ 10 ತಿಂಗಳು ಮುಟ್ಟಲ ಕೊನೊಪ್ಪುನಂಚಿನ ಬೇಲೆ ಎತ್ತಂಡೆ ಅವು ದೈವ ತಿಕ್ಕಣ ನಿತ್ತಿನ ತಿಕ್ಕೊಂಡು ಅತನ ಕಟ್ಟರ ಒಲಾನ ಲೆತ್ತಿನ ನಿತ್ತಿನ ಲೆತ್ತನು ಆ ರೀತಿಯ ವ್ಯವಸ್ಥೆ ಇತ್ತಂಡೆ ಆಂಡ ಕೂಲಿ ಬೇಲೆ ಪೋಂದಿತ್ತಾರೆ ನಪ್ಪ ಆಮೆ 2 ಜನಲ ಕೂಲಿ ಬೇಲೆ ಪೋಂದು ಪುನಕ ಈ 5ನೇ ಕ್ಲಾಸ್ ಇರುತ್ತೆ ಯಾಲ್ನ ಶುರು ಮಲ್ತೆ ಬೇಲೆ ಮಲ್ಪೇರ ಅಲ್ಪನಿ ಊರುಡೆ ಕೈತಲ್ಪ ಇಲ್ಲದಕ್ಲೆ ಬೇಲೆ ತಡೆ ಪೋಯೆ ಗೊಬ್ಬರ ತುಂಬುದೆ ಪಂತಿ ಪಿರತೆ ಆತನ ತಾರದ ಮುದಲ್ ಬಿಡ್ಪಾತೆ ಕಂಗು ಮುದಲ್ ಬಿಡ್ಪಾತೆ ಪ್ರತಿಯೊಂದು ಬೇಲೆಲ್ಲ ಮಲ್ದೆ ಬೇಲೆ ಮಲ್ತ ಬಂದಾಗ PUC ಇಂಜಿನಿಯರಿಂಗ್ ಆನೆ ಮುಟ್ಟಲ ಬೇಲೆ ಮಲ್ಪೆ ದೈವದ ಕೊಡಿಯಡಿಕೆ ಪೋಯರ ಅನಾಗ ದೈವದ ಕೊಡಿಯಡಿಕೆ ಹೋಗುನು ಊರಿನ ಪುರ್ತುರಿ ಮರಿಯಲ್ಲಡು ಮತ್ತೆ ಇಂಚನೆ ಬೇಲೆಗೆ ಹೋಗುನು ಐಟು ಒಂಜಿ ದುಡ್ಡುಲೇನು ಮಾತು ಒಂಜಿ ತಿಗಡು ಒಲನ್ನ ಕೂಡುದಿತ್ತೆ ಆ ದುಡ್ಡು ಹಾಕಿರಡೆ ಐನ ಫೀಸ್ ಕಟ್ಟು ನಂಚಿನ ಬೇಲೆ ಅವು ಮಾತ ಯಾರೊಂದಿಜ್ಜಂಡೆ ಆಂಡಲ ಎನ್ನ ಅಮ್ಮ ತನ್ನ ಪಪ್ಪ ಒಲನ್ನ ದೆತ್ತಿದ್ದ ಕಾಸಿತ್ತಿನ ಇನ್ನು ಮಾತ ಮರ್ದಿ ಆತಿನ ಈ ಸಂಘಗು ಮಾತ ಸೇರೊಂದಿತ್ತೇರಿ ಆ ಸಂಘಡು ಹೊತ್ತಿನ ಲೋನ್ ಪುರಗೆ ಎತ್ತತಿ ಐನು ಮಾತ ಒಟ್ಟು ಮಲ್ತತೆ ಒಂದು ಮಂತ ಹೋಯ್ತೇರಿ ಬೊಕ್ಕ ಅಂಚನೆ ಏನೋ ಊರ್ದಕ್ಕುಲ್ಲ ಇತ್ತೆ ಊರ್ದಕ್ಕುಲ್ಲು ಅವಡು ಇತ್ತೆ ಯಾನದು ಓಲು ಮತ್ತೆ ದೈವದ ಚಾಕ್ರಿ ಪೋಪೆನ ಅವಳು ದೈವದ ಚಾಕ್ರಿ ಪೋನ ಯಾನ್ ಕಲ್ತೊಂದು ಪುನನಿ ಎಲ್ಲಿರ್ದೆ ಪೋಂದುಲ್ಲ ಅಡೆಗೆ ಅಪ್ಪ ಕಲ್ಪುನ ಕಲಕುಲು ಇಂಕ ಬೆರಿ ಬಲ ಕೊಡ್ತೇರು ರವೀಶ್ ಈ ಓದೋಳು ರವೀಶ್ ಈ ಓದನ್ನು ಪೊಕ್ಕಳ ಕುಳ್ರ ಬಲ್ಲಿ ತೋಲ ನಿನ್ನ ಹಿರಿಯಕ್ಲು ಓದಿದ್ದೀರ ಅಂಡ ದೈವದ ನಿಷ್ಠೆ ದೈವದ ಚಾಕ್ರಿ ಮಲ್ಪೇರಿ ಈ ದೈವದ ಚಾಕ್ರಿಲ ಮಲ್ಪುಲ ನಿಕ್ಕೆ ಐನ ಮತ್ತ ಸಾಕಾರ ಮಲ್ಪಡ ಅವು ಮಾತ ಇಂಕುಲು ಸಕಾಯ ಮಲ್ಪ ನಿಕ್ಕೆ ಈ ಪೋಪುನ ದುಂಬು ಪೋಲ ಓದುಂದೇ ಬಂದಿತ್ತೇನೆ ಯಾನ್ ಈ ವರ್ಷ ದೈವದ ಕೊಡಿಯಡಿಕೆ ಪೋಯಂಡ ಮಗರ್ನ ವರ್ಷ ಪೋನಾಗ ಏತಾಂಡ್ ಕಲ್ತತಿ ಎಂಚಿನಾಂಡ್ ಇಂಚ ಮಾತ ಎನ್ನ ಪಡುಮಲೆ ಊರ್ದಕ್ಕುಲ್ಲ ಆತನ ಯಾನ್ ದೈವ ಕಟ್ರ ಪೋಪುನಲ್ಲಿ ಪ್ರತಿಯೊಂದು ಗುತ್ತು ಬರಿಕೆದಕ್ಲೆ ಏರ್ಲೇರೆ ಪ್ರತಿಯೊರ್ಲಕ್ಕೆ ಏನೊಂದಿತ್ತೇನೆ ಅದೇ ಒಂದು ಅಭಿಮಾನ ಇತ್ತೇನೆ ಅಪ್ಪಗನೆ ಏನೊಂದು ಅಭಿಮಾನ ಇತ್ತೇನೆ ಐನ ಬಂಡ ಈ ಓದೋಡು ಎಡ್ಡೆ ಕುದರ್ಕನೋಡು ಒಂಜಿ ಓದುನೆ ದೈವ ಕಟ್ಟೋಡು ಇಂಚಿತ್ತಿನ ಮಾತ ಎಂಕ್ಲೆಗ್ಲು ಒಂಜಿ ಆಸೆ ಹಾಕೊಂಡು ರವೀಶ್ ಪಾತ್ರ ಅಪಗಲ ಕೊರೊಂದಿತ್ತೇರು ಇಂಟ್ರೆಸ್ಟ್ ಓದಿನೆಟ್ ಇಂಟ್ರೆಸ್ಟ್ ಇತ್ತಂದ್ರೆ ಐನೊಡಿಗೆ ದೈವದ ಕಲನ್ ಗುಡೇನು ಒಂಜಿ ಹಟ್ಟಲ ಇತ್ತನೆ ದೈವದ ಕಲಟೆ ಇಂಜಿನ ಮಂಡ ದಾನ ಪಾಪ ಮುಗುಲು ಬಂಗ ಬರ್ಪೇರು ದಾದನ ಒಂಜಿ ಅಲ್ಪ ಶಕ್ತಿ ಉಂಡು ಆ ಶಕ್ತಿನ ಹೊರ ತೂಡು ಇಂಚ ಮಾತ ವಿಚಾರಗಳು ಬರೋಂದಿತ್ತೆ ನಮ್ಮ ಅಂಚ ಓದೊಂದು ಪುನಗನೆ ಎಂಕ ಸರಿಯಾದ ಈ PhD ಹೊರತುಗನೆ ಎನ್ನ ಮದಿಮೈನ ಎನ್ನ ಬುಳಿತಿ ಅಲ್ಲ ಮಾತ ಬಾರಿ ಬಾರಿ ಸಾಕಾರ ಉಂಡು ನಾನು PhD ಮಲ್ಪನ ರಿಪೋರ್ಟ್ ಮಲ್ಪನ ಪುರ ಇನ್ನು ಓದುದು ಪುರ ಕರೆಕ್ಷನ್ ಪುರ ಮಲ್ಪೇರು ಉಂಡ ಇತ್ತೆ ಇತ್ತಲೆ ಆತ ಯಾನಿತ ಓವಲ್ ಒಂಜಿ ಧಾರ್ಮಿಕ ಉಪನ್ಯಾಸ ಕಾರ್ಯಕ್ರಮ ಇತ್ತು ಮಾತದಿಕ್ಲ
ಐಕ್ಲ ಪೋಪೆ ಪೋನಾಗ ಮಾತ ಯಾನು ಸುರುಗೇನ ಧಾರ್ಮಿಕ ಉಪನ್ಯಾಸ ಮನ್ಪಡೋಡ ಎಂಚಿನ ವಿಚಾರ ಪಾತಿರೋಲಿ ಐನು ಮಾತ ಆಲೆಡ ಒಂಜಿ ರೈಟ್ ಮಲ್ತದೆ ಐದು ಒಕ್ಕ ಇಂಚಿ ಕನಪನ ಖಂಡಿತ ಖಂಡಿತ ಧರ್ಮಪತ್ನಿ ಆತ ಇಂಗು ಬಾರಿ ಖುಷಿದಾದ ಬಂಡ ಯಾನು ದೈವ ಕಟ್ಟುನ ಬಣ್ಣಗಾಲಿ ಬಾರಿ ಪೆರ್ಮೆ ಆಲ ದೈವದ ಕೊಡಿಯಡಿಕೆ ಬರ್ತದೆ ದೈವದ ಅನಿತ ಬೇಲೆ ಮಲ್ಪೋಲು ಆಲ MSc ಗ್ರಾಜುಯೇಟ್ MSc ಗ್ರಾಜುಯೇಟ್ ಆತ ಒಂಜಿ ಟೀಚಿಂಗ್ ಬೇಲೆ ಮಲ್ತೊಂದು ಪೋಲು ಆಂಡಲ ಆಲೆಗೆ ಐನ ಬಗ್ಗೆ ಒಂಜಿ ದಾಲ ಬೇಜಾರಿಚ್ಚಿ ಇಂಕ ದೈವ ಕಟ್ಟುನ ಇಂಕ ಬಾರಿ ಪೆರ್ಮೆ ಉಂಡು ಅನ್ಕೊಂಜಿ ವಿಚಾರ ಗ್ರೇಟ್ ಸರ್ ನಿಕುಲು ಗಂಡನಿ ಬಿಡದೆ ಸಮಾಜಕ್ಕೆ ಮಾದರಿ ನೋಡೋಟ್ ಅರ್ಜನಕ್ಲ ಅಂಡ್ ಮೇಡಮ್ ಬೈಜ್ಯರ್ ಅಂಡ್ ಇರೇಗ್ಲ ಸೋಲ್ಮೇಲು ದಯಪಡನ್ಕುಲ್ ಸಮಾಜಕ್ಕೆ ಮಾದರಿ ನಿಜವಾದ್ಲ ಬಾರಿ ಖುಷಿತ ವಿಚಾರ ಇದು MSc ಮಲ್ದಾರ್ ಪಣ್ಣಾಗ ಪೆರ್ಮೆದ ವಿಚಾರ ಆ ಒಂಜಿ ವಿಚಾರ ಸರ್ ಈ ಸಂದರ್ಭ ಅಪಗ ಕಾಲಘಟ್ಟ ಮಸ್ತ್ ಕಷ್ಟ ಇತ್ತು ಸರಿ ಆ ಫೀಸ್ ಕಟ್ಟದಿನಂಚಿನ ಸಂದರ್ಭ ಏತಿತ್ತು ಅಪಗ ಫೀಸ್ ಇರೆಗ್ ಭಾರಿ ಕಷ್ಟಾದ ಬತ್ತಿನಂಚಿನ ಒಂಜಿ ಸಂದರ್ಭ ನೆನಪುಂಡೆ ಇರೆಗ್ ಉಂಡು ಪಂಡ ಇಂಕ್ಲೆಗ್ ಕಟ್ಟರೆ ಬಂಗ ಜನಗಿ ರಘುನಾಥ ಮಾಸ್ಟರ್ ಹೋಂದಿತ್ತೆ ಸರ್ ಇಂಕ ಫೀಸ್ ಕಟ್ರ ಹೊಂದಿಜ್ಜಿ ಫೀಸ್ ಒಂಚೂರು ಬಂಗ ಆರು ಒರಕ್ಕೂರ ಬದಲ್ತದ ಇನ್ನು ಕೊರೊಂದಿತ್ತಾರೆ ಬುಕ್ಕ ಇಂಕ ಸ್ಕಾಲರ್ಶಿಪ್ ಒಂದು ಅಂತ ಬರೊಂದಿತ್ತಂದೆ ಆ ಸ್ಕಾಲರ್ಶಿಪ್ಗೆ ತಂದು ಬುಕ್ಕ ಏನು ಕೂಡ್ದಿದ್ನ ದುಡ್ಡು ಮಾತ ಇತ್ತಂತ ಆ ದುಡ್ಡು ಮಾತ ಒಟ್ಟು ಮಲ್ತದೆ ಆ ಬುಕ್ಕ ಎನ್ನ ಜೋಸ್ತಿ ಅಲ್ಲ ಅಂಚೆನೆ ಆ ರವೀಶ್ ಪ್ರೊಜೆಕ್ಟ್ ದುಡ್ಡು ಅಂತ ನಮ್ಮ ಒಟ್ಟಿಗೆ ಸೇರ್ಗ ನಮ್ಮ ಮಂತ ಮಲ್ಪ ಕೈಟದಲ್ಲ ಜಾಗ ಒಂಚೂರು ಕಮ್ಮಿ ದಿಕ್ಕ ಇಂಚ ಮಾತ ಇಂಕ ಬಾರಿ ಏನ ಯಾನು ತುಲೆ PhD ಮಲ್ಪನ ಏನ ಡಾಕ್ಟರ್ KE ಪ್ರಕಾಶ್ ಇಂಕ ಗೈಡ್ ಇತ್ತೇರೆ ಯಾನು ಇಂಜಿನಿಯರಿಂಗ್ ಮಲ್ಪನ ಗಾರಿ ಇಂಕ HOD ಆದಿತ್ತೇರು ಅಲ್ಪ ಆರ್ಲ ಅಪಗನೆ ಇಂಕ ಆರ್ಲ ಸಾಕಾರ ಮಲ್ಪರ ಸುರು ಮಲ್ತೇರಿ HOD ಇಲ್ಲ ಸಿವಿಲ್ HOD ರವೀಶ್ ಹೌದು ರವೀಶ್ ಹೀಗೆ ಉಂಟ ನಾನು ಮಾಡ್ತೇನೆ ಎಲ್ಲ ವ್ಯವಸ್ಥೆ ಅಪಗನೆ ಇತ್ತೇರೆ ದೇವರನ ದೈವ ಯಾನ್ ನಮ್ಮನ ದೈವಲ್ನ ಸತ್ಯನದ ಅದನ ಎನ್ನ ಡಾಕ್ಟರ್ ಒಂದು MTech ಆಂಡಿ MTech ಆದ ಗೈಡ್ ನಾಡೊಂದು ಪುನಗ ಇಂಕ ತಿಕ್ಕನ ಗೈಡ್ ಆರಿ PhD ಆರಿ ತಿಕ್ಕೇರಿ ದೇವರ ಲೆಕ್ಕಂದ್ರೆ ನರಮನೆ ಆರು ಎನ್ನ PhD ಫೀಸ್ ಕಟ್ಟನ ಒಂಜಿ ಫೀಸ್ ಆರೇ ಕಟ್ಟದೇರಿ ಐಟ್ಲ ಆರೇ ಕಟ್ಟದೇರಿ ಕಾನ್ಫರೆನ್ಸ್ ಫೀಸ್ ಅಲ್ಲ ಆರೇ ಕಟ್ಟದ ರವೀಶ್ ನಾನು ಮಾಡಿ ನೀ ಅದಕ್ಕೆಲ್ಲ ಹೆದರಿಕೆ ಮಾಡ್ಲಿಕ್ಕಿಲ್ಲ ನಿನ್ನನ್ನು ಓದಿಸುವ ಕೆಲಸ ನಂದು ಓದಿಸ್ತೇನೆ ನಿನ್ನನ್ನು ನೀನು ಕೆಲಸ ಮಾಡೋ ಅಷ್ಟೇ ಅಕ್ಲು ಬಂದಿರ ಆ ಬೇಲೆ ಮಲ್ತು ಒಂದು ಪೋಯ್ನಿ ಅಕೆರಡೆಯನ್ನ ಈ ಥೀಸಿಸ್ ಎಲ್ಲ ಸಬ್ಮಿಟ್ ಮಾಡ್ಕೊಂಡ ಅವಕಾಶ ವೆರಿ ಬ್ಯೂಟಿಫುಲ್ ನೆಟ್ ದಾದ ಯಾನ್ ಕಂಡುಕೊಳ್ಳಿ ಬನ್ನಾಗ ಒಂಜಿ ವ್ಯಕ್ತಿ ದಾದನ ಒಂಜಿ ಎಡ್ಡ ಬೇಲೆ ಮಲ್ಪೆ ಪನ್ನಾಗ ಆ ವ್ಯಕ್ತಿ ಎಡ್ಡ ಇತ್ತಿನ ಮಸ್ತ್ ಸಮಾಜ ಕಟ್ಟಣ ಖಂಡಿತ ಸಮಾಜ ಬರ್ಪೇರು ನಿಜವಾಗ್ಲು ಬಾರಿ ಪೆರ್ಮೆದ ವಿಚಾರ ದಯಪಣ್ಣಾಗ ಆಯ್ತೊಟ್ಟಿಗೆ KV ಸರ್ ಇಗ್ಲ ರಘುನಾಥ್ ಸರ್ ಇಗ್ಲ ಪ್ರಕಾಶ್ ಸರ್ ಇಗ್ಲ ಮಾತರಿಗ್ಲ ಸೋಲ್ಮೇಲೆ ದಯಪಣ್ಣಾಗ ಇತ್ತ ಪ್ರಕಾಶ್ ಅಣ್ಣ ಎಂಕ್ಲೆಗೆ ಪೆರ್ಮೆ ತಿರುಪನಾಗ ನಿಕುಲು ಅಪಗ ಕೊಡ್ತೀನಂಚಿನ ಬೆರಿ ಸಹಾಯ ನಿಜವಾದ್ಲ ಮಲ್ಲ ಮಟ್ಟದ ಒಂಜಿ ಸಹಕಾರ ಕುಡುಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಸರ್ ನಮಸ್ಕಾರ ನಿತಿನ್ ಸರ್ ನಮಸ್ಕಾರ ಸರ್ ನಮಸ್ಕಾರ ರವಿಶೇರಿಗೆ ಬಾರಿ ರವಿಶೇರಿಗೆ ಆರಿಗ್ಲ ನಮಸ್ಕಾರ ನಮಸ್ತೆ ಪಾಲೆ ಸರ್ ಪಾತಲೆ ಸರ್ ಪಂಡ ಆಮನಿ ಕ್ರಮಣತೆ ಎಣ್ಣೆದಿತ್ತನ್ನ ಕ್ರಮಣೆ ಅಂತ ತೂನುಲೇನು ಬಾರಿ ಗ್ರೇಟ್ ಆರಿಗೆ ಎಂಚ ಬೈದು ನಲ್ಪ ಆರು ಕೂಪಿನ ಅವೇನ್ ತೂರು ದೈವ ಕಟ್ನಾಯನ ಅವೇನ್ ತೂರವನು ಅದಪ್ಪೋದು ಓಕೆ ಬಾರಿ ಗ್ರೇಟ್ ಅತೆ ಬಾರಿ ಬಾರಿ ಬಂಗೋಡು ಕಲ್ತೇರಿ ಕಲ್ತದೆ ಓಕೆ ದಾದಾ ಬಂದ್ಪಡ ಸರ್ ದಾದಾ ಬಂದ್ಪಡ ಅದೇನೊಂದು ಪಲ್ಲೆ ಪಾತಲೆ ಒಂಜಿ ಏರು ಏರು ಸ್ವಲ್ಪ ಆರೊಂದು ಗ್ರೇಟ್ ಓಕೆ ಅರೆಗೆ ತುಲೆ ಒಂಜಿ ಗಟ್ಟಿಗಿತ್ತು ಜಾರೆ ರವಿಶೇರಿಗೆ ತುಲೆ ಬಾರಿ ಸಿಂಪಲ್ ಉಳ್ಳೇರು ನಿಜ ಸಿಂಪಲ್ ಉಳ್ಳೇರು ಬಾರಿ ಗ್ರೇಟ್ ಆರು ಅದು ಎಣ್ಣೆಲ್ಲ ಮಾರ್ಚಿ 16 ಗಂಟೆಗಿಂತ ಕೋಲ ಉಂಟು ಓಕೆ ನೇರ ಊರು ಮಂದಿ ಪಡುಮಲೆ ಸರ್ ಪಡುಮಲೆ ಮೂರು ಸರಿ ಓಕೆ ಸರ್ ಓಕೆ ಬಾರಿ ವ್ಯಕ್ತಿ ಬಾಟ್ಲಕ್ಕೆಲ್ಲ ಕೊಂಚ ಆತ ಒಂದು ಚೈನ್ ಕೈದು ಬಾತ ಹೌದಾಲಜ್ಜಿ ಬಾರಿ ಗ್ರೇಟ್ ಉಳ್ಳೇರು ಓಕೆ ಸರ್ ಎಣ್ಣೆ ಎತ್ತನ ಕಮ್ಮನೆ ತುನ ಗೊತ್ತಾಪ ದೈವ ಎಂಚ ಬೈದು ಅದೇ ಎಸ್ ಸರ್ ಥ್ಯಾಂಕ್ ಯು ಎಸ್ ಸರ್ ಸೊಲ್ಮೇಲು ಗುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ಕಾರ ಸರ್ ಇನ್ನ ಪುತ್ರ ಒಲ್ಪಡ್ದು ಸರ್ ಲೋಕಯ್ಯ ಪರವಾದ ಒಲ್ಪಾಡಿ ನಮಸ್ತೆ ಸರ್ ಪಾತಲ್ಲಿ ಸರ್ ರವಿಚಂದ್ರ ನಮಸ್ತೆ ಅಣ್ಣ ಸೊಲ್ಮೇಲು ಬಾರಿ ಖುಷಿ ಅಂಡ್ ರವೀಶ್ ಅನ್ನೆ ಎಂಕಲ್ನ ಸಮುದಾಯದ ಬುಕ್ಕ ಒಟ್ಟು ಎಂಕಲ ದೈವಾರಾಧನೆಗೆ ಒಂದು ಹೆಮ್ಮೆ ಅಂತ ಪನ್ಯಾರ ಇಚ್ಛೆ ಪಡುತ್ತೇನೆ ನಿಜ ಎಸ್ ಸರ್ ನಿಜ ತಾವು ಬಂದ್ಪಡ ಸರ್ ಈ ಸಂದರ್ಭ ಪಾತರ್ಲೆ ಸರ್ ಹಲೋ ಸರ್ ಈರು ಎನ್ನದಿತ್ತರ ರವೀಶನ್ನೇ ಈ ವಿದ್ಯಾಭ್ಯಾಸ ಈ ಕ್ಷೇತ್ರ ಶೈಕ್ಷಣಿಕ ಕ್ಷೇತ್ರ ಈತ ಮಲ್ಲ ಸಾಧನೆ ಮನ್ಪೇರು ಪಂಡಿತ ದಯಪಣ್ಣಗ ಐತೊಟ್ಟಿಗೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರನ ಒರಿಪಾದಿರಾರು ಎಂಚಿನ ಮನ್ಪಾರ ಸರ್ ಎಂಕ್ ಮಸ್ತ್ ಖುಷಿ ಆರ್ಡ ಆಯ್ತಾ ಬಂದ ಆರ್ PhD ಇಂಜಿನಿಯರ್ ಆದ ಒಂಜಿ ದೈವನರ್ತನದ ಸೇವೆ ಮಲ್ತೊಂದುಲ್ಲ ಇರುತ್ತೆ ಅರೆಗೆ ನನಾತ್ ಬೇರೆ ಆಯುರಾರೋಗ್ಯ ಕೊರಡು ನನಾತ್
ಎಂಕಲ್ನ ಸಮುದಾಯದ ಬಗ್ಗೆ ಎಲ್ಲ ಹೆಚ್ಚಿನ ಕಾಳಜಿ ಉಂಡರಿಗೆ ಅಂಚಾತಿ ದೈವಾರಾಧನೆದ ಈ ಅಜತಪ್ಪನಂಚಿನ ಹೊರತುಟ್ಲಾರು ಮಸ್ತ್ ವಿಚಾರ ಮಸ್ತ್ ಅಭಿಮಾನ ಉಂಟು ಒಟ್ಟು ರವೀಶ್ ಪರವರಿಗೆ ದೇವರ ಆಯುರಾರೋಗ್ಯ ಕೊರಲು ನನಾತ್ ಎಟ್ಟೆಡ್ಡ ಹುದ್ದೆಲೆಗೆ ಹೋವಾಡ ದೈವಾರಾಧನದ ನಮ್ಮ ಸಂಸ್ಕೃತಿ ಒರಿಯಾಡ ಪಂಪಲೇನು ಪಾತ್ರ. ಓಕೆ ಸರ್, ಆಶೀರ್ವಾದ ಅಣ್ಣ ಯಾಪಲ ಸರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಕುಡಂಜಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ ಸರ್. ನಮಸ್ತೆ ಹಲೋ ಸರ್, ನಮಸ್ಕಾರ ಸರ್. ಇಲ್ಲ ಪುದರ್ ಸರ್ ದುರ್ಗಾವನ ದೇವಸ್ಥಾನ ಬಾಚಿಗೆರೆ ತೇಜಪ್ಪ ಸರ್. ನಮಸ್ಕಾರ ಸರ್. ನಮಸ್ಕಾರ ನಮಸ್ತೆ ನಮಸ್ತೆ ನಮಸ್ತೆ. ಆಶೀರ್ವಾದ ಇರ್ನ ದೇಜಪ್ಪ ಸರ್ ಬಾರಿ ಖುಷಿ ಅಂಡಿ ಈರ್ ಕಾಲ್ ಮಲ್ದಾರ್ ಈರ್ ಕರೆ ಮಲ್ದಾರ್ ಪಣ್ಣಾಗ ರವಿಶಣ್ಣ ಉಳ್ಳೇರ್ ಅರ್ನೋ ನಿಮ್ಮಲ್ಲ ಸಾಧನೆ ನಿಜವಾದ್ಲ ಪೆರ್ಮೆ ಕನ್ಪಂಚಿನ ಸಾಧನೆ ದಾದ ಪನ್ಪಾರ ದೇಜಪ್ಪ ಸರ್ ಎಂಕ್ಲೆಗೆ ಬಾರಿ ರವಿಶಣ್ಣ ಬಂದ ಅರೆ ಡಾಕ್ಟರೇಟ್ ತಿಕ್ಕುನಿಗೆ ತುಂಬೆ ಎಂಕ್ಲ ರವಿಶಣ್ಣ ಸಂಬಂಧ ಎಂಕ್ಲೆ ಬಾರಿ ಮುಟ್ಟ ಸಂಬಂಧ. ಓಕೆ ಓಕೆ ಓಕೆ. ಅದೇ ಬಾರಿ ಎಂಕು ಬಾರಿ ಖುಷಿ ಅಂಡಿತ್ತು ಟಿವಿ ಬಂದಾಗ ಬಾರಿ ಸಂತೋಷ ಅನ್ಸುತ್ತೆ. ಮಾತಾರಿಗೆ ದುರ್ಗಾ ಪರಮೇಶ್ವರ ಉಲ್ಲಾಲ್ದಿ ಅನಾಥ ಪುದಾರಳ ಆರೋಗ್ಯ ಎಲ್ಲ ಮಾತ ನನಾತರಿಗೆ ನಂಜಿ ಪುದಾರ ಬರಡು ದೇವರಡವೇ ನಟು ಆಶೀರ್ವಾದ ಯಾಪಲಪ್ಪೋಡು ದೇಜಪ್ಪ ಸರ್ ಎಂಕಲ ಭಾಗ್ಯ ಈ ಕಾಲ್ ಮಾಡ್ತಾರ ಐ ತೊಟ್ಟಿಗೆ ನಂಜಿ ಇಡಕೆಯನ್ನು ದೆಪಣಗ ಮಸ್ತ್ ಸವಾಲು ಮಸ್ತ್ ಚಾಲೆಂಜಸ್ ಅವಿನ್ ಮಾತ ಫೇಸ್ ಮಾಡ್ತದ್ದು ರವಿಶಣ್ಣೆ ಇಂಜಿನಿಯರಿಂಗ್ ಮಲ್ಪರ ಐ ತೊಟ್ಟಿಗೆ ಡಾಕ್ಟರೇಟ್ ಪದವಿಲ್ಲ ದೆತ್ತೋನ್ ವೇರ್ಪನ್ನಾಗ ದಾದ ಪನ್ಪರ್ ಸರ್ ದೆಪಣಗ ಈರು ಮಸ್ತ್ ದಶಕರ್ದಿಂಚ ಸೇವೆ ಮಲ್ತದುಲ್ಲಾರ ಈ ಒಂಜಿ ಕ್ಷೇತ್ರ ಅಂಚೊಪ್ಪನಾಗ ಇರೇಗ್ ಈ ಒಂಜಿ ಸಾಧನೆ ನಿಂಚ ತುಪ್ಪರ್ ಸರ್ ನನ್ನ ದುಂಬುದ ಸಮುದಾಯಕ್ಕೆ ಪನ್ಪುನಾಗ ಎಂಕುಲು ಪರವ ಸಮಾಜೋಡು ತುಂಬು ಎಂಕುಲು ಎಲ್ಲೆ ಪುನಗ ಎಂಕುಲ ಪಪ್ಪ ಅಮ್ಮ ಎಂಕುಲು ಸಾಂಕನ ಸಂದರ್ಭಡು ಎಂಕುಲು ಯಾನ್ ಸಾಧಾರಣ ಒಂಜಿ 5 ವರ್ಷ ಪ್ರಾಯಡೆ ದೈವದೋಟ್ಟು ಮಾತೊಂದು ದೈವ ನಡಿತೊಂದು ಮಾತ ಇತ್ತನ ಎಂಕುಲ ಗಂಡ ಬಾರಿ ಬಡಪತಿ ರವಿಶಾಮಿ ಬಂಡೇರಿ ಎಂಕುಲ ಸಮಾಜೋಡು ಬಾರಿ ಬಡಪತಿ ಬಂಡ ಬಾರಿ ಬಂಗೋಡು ದೈವಗೂ ಚಿಕ್ಕು ನಂಚಿತನ ಅಲ್ಪ ಬೊಂಡಾದುಪ್ಪು ಅತನ ಬುರಿ ಬದಿಲ ಎಂಕಲ್ನ ಜೀವನ ಮಾತ ಜಾಸ್ತಿ ಅದು ಮರ್ಯಾದ ಮುಟ್ಟ ಇತ್ತನಿಟ್ಟೆ ಜೀವನ ಬೋಕ ಕೆಲಸ ಮಾತ ಬೇರೆ ಮಾತ ಹೋಗ ಅಂತ ಎಂಕ್ಲಿಗೆ ರವಿಶಾನ್ಲಿಗೆ ಎನ್ನೆಲ್ಲ ಎಂಕ್ಲೊಂಜಿ ಹಿರಿಯಾಕ್ರೆ ನಮ್ಮ ನಿಂಚೆನೆ ಪಾರ ಜೋಕ್ಲಿ ಒಂಜಿ ವಿದ್ಯಾಭ್ಯಾಸ ಕಲ್ಪ ಅದು ವಿದ್ಯಾಭ್ಯಾಸ ಕೆಲವೊಂಜಿ ಬರಡು ಅಂತ ಬಾರಿ ಆಸೆ ಇರ್ತದೆ ಅಂಚೆ ಎನ್ನ ಜೋಕ್ಲಿ ಎಲ್ಲ ಅಂಚೆನೊಂಜಿ ರವಿಶಾನ್ಲಿಗೆ ಸಾಧನೆ ಮಾಡ್ತದೆ ಊರು ದಾಖಲೊಂಜಿ ಸಹಕಾರಡು ಅವರಿಗೊಂಜಿ ವ್ಯಕ್ತಿ ವಿದ್ಯಾಭ್ಯಾಸ ವಿಷಯ ಒಂಜಿ ಸಹಕಾರ ಮಾಡ್ತಾರೆ ಬಾರಿ ಖುಷಿ ಆಗ ಅಂಚೆನೆ ಎಂಕ್ಲ ಒಂಜಿ ವ್ಯಕ್ತಿ ಸಹಕಾರ ಮಾಡ್ತಾರ ಲಾಯರ್ ಮಲ್ಪಾರ ಬುಕ್ಕೊಂಜಿ ಮಗನ ಒಂಜಿ ವೈದಿಕ ಕಲ್ಪಾರ ಬುಕ್ಕರ ಒಂಜಿ ದೈವದ ಒಂಜಿ ಚಾಕರಿ ಮಲ್ಪಾರ ಒಂಜಿ ದುಂಬುದ ಒಂಜಿ ಸಂಪ್ರದಾಯ ಅವತ್ತಿನ ಪರವ ಸಮಾಜದ ಒಂಜಿ ಸಂಘಟನೆ ಮಾಡ್ತದೆ ತುಂಬಲ ಒಂಜಿ ಸಾಧನೆ ಮಾಡ್ತೇವೆ ರವಿಶೇರಿ ಅಂಚ ಇತ್ತೇದ ಒಂಜಿ ಸಮಾಜದ ಒಂಜಿ ಸಂಘಟನೆ ರವಿಶಣ್ಣ ಬಾರಿ ಸಂತೋಷ. ನಮಸ್ಕಾರ ನಮಸ್ಕಾರ ಬಾರಿ ಖುಷಿ ಅಂಡ್ ಸರ್ ಇನ್ನ ಆಶೀರ್ವಾದ ದೇಜಪ್ಪ ಬಾಚಕೆರೆ ಸರ್ ಈ ದೈವಾರಾಧನೆ ಭೂತಾರಾಧನೆ ಕ್ಷೇತ್ರದ ಮಸ್ತ್ ದಶಕದ ಸೇವೆ ಮಲ್ಪನಂಚಿನ ವ್ಯಕ್ತಿ ಈ ತೊಟ್ಟಿಗೆ ಸಾಧಕ ವ್ಯಕ್ತಿ ಇಲ್ಲ ಅಂದ್ ಆತ್ತು ಮಲ್ಲ ಸಾಧನೆ ಮದ ನೆಂಚಿನ ವ್ಯಕ್ತಿ ದಾದ ಬನ್ಪಡ್ ಸರ್ ಮಸ್ತ್ ಜನಕ್ಕೆ ಬಾರಿ ಖುಷಿ ಉಂಡು ಇರ್ನ ಒಂಜಿ ಸಾಧನೆದ ಬಗ್ಗೆ ಈ ಸಂದರ್ಭ ದಯಪಣಗ ಅಪ್ಪಗ ಬೈದಿನಂಚಿನ ಬಂಗ ಏನ ಆತೆಗೆ ಉಂತಿದ್ದ ಆತೆಟೆ ಇತ್ತು ದಾಳ ಮನ್ಪುಡು ಬನ್ಪಂಚಿನ ನನ್ಲಾತ ಹಂಬಲ ದಾದ ಬನ್ಪ ಖಂಡಿತ ಅಪಗ ಬತ್ತಿನ ಬಂಗ ನನ್ನ ತಗಲು ನಮ್ಮ ಸಮುದಾಯ ಆಯ್ನಾತೆ ನಮ್ಮ ಸಮುದಾಯ ಒಟ್ಟು ಮಲ್ಪನಂಚಿನ ಒಂದು ಪ್ರಯತ್ನ ಮಲ್ತೊಂದಿಲ್ಲ ಐತೆ ನಮ್ಮ ಆರು ವಿಚಾರ ಪಂಡೇರೆ ಬಾಚಕೆರೆ ಆರು ಸಂಘಟನೆ ಮಲ್ಪನಲ್ಪ ನಮ್ಮ ಪೂರ ಬೇಲೆ ಅಕ್ಲ ಒಟ್ಟು ಮಾತ ಸೇರಿದ ಸಂಘಟನೆ ಮಲ್ಪಡು ನಮ್ಮ ಮಕ್ಕಳು ಬಂಗ ಬರ್ರ ಬಲ್ಲಿ ಆಯ್ನಾತೆ ಯಾನ ಯಾಪಲ ನಮ್ಮ ವಿದ್ಯಾವಂತರು ಇರಲ್ಲ ಕಲ್ತೊಂದು ಜೋಕ್ಲಡ್ ತಿಕ್ಕನಾಗ ಪನ್ಪಿನಾತೆ ನಿಕ್ಲು ಓದಲೆ ಎಡ್ಡೆ ಓದಲೆ ಆಯ್ನ ಒಟ್ಟಿಗೆ ಈ ಬೇಲೆಲ್ಲ ಮಲ್ತೊಂಪೋಲೆ ಓದುದ ಆಯ್ ಬುಕ್ಕ ನಮನೆ ಎಂಚ ನಮನಿತ ಕಲ್ಪಡಂಡ ಆತನ ನಮ್ಮ ಒಂಜಿ ಮಲ್ಲ ಹುದ್ದೆಗೆ ಬರಡಂಡ ಆ ದೈವಲೇ ಸಾಕ್ಷಿ ಆತನ ಆ ದೈವನ ಆಶೀರ್ವಾದ ಇಚ್ಚಂದ ನಮ್ಮ ಮಿತ್ತು ಬರ್ರ ಖಂಡಿತ ಸಾಧ್ಯಜಿ ಈತ ಯಾನು ಡಾಕ್ಟರೇಟ್ ಮಲ್ತೇನಿತ್ತಲ್ಲ ಆ ದೈವದ ಕೊಡಿಯಡಿ ಚಾಕರಿ ಮಲ್ತಾನೆ ದೈವದ ಪ್ರೇರಣೆ ಹೊರತು ಯಾನು ಎನ್ನ ಮುಖಾಂತರ ಸಾಧನೆ ಮಲ್ತೊಂದು ಬತ್ತಿನತ್ತೆ ಆ ದೈವನ ಚಾಕರಿ ಮಲ್ತನೆಗೋಸ್ಕರ ಹೆಂಗ್ ಕಲ್ಪ ಆ ದೈವ ನನಂಜಿ ರೂಪಡ ಒಂಜಪ್ಪ ರಘುನಾಥ್ ಸರ್ನ ರೂಪಡ ಪ್ರಕಾಶ್ ಸರ್ನ ರೂಪಡ ಆತ ನನೊಂಜಿ ನೀಲಣ್ಣ ರೂಪಡ ಒರಿಯನ್ ರೂಪಡ ಅಪ್ಪಗ ನಮ್ಗೆ ಬೆತ್ತ ಬೆತ್ತ ಜನಕ್ಕೂ ತಿಕ್ಕೊಂಡು ಹೋಗ್ಬೇರೆ ಅಪ್ಪಗ ಪ್ರತಿಯೊಂದು ಈಗ ಗಳಿಗೆಡ್ಲ ಹೆಂಗ ಅಲ್ಪ ಒರಿಯರಿ ವಿಚಾರ ತಿಕ್ಕೊಂಡಿತ್ತೇರೆ ರವಿ ಇಂಚಾವಡು ಈ ಇಂಚ ಮಲ್ಪಡು ಆ ಕೊರ್ಪು ನಂಚಿನ ಇನ್ಪುಟ್ ಅದನ್ನ ಮಾರ್ಗದರ್ಶನ ನಮ್ಕೊಂಡ ಅವು ಕರೆಕ್ಟ್ ಒಂದಿತ್ತು ಅವ ಸರಿ
ಸರಿಯಾದ ತಿಕ್ಕೊಂಡಿದ್ದೇನೆ ಆ ಸರಿಯಾದ ತಿಕ್ಕು ನಡೆದವರ ಎಂಕಿಂಚ ಸಾಧನೆ ಐತೆ ಏನು ಡಾಕ್ಟರೇಟ್ ಆಗ್ಲಿಕ್ಕನೆ ನಮ್ಮ ಪೂಜೆ ಕಾವಂದಿರ್ ನಡೆಪೋಯಾನು ಆರು ನಡೆಬೋದು ಆಶೀರ್ವಾದಕ್ಕೆ ಎನ್ನಾಗ ಆರು ಪಾತ್ರೆ ಬಂಡಿರಪ್ಪಗ ರವೀಶ್ ನನ್ನ ಡಾಕ್ಟರೇಟ್ ಬೇತದಿಕ್ಕು ಪಾರಿ ಜೊತೆ ಮೂಲೆ ಉಲ್ಲತ ಇಂಜಿನಿಯರಿಂಗ್ ಕಾಲೇಜ್ ಅದೇ ಎಂತ ಒಂಜಿ ಪೆರ್ಮ್ಯಾಂಡ್ ಬಾರಿ ಪೆರ್ಮ್ಯಾಂಡ್ ದಯಪಂಡ ಆರು ನಮ್ಮನ ಒಂಜಿ ಗುರುತಿಸವೇರು ಬಂಡ ಈ ಮೂಲೆ ಉಲ್ಲತ ಮನ್ಪುಣಂಚಿನ ಒಂಜಿ ಉಂಡು ಬಂಡ ಎಂಕ್ಲೆ ಮಸ್ತ್ ಖುಷಿ ಅಂಡ ಅಪ್ಪಗಲ್ಲ ಆತದ ನಾವು ವಿದ್ಯಾಸಂಸ್ಥೆ ಎಲ್ಲ ಅಂಚೆನೆ ಯಾನ ದೈವದ ಚಾಕರಿ ನಮ್ಮೈತೆ ರಜೆ ಪಾಡೋಡ್ನಂಡ ಯಾನ ಅವ್ಳು ಬರೆಯರುಂಡು ಟು ಪರ್ಫಾರ್ಮ್ ದೈವ ಗುಡಮಣಿತಾಯ ಟು ಪರ್ಫಾರ್ಮ್ ದೈವ ಬರೆಯರುಂಡು ಅಂಚೆ ಬರೆಯ ಒಂದು ಫೋನಾಗ ಆಯ್ತು ಒಳ್ಳೇದಾಗ್ಲಿ ಚೆನ್ನಾಗಿ ಮಾಡಿ ಒಳ್ಳೆ ಬರಬೇಕು ನಮಗೆ ಎಲ್ಲ ಒಳ್ಳೆ ಹೆಮ್ಮೆ ಇದೆ ನಿಮ್ಮಂತವ್ರು ಕೆಲಸ ಮಾಡ್ಬೇಕು ಪ್ರತಿಯೊಂದು ಈ ವಿದ್ಯಾಸಂಸ್ಥೆ ಅವಡೆ ಅಪ್ಪ ಏನೋ ಒಂಜಿ ಬೇಲೆ ಆಡೆಗೆ ಓಡೆಗೆ ಐತೆ ದೈವದ ಚಾಕರಿ ಪೋಡ್ನಂಡ ಯಾನ ಇನ್ನಿನ ಆಲ್ಟರ್ನೇಟ್ ಪಂಡ ಬೇತೆ ಬೇತೆ ವಿಚಾರಕ್ಕೆ ಸಂಬಂಧಪಟ್ಟದವ್ರು ಕ್ಲಾಸ್ ಅವಳು ಗುಡ್ರ ಹಾಕುಜಿ ಆ ಕುರ್ತಿಗೆ ಸಹೋದ್ಯೋಗಿನಕ್ಕಲ್ಲ ಅಕಲ್ಲ ರವಿಶಣ್ಣ ನೀವು ಹೋಗಿ ನಾವಿದ್ದೇವೆ ಕ್ಲಾಸ್ ಮಾಡ್ತೇವೆ ನೀವು ಮತ್ತೆ ಯಾವಾಗಾದ್ರೂ ಆದಿತ್ಯ ಅವರವ ಶನಿವಾರ ಯಾವಾಗ ಫ್ರೀ ಇರ್ತೀರಾ ಅವಾಗೆಲ್ಲ ನೀವು ಕ್ಲಾಸ್ ತಗೊಳ್ಳಿ ಅಂಚೆ ಬೇರೆ ಬಲ ಎಂಕ್ ಪ್ರತಿಯೊಂಜಿ ಕ್ಷೇತ್ರ ತಿಕ್ಕುದು ಬರೋದು ಎಂಕೊಂಜಿ ಬಾರಿ ಪೆರ್ಮೆ ಒಂದುಂಡು ಎಂಕೊಂಜಿ ಒಂಜಿ ಎಡ್ಡೆ ಒಂದುಲ ಉಂಡು ದಾಯಬಂಡ ಎಂಕ ಖುಷಿ ಒಂದುಂಡು ಎಂಕ್ ಓಲೆ ಕೊಂಡ್ಲೆ ಎನ್ನ ಸಮಾಜ ನನ್ನ ಕೈ ಬಿಡು ಪೂಜೆ ಒಂಜಿ ಧೈರ್ಯ ಎಂಕೊಂಡು ನಿಜమైన ಪಾತ್ರ ಸರ್ ಓ ವಿದ್ಯಾಭ್ಯಾಸ ಕಲ್ಪೋದು ಉಪನ್ಯಾಸಕರಾದು ನಾನು ಸಿವಿಲ್ ಇಂಜಿನಿಯರ್ ಯಾನಿತ್ತೆ ಇಂಜಿನಿಯರಿಂಗ್ ಅವೇ ಧರ್ಮಸ್ಥಳ ಇಂಜಿನಿಯರಿಂಗ್ ಕಾಲೇಜ್ HOD ಅದು ಸಿವಿಲ್ ಡಿಪಾರ್ಟ್ಮೆಂಟ್ HOD ಓಕೆ ನಿಜ ಮಲ್ಲ ಪಾತ್ರ ಸರ್ ಏನ್ಪೇರೆ ಅಗಾಧವಾದ ಜ್ಞಾನ ಭಂಡಾರ ಇತ್ತಲ್ಲ ರವಿಶಣ್ಣ ನಿಜವಾದ್ಲ ನಮ್ಮ ಮೆಚ್ಚುಡಾಯನ ಅಂಚಿನ ವ್ಯಕ್ತಿ ನಿಜವಾದ್ಲ ಮಸ್ತ್ ನಯ ವಿನಯತೆ ಸರಳತೆ ಆಯ್ತು ಒಟ್ಟಿಗೆ SDM ಕಾಲೇಜ್ ಸಿವಿಲ್ ಇಂಜಿನಿಯರಿಂಗ್ ವಿಭಾಗದ HOD ಆದುಲ್ಲಾರು ಆಯ್ತು ಒಟ್ಟಿಗೆ ನಮ್ಮ ದೈವದ ಸೇವೆ ಅಂತಂದುಲ್ಲಾರು ಪನ್ನಾಗ ಸರ್ ಅಮೇಸಿಂಗ್ ಹ್ಯಾಟ್ಸ್ ಆಫ್ ಟು ಯು ಸರ್ ನಿಜವಾದ್ಲ ನಾನು ಕೊಡೋರ ಕೈ ಮುಗಿಯೋದಿಲ್ಲ ಪನ್ನಾಗ ಪೆರ್ಮೆ ಸರ್ ಈ ಮಸ್ತ್ ಜನಕ್ಕೆ ಮಾದರಿ ಟು ಬಿ ಫ್ರಾಂಕ್ಲಿ ಮಸ್ತ್ ಜನಕ್ಕೆ ಮಾದರಿ ಮಸ್ತ್ ಕಾಲ್ ಬರೋದುಂಡು ಒಂಚೂರು ಪಾತ್ರ ಐಕ್ಬೋಡದು ಕುಡಂಜಿ ಕಾಲ್ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ನಮಸ್ಕಾರ ಸರ್ ಇನ್ನ ಪುದರ್ ಓಲ್ಪರ್ದೆ ಸರ್ ನಮಸ್ತೆ ನಮಸ್ತೆ ನಮಸ್ಕಾರ ಸರ್ ಇನ್ನ ಪುದರ್ ಸರ್ ಓಲ್ಪರ್ದೆ ಸರ್ ನಾರಾಯಣ ಮಾಂತಾಡಿ ನಾರಾಯಣ್ ಓಲ್ಪರ್ದೆ ಸರ್ ಮಾಂತಾಡಿ ಮಾಂಟ್ರಾಡಿ ನಮ್ಮನ ಪರವ ಸಮುದಾಯದ ನಮಸ್ಕಾರ ಸರ್ ನಮಸ್ಕಾರ ಪಾತಿರ್ಲಿ ಸರ್ ನಮಸ್ತೆ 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 ಅಣ್ಣ ನಮಸ್ತೆ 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 ಅಣ್ಣ ಈರ್ನ ಆಶೀರ್ವಾದ ಬೋಡು ನಾರಾಯಣನ ಡಾಕ್ಟರ್ ಪದವಿ ಆದ್ರೆ ದೈವದ ಚಾಟೆ ಮಾತ್ರ ಬಂದ ಭಾರಿ ಮಲ್ಲ ಹೆಮ್ಮೆ ಎಂಕ್ಳಿಗೆ ಅದೇ ನಿಜ ನಿಜ ಭಾರಿ ಮಲ್ಲ ಹೆಮ್ಮೆ ನನ್ನದಾರೇನು ದೇವರು ಎತ್ತರ ಜಾಗ ಕೊಂಡು ಬಂದ ಎಂಕ್ಳ ಆಸೆ ಅದೇ ನಾರಾಯಣ ದಾದ ಪನ್ಪರ ದಯಪಣಗೆ ಇರು ಒಂಜಿ ಪರವ ಸಮುದಾಯದ ಒಂಜಿ ಮುಖಂಡೆ ಅದ ನಾಯಕರಾದ ನಮ್ಮ ರವೀಶ್ ಅಣ್ಣೆ ಆ ಸಮುದಾಯದ ಇತ್ತಿನಂಚಿನ ಮಸ್ತ್ ಚಾಲೆಂಜಸ್ ಅವೇನ್ ಮಾತ ಒಂದು ಬಂತ ಫೇಸ್ ಮಲ್ತದೆ ಇತ್ತ ಒಂಜಿ ಡಬಲ್ ಡಿಗ್ರಿ ತುನುವೇರ ಅಥವಾ ಡಾಕ್ಟರೇಟ್ ಮಲ್ಪರ್ಪನಾಗ ಪರವ ಸಮುದಾಯದ ಪ್ರಥಮ ವ್ಯಕ್ತಿ ಈ ಒಂಜಿ ಸಾಧನೆ ಮಲ್ಪ ಅಂಚೊಪ್ನಾಗ ಈರೊಂಜಿ ಹಿರಿಯರಾದ ಇರ್ನ ಮಾರ್ಗದರ್ಶನ ಇರ್ನ ಪಾತ್ರ ದಾದ ಪನ್ಪರ್ ಸರ್ ಈ ಸಂದರ್ಭ ಸರ್ ಆರೆಗೆ ಆರಂಜಿ ಡಾಕ್ಟರ್ ಪದವಿ ನೇಮಕ ಹೆಮ್ಮೆ ಸರ್ ಏತ್ ಬಾಲ್ಯ ಒಂಜೆ ಲೆಕ್ಕ ಏತ್ ಮಲ್ಲ ಕೊಲ್ಲ ಒಂಜೆ ಲೆಕ್ಕ ಏತೆಲ್ಲ ಪಾತಿದ್ರು ಯಾನೆಲ್ಲ ಒಂಜೆ ಡ್ಯಾಮುಡ ಅಡ್ಡ ಎಂಚಿನೆಲ್ಲ ಅಗತ್ಯ ಬಡಿತು ಆಡ್ಡ ಪಾಲ್ ಮಾಡ್ತು ಕೇಂದ್ರ ಸರ್ ಇಂಚ ಕೊಂಡ ಇಂಚಾವು ಅಡ್ಡ ಕೇಂದ್ರ ಧ್ಯಾನ ಪೂಪೆ ಆಡ್ಡ ಮಿತ್ತು ಭಾರಿ ಬಲ್ಲ ಖುಷಿ ಒಂಜೆ ಕೊಡಿಯಡಿ ತಿಕ್ಕೋದು ಗೆಜ್ಜೆಗಿರಿಟ್ಟು ಆರು ವೈದ್ಯರಲ್ಲೇ ನೇಮ ಕಟ್ಟುವೇರೆ ಒಂಜಿ ಕೊಡಿಯಡಿ ತಿಕ್ಕೋರು ಅದೇ ಅದೇ ಓಕೆ ಇತ್ತ ಎರಡೇ ನಾನು ಕೇಳು ಸರ್ ಇತ್ತ ಪರವ ಸಮುದಾಯ ಎಂಚುಂಡು ಸರ್ ಇತ್ತ ಪ್ರಸಕ್ತ ಕಾಲಘಟ್ಟಡೆ ದುಂಬುಗು ಹೋಲಿಕೆ ಮಾಲ್ತನ ಎಂಚ ನಿಕ್ಲೆಗ್ ನೆಮ್ಮದಿ ಉಂಡೆ ಎಂಚ ದಾದಾ ಪನ್ಪರ್ ಸರ್ ಇತ್ತದ ಸಮಾಜದ ನೆಮ್ಮದಿ ಉಂಡು ಸಮಾಜದ ಮರ್ಯಾದೆ ಕೊಡ್ತೀರಿ ಮಕ್ಕಳಿಗೆ ಕಸ ಮಾತ್ರ ಸಂಬಳ ಕೊಡ್ತೀರಿ ಎಂಕುಲ್ಲ ಅಂಚಿನ ಬೋರ್ ಮಾತ್ರ ಎಂಕುಲ್ಲ ಅಂಚಿನ ಆಫೀಸ್ ಓಕೆ ಓಕೆ ಸೊಲ್ಮೇಲೆ ನಾರಾಯಣ ಸರ್ ಕಾಲ್ ಮಾಡ್ತಾರೆ ನಮಸ್ತೆ ಸೊಲ್ಮೇಲೆ ಸರ್ ಮಸ್ತ್ ಖುಷಿ ಅಂಡೆ ನಾರಾಯಣನ್ನ ಸರ್ ಕಾಲ್ ಮಾಡ್ತೀರಿ ದೆಪಣಗ ಒಂದು ನಮ್ಮ ರವೀಶ್ ಅಣ್ಣೆ ಅರ್ನ ಒಂಜಿ ಮುಗ್ಧ ಮನಸ್ಸು ನಿಷ್ಕಲ್ಮಶವಾಯಿನ ಅಂಚಿನ ಮನಸ್ಸು ಐತೆ ಒಟ್ಟಿಗೆ ಅರ್ನ ಸಮಾಜದ ಅರ್ನ ಪಿರವುಡು ಅರೆ ಎಕಡೆ ಒಂಜಿ ಪಾತ್ರ ಬಂದರೆ ಸಮಾಜ ಪಿರವುಡುಂಡು ಅವು ಶಕ್ತಿ ಕೊಡ್ತುಂಡು ಅಂಚ ಕಾರಣ ಗಟ್ಟಡಿ ಯಾನಿ ಒಂಜಿ ಸಾಧನೆ ಮಲ್ದೆ ಕುಡೊಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ಕಾರ ನಮಸ್ಕಾರ ಸರ್ ನಮಸ್ಕಾರ ಪಾತ್ರಲ್ಲ ಸರ್ ಒಂದು ಪರವ ಜನಾಂಗದವರಾದ ನೀವೇನ್ ಡಾಕ್ಟರೇಟ್ ಪದವಿ ಪಡೆದ ಭಾರಿ ಖುಷಿತ ಸಂಗತಿ ಎಂತ ಪ್ರಯತ್ನ ಇನ್ನು ಪನಿಯರಜ್ಜಿ ನಿಜ ಬಾಕಿದ ಏರ್ಲಾವೇ ಅವು ಬುಡಿ ಆ ಜನಾಂಗದ್ದು ಬತ್ತಿದ್ದು ಒಂದು ನಾವು ಒಂಜಿ ನಮ್ಮ ತುಳುನಾದ ದೈವದ ಒಂದು ತೋಜಿದ್ ಬರ್ತದೆ ಆಯ್ತು ಇದಕ್ಕೆಲ್ಲ ದೈವದ ಕೊಡಿಯಡಿಟ್ಟು ಬೈದಿರತ್ತ ಕೂಡ
ಅವನ್ನಿ ಕೂಡ ಪಂಡ ನಮ್ಮ ದೈವ ಲಂಚಲ್ಲ ಅದಕ್ಕೆ ಪ್ರೇರಣೆ ಕೊಡ್ತಾ ಖಂಡಿತ ಅದಕ್ಕೆ ಆ ನೆಟ್ಟುಲ್ಲ ನೇನೆಂಕ್ಲೆ ಪನ್ನೀರಂಕ್ಲೆ ಉಂಗುವ ಒಂದುಂಡು ಖುಷಿಯ ಒಂದುಂಡು ಇಂಚಿನ ಮಕ್ಕಳು ಪ್ರಯತ್ನ ಬರ್ತದೆ ಏನು ಹೆಲ್ಪ್ ಮಾಡ್ತೀನಲ್ಲ ದುಂಬು ಗೊತ್ತಿರತ್ತ ಈ ಸಾಧನೆಗೆ ಮೆಚ್ಚೋಡಿ ನಿಜ ನಿಜ ಏನೆಲ್ಲ ಮೆಚ್ಚೋಡಿ ಏಪ್ಪಾಗ್ಲ ನಂದಪ್ಪ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೋಲ್ಮೇಲೆ ಸರ್ ಇದೊಟ್ಟಿಗೆ ಕುಡಿನಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ ಸರ್. ನಮಸ್ತೆ ಸರ್, ನಮಸ್ಕಾರ. ಧ್ವನಿ ಕೇಳ್ತಾ ಇದೆಯಾ ಸರ್? ಸರ್ ನಮಸ್ತೆ, ಕೇನುಂಡೆ. ಓಕೆ, ಮತ್ತೊಂದು ಕಾಲ್ ಕನೆಕ್ಟ್ ಮಾಡಿ. ಹಲೋ ಸರ್, ನಮಸ್ತೆ, ಧ್ವನಿ ಕೇಳ್ತಾ ಇದೆಯಾ? ಓಕೆ, ಕುಡಿನಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ ಸರ್. ನಮಸ್ತೆ, ವಾಯ್ಸ್ ಕೇನುಂಡೆ ಸರ್? ಸರ್ ನಮಸ್ಕಾರ. ಇನ್ನ ಬುಧಾರೆ ಸರ್, ಇನ್ನ ಟಿವಿ ವಾಲ್ಯೂಮ್ ಶುರು ಕಾದು ನೀವು ಮ್ಯೂಟ್ ಮಾಡ್ಕೊಡಿ ಸರ್, ದಯ ಮಲ್ತದೆ ಬೆಲ್ಲದಿಲೆ ಟಿವಿನ. ಹಲೋ, ಕೇನುಂಡೆ? ಹಲೋ, ಕೇನುಂಡೆ ಸರ್? ಎಸ್ ಸರ್, ಇನ್ನ ಪುದರ್ ಒಲ್ಪರ್ದು ಸರ್? ಬಂಟ್ವಾಳದ್ದು. ಎಸ್ ಸರ್, ಇನ್ನ ಪುದರ್ ನಾರಾಯಣ್ ಶೆಟ್ಟಿ. ಎಸ್ ಸರ್, ಪಾತ್ರಲ್ಲ ಸರ್? ಸರಪಾಡಿ ಬಂಟ್ವಾಳ ತಾಲೂಕು. ಸರಪಾಡಿ ಬಂಟ್ವಾಳ ತಾಲೂಕು. ಪಾತ್ರಲೆ ಸರ್, ಪಾತ್ರಲೆ ಒಂದು ರವಿಶಣ್ಣ ಟಿವಿ ಬರ್ಪುಣದ್ದು ಬಾರಿ ಖುಷಿ ಆಂಡ್ ಎಂಕ್ಲು ಬಂದ ನೇಮದ ಕಲಟ್ ಎಂಕ್ಲ ಪದ್ದೈ ಬಂಗಾರದ ಬಾಡಿಗೆ ಮತ್ತೆ ಕೊರ್ಪ ಎಂಕ್ಲೆ ಓಕೆ ಅಂಚೆ ಎಂಕ ಆರೆಗೊಂಜಿ ಅವು ಡಾಕ್ಟರ್ ತಿಕ್ಕಿನ ಬಂಡ ಎಂಕ್ಲೆ ಊಟೋಡ ಎಂಕ್ಲೆ ಸೆಟ್ರ ಆಂಡನಲ್ಲ ಆರೊಂಜಿ ದೈವದ ನರ್ತಕರ ಆದರೆ ತಿಕ್ಕಿನವು ಎಂಕ್ಲೆದ ಬಾರಿ ಸಂತೋಷದ ವಿಷಯ. ನನ್ನ ಆತ್ಮಿತ ಅಭಿವೃದ್ಧಿ ಅವಾರ್ಡ್ ಈ ಒಂಜಿ ಭೂತ ಆರಾಧನೆದ ನೆಟ್ಟಿ ಎಡ್ಡೆ ಒಂಜಿ ಪವಿತ್ರ ಕ್ಷೇತ್ರ ಮಾತಾರ ಸೇವೆ ಮಾಡ್ತಿನಾರು. ಎಂಕ್ಲೆಲ್ಲ ಬಾರಿ ಹೆಮ್ಮೆ ಉಂಡು. ದಯಮಂಡ ನಮ್ಮ ಜಾತಿ ಮಾತ ಪಿದೈ ನಮ್ಮ ದೈವದ ಕಲಟ್ಟ ಮಾತ ಒಂಜಪ್ಪೆ ಜೋಕು ನಲಕ ದಯಮಂಡ ಎಂಕ್ಲೆ ಸಿದ್ಧಾಣನಲ್ಲ ಆರೊಂಜಿ ಪಣ್ಣಗಾರ ದೈವ ರೂಪಡ ಎಂಕ್ಲೆ ತೂಪುನಾರ ಅಂಚಾರ ಸತ್ಯದ ವಾಕ್ಯ ಪಂಡೇರ್ನವ ಎಂಕ್ಲೆಗೆ ಜೀವನ ಪರ್ಯಂತರ ವಾಯಿನ ಆಶೀರ್ವಾದ ಇಟ್ಕೊಂಡು ಅಭಿವೃದ್ಧಿ ಅವಾಡಿ ಅರ ಪಂಡ ಎಂಕಾರ ಪರಿಚಯ ಟಿವಿ ತೂದು ಫೋನ್ ಮಾಡಿದೆ ಬಾರಿ ಖುಷಿ ಬಾರಿ ಪೊರ್ಲುದ ಪಾತ್ರ ಸರ್, ಬಾರಿ ಖುಷಿ ಅಂಡ್ ಇರ್ ಕಾಲ್ ಮಲ್ತಾರ ಐತೊಟ್ಟಿಗೆ ಬಾರಿ ಪೊರ್ಲುದ ಪಾತ್ರ ಪಂಡ್ರ ನೈಜ ಸತ್ಯ ಅಂತ ನಮ್ಮ ದೈವದ ಕಲಟ್ ತೂಪುನಿ ದೈವಾದ ತೂಪಿನಿ ದೈವ ಪಾತ್ರ ಪನೊಂದುಂಡು ದೈವ ಪಂದ್ ದೈವದ ಕೊಡಿ ಫ್ಯಾಕ್ಟ್ರಿ ಮನ್ಪುನಕಲ್ಲ ಸರ್. ನಿಜ ಅಂದಪ್ಪ ಐತೊಟ್ಟಿಗೆ ಸರ್ ಆ ರೀತ PhD ಮಲ್ತನಲ್ಲ, ಡಾಕ್ಟರೇಟ್ ಸಿವಿಲ್ ಇಂಜಿನಿಯರಿಂಗ್ ಮಲ್ತನಲ್ಲ ಆ ಕ್ಷೇತ್ರ ನನಲಾತ್ ಎಂಚಿನ ದುಂಬುರ್ದಿಂಚೆಂಚುಲೆ ಪ್ರಾಮಾಣಿಕమైన ಸೇವೆ ಆ ಸೇವೆ ನನಲಾತ್ ಸಂದಾಯಿತ ಮಂತಂದುಲೇರು ಓಲ್ಲ ಐಕ್ ಆರ್ ಅಡೆತಡೆ ಬಂದ್ಬಿಡ ಇಜ್ಜೆ ಇಜ್ಜಿ ಅವರ್ನ ಮೋಕೆ ಆ ಕ್ಷೇತ್ರ ನಮ್ಮೊಂದು ಬೈದಿನ ದುಗಲಾಯ ಕೊಡಮಣತೆ ಎಡ್ಡೆ ಮಲ್ಪಾಡು ಮಿಸ್ಸಿಗಲಾರನ ಅಭಿವೃದ್ಧಿ ಅವಾರ್ಡ್ ಇಂಕ್ಲನ ಆಶೀರ್ವಾದ. ಸಲ್ಮೇಲೆ ಸರ್ ತೊಟ್ಟಿಗೆ ಕುಡನಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ. ಹಲೋ, ನಮಸ್ಕಾರ ಸರ್. ನಮಸ್ತೆ ಸರ್, ಇನ್ನ ಪುದ್ರ ಒಲ್ಪಡ್ದು ಸರ್? ಯಾನು ಸುರೇಶ್ ಪರವಂದು ಯಾನು ಪದ್ದರ ಬಿಟ್ಟ ನೇಮ ಕಟ್ನಾಯಿ. ನಮಸ್ಕಾರ ಸುರೇಶ್ ಅಣ್ಣ, ನಮಸ್ಕಾರ. ಪಾತ್ರಲ್ಲ ಸರ್? ನಮಸ್ತೆ ರವಿ ಸರ್. ನಮಸ್ತೆ ಸುರೇಶ್ ಅಣ್ಣ, ಆಶೀರ್ವಾದ ಉಪ್ಪಾಡ್. ಬಾರಿ ಖುಷಿ ನಿಮ್ಲ ನೆಟ್ ನಮ್ಮ ಕುಡ್ಲಾಡ್ಬೋದು ಟಿವಿ ಕುಲ್ 2 ಜನಕ್ಲ ನಮಸ್ಕಾರ ಸರ್. ನಮಸ್ಕಾರ, ಬಾರಿ ಖುಷಿ ಅಂಡಿ ಕಾಲ್ ಮಾಡ್ತೀನಿ ದಾದಾ ಪನ್ಪರ್ ಸರ್ ರವಿಶಣ್ಣನ ಈ ಒಂಜಿ ಸಾಧನೆಗೆ ದಯಪಂಡ ಈ ಕ್ಷೇತ್ರದ ರವಿ ಸರ್ ಬಾರಿ ಹೆಮ್ಮೆ ಬಾರಿ ಖುಷಿ ಆನಿಂಗ್ ಟಿವಿ ಕುಲ್ದನ ಬೊಕ್ಕ ದೈವನ ಅರ್ಥಕನೆ ಅದು ಬೊಕ್ಕ ರಂಜಿ ಎಡ್ಡ ಹುದ್ದೆಡುಲ್ಲೆ ರಂಜಿ ಬಾರಿ ಖುಷಿ ಆನಿ. ನಿಜ ಬೊಕ್ಕ ಎಂಕ್ ತಿಕ್ಕೊಂದಿಪ್ಪೇರೆ ಕಾರ್ಲ ಟಿವಿ ಕುಲ್ದ್ರೆ ಎಂಕ್ ಬಾರಿ ಖುಷಿ ಆಂಡ್ ಕಾರ್ನ ಕಷ್ಟದ ಜೀವನ ಪೂರ ಪಂಡೇರ ಕಲ್ಪಿನ ಬಾರಿ ಬಂಗೋಡು ಕಲ್ಪಿನಾರ ನಿಜ ಬಾರಿ ಖುಷಿ ಆನಿಂಕ್ ಬೊಕ್ಕ ಆರೆಗ್ ನನಲಾತ್ ಎಡ್ಡ ಉದ್ದ ತಿಕ್ಕಿನ ಬೊಕ್ಕ ಆರೋಗ್ಯ ಎಡ್ಡ ತಿಕ್ಕಾಡು ಬಣ್ಣದ ಏನಂಜಿ ಓಕೆ ಸರ್, ಥ್ಯಾಂಕ್ ಯು ಸೊಲ್ಮೇಲೆ ಸರ್ ಥ್ಯಾಂಕ್ ಯು ಸೊ ಮಚ್. ಅಂಚನೆ ಮಸ್ತ್ ಕಾಲ್ ಬರೋದುಂಡು ಐತೊಟ್ಟಿಗೆ ಸರ್ ಇಂಜಿನಿಯರಿಂಗ್ ಇರ್ ಓಲ್ ಕಲ್ಪೋರು ಆಯ್ತು ಬೊಕ್ಕ ಇರ್ನೊಂಜಿ ಸ್ಕೂಲಿಂಗ್ ಇರ್ನ ಶಾಲೆ ಕಾಲೇಜ್ ಒಪ್ರ ಓಲ್ಪ ಎಂಕ್ಲು ಸುರುಗು ಸುಬ್ರಹ್ಮಣ್ಯ ಅಡಿತ್ತ ಸುಳ್ಯ ಸುಬ್ರಹ್ಮಣ್ಯ ಅವಳು ಎನ್ನ ಪಪ್ಪ ಅವಳು ಬೇಲೆ ಪೋಂದಿತ್ತೆ ಕೂಲಿ ಬೇಲೆ ಪೋಂದಿ ಅವಾಗ ಅಮ್ಮನ ಅಡೆಗೆ ಅವರ್ನ ನಿಜವಾಯಿನ ಊರು ಅಪ್ಪನ ಮಾದೇರಿ ಪಂಡದ ಬಲ್ಯ ಅಂಡ ಸುಬ್ರಹ್ಮಣ್ಯ ಅಡಿತ್ತ ಎಂಕ್ಲು ಅವಳೊಂಜಿ 7ನೇ ಕ್ಲಾಸ್ ಮುಟ್ಟ ಪಂಡ 5ನೇ ಕ್ಲಾಸ್ ಮುಟ್ಟ ಸುಬ್ರಹ್ಮಣ್ಯ
ಓದುವ ಅಲ್ತಿರ್ತ ಅಲ್ಪತ ಜಾಗೇನು ಕೊರುದು ಎಂಕ್ಲು ಸೀದಾ ಅಪ್ಪೆಲ್ಲಡೆ ಪಡುಮಲೆ ಬರ್ಪ ಎನ್ನ ಅಪ್ಪೆಲ್ಲೆ ಆ ಪಡುಮಲೆ ಬಂದಾಗ ಅವಳು 5ನೇ ಕ್ಲಾಸ್ ಈ ಮೈನರ್ಕ ಶಾಲೆ ಕಲ್ತೆ ಅಲ್ತಿರ್ದ ಬೊಕ್ಕ ಹೈಸ್ಕೂಲ್ಗೆ ಹೋಯೆ ಹೈಸ್ಕೂಲ್ ಏನ ಹಾಸ್ಟೆಲ್ ಜೀವನ ಶುರು ಮಾಡಿ ಹೈಸ್ಕೂಲ್ ಹೈಸ್ಕೂಲ್ ಅಲ್ಪ ಹಾಸ್ಟೆಲ್ ಹೈಸ್ಕೂಲ್ 8, 9, 10 ಹಾಸ್ಟೆಲ್ ಈ ರಜೆಟ್ ಪಿಟಿ ಮಾಸ್ಟರ್ ಇಲ್ಲಡೆ ಬಂದಿತ್ತೀನಿ ರಜೆಟ್ ಪಿಟಿ ಮಾಸ್ಟರ್ ಇಲ್ಲಡೆ 8, 9, 10 ಹೈಸ್ಕೂಲ್ ಈಶ್ವರ ಮಂಗಳಡ್ ಓದುದು ಆಯ್ತು ಬಕ್ಕ PUC ಸುಳ್ಳೆಡ್ ಪೋಯೆ ಸುಳ್ಳೆಡ್ ಹಾಸ್ಟೆಲ್ ಇತ್ತೆ ಇಂಜಿನಿಯರಿಂಗ್ ಲ ಅವಳೆ ಮಲ್ತೆ ಸುಳ್ಳೆಡ್ KVG ಇಂಜಿನಿಯರಿಂಗ್ ಕಾಲೇಜ್ ಮಲ್ತೆ ಅವಳ ಹಾಸ್ಟೆಲ್ ಇತ್ತೆ ಆಯ್ತು ಬಕ್ಕ ಒಂದು ಪಾಠ ಉಪನ್ಯಾಸ ವರ್ಕ್ ಮಲ್ತು ಬೇಲೆ ಮಲ್ತ ಬಂದಿತ್ತೆ ನಮ್ಮ ಪುತ್ತೂರು ಆಯ್ತು ಬಕ್ಕ ನಮ್ಮ M.Tech ಮಲ್ಪೆರ ಹಾಸನ ಪೋಯೆ ಅವಳು ಗೌರ್ಮೆಂಟ್ ಇಂಜಿನಿಯರಿಂಗ್ ಕಾಲೇಜ್ ಇಟ್ಟು ಫ್ರೀ ಸೀಟ್ ತಿಕ್ಕಂಡಪಾಗ ಫ್ರೀ ಮಂಡ ಒಂತ PUC ಕಟ್ರ ಇತ್ತಂಡೆ ಪಂಡ PG ಸೀಟ್ ಬರೆದ ಅವಳು ಸೀಟ್ ತಿಕ್ಕಂಡು ಸೀಟ್ ತಿಕ್ಕತ್ತ ಅವಳು M.Tech ಮಲ್ತ ಅಪ್ಪಗ ಜೋಸ್ಪೆ ಅಲ್ಲಿತ್ತಾರೆ ಅನ್ನೊಟ್ಟಿಗೆ ಊರ್ದಕ್ಲ ಒಂಜಿ 2 ಜನ ಇರ್ತಾರೆ ಅಕ್ಲೆಂಕ್ ಬಾರಿ ಬೇರೆ ಬೆಲ ಗೊರ್ರಿ ಅನ್ನಲೆ ತೊಂಪು ಬರ್ಪುನು ಬನ್ನಗ ಸಾಕಾರ ಮಲ್ತೊಂದಿತ್ತಾರೆ ವಿನೇಶ್ ಅಂಬಕ್ಕ ಆದರ್ಶ ಮಾಡೋದು 2 ಜನ ಇರ್ತಾರೆ ಎಂಕ್ಲ ರೂಮ್ಮೇಟ್ ನಕ್ಲ ಎಂಕ್ಲ ಒಟ್ಟಿಗೂ ಅವಳು ಓದುತ್ತೆ M.Tech ಪುರ ಮಲ್ತದೆ M.Tech ಆಯ್ಬಕ್ಕ ಯಾನ್ ಇಡೆ SDM ಉಜಿರೆಗೆ ಸೇರಿ ಉಜಿರೆ ಸೇರಿದಾಗ ನನ್ನ PhD ಮಲ್ಪೋಡು M.Tech ಅಂಡ್ ನನ್ನ ದಾದ ಮಲ್ಪುಡು PhD ಮಲ್ಪೋಡು ಅನ್ಪಣ ಅಂಗರಪ್ಪ ಅವು ಎಂಕೆ ಬಿಟ್ಟು ದಾದ ಮಲ್ಪುನು ಅನ್ನಗ ಇಂಚನೆ ಒಂಜಿ ಪತ್ರಿಕೆ ಓದು ಹವ್ಯಾಸ ಉಂಡೆ ಇಂಕ ಈ ದಿನಲ ಪತ್ರಿಕೆ ಓದೊಂದು ಪುನಂಚಿನ ಹೊರತುಟ್ಟು ಐಟ್ ಒಂಜಿ ವಿಚಾರ ಬರ್ತದೆ ಮರಳಿನ ಅಲಬೆ ನಮ್ಮ ದಕ್ಷಿಣ ಕನ್ನಡದಾದ್ಯಂತ ಎದ್ದು ಕಾಣುತ್ತಿದೆ ಅನ್ಕೊಂಡು ಆರ್ಟಿಕಲ್ ಇತ್ತೇನೆ ಐನು ಪೂರ್ಣ ಓದೊಂದು ಹೋನಾಗ ಮಾತ ಈ ಪೊಯ್ಯಲಿನ ಮಾತ ಮುಲ್ಪ ಸಮುದ್ರತ ಕರೆಕ್ಟ್ ದೆತ್ತತೆ ನಮ್ಮಂಚಿ ದೂರ ಹೋಗ್ಬೋದು ಕೊರೊಂದಿತ್ತೇರು ಅನ್ಪಂಚಿನ ಒಂಜಿ ಉಲ್ಲೇಖ ಐತೆ ನೈಟ್ ಅಪ್ಪಾಗ ಐಟೆ ಪ್ರಶ್ನೆ ಅಕ್ಲು ಪ್ರಶ್ನೆ ಪುರ ಪಾಡದಿತ್ತೇರು ಒಂದು ಏತ್ ಎಂಚ ಗಟ್ಟಿ ಬರ್ಪುಂಡ ಕಾಂಕ್ರೀಟ್ ಮಲ್ತಂಡ ಆವ ಐಟ ಸಮುದ್ರದ ಕರೆಕ್ಟ್ ತಲ್ಪ ಇತ್ತನಂಚಿನ ಪೊಯ್ಯದೆ ತುಂಪುಂಟು ಗಳಿಸಂಡ ಸರಿ ಆವ ಅನ್ಪಂಚಿನ ವಿಚಾರ ಐಟೆ ಪ್ರಶ್ನೆ ಪಾಡದಿತ್ತೇರು ಅವೇ ಪ್ರಶ್ನೆ ಎಂಕ್ಲ ಬಿಡು ನಂದು ದಾಯಿಗೆ ನಮ್ಗೆ ನಮ್ಮ ಇಂಜಿನ ಕೋಡ್ ಬುಕ್ ಪುರ ಪನ್ಪ ನಮ್ಮ ಇಂಜಿನಿಯರಿಂಗ್ ಆ ಕೋಡ್ ಬುಕ್ ಮಾತ್ರ ಲೈನ್ ಇಂಜಿನ ಕ್ಲಿಯರ್ ರಿವರ್ ಸ್ಯಾಂಡ್ ಒಂದು ಲೈನ್ ಅಂಡ್ ಈ ಉಪ್ಪುದ ಅಂಶ ಒಂದು ಟೆಂಪರೇಚರ್ ಗನಗ ಏರಿಳಿತ ಹಾಕೊಂಡು ಆ ತರ ತನಕ ಸಮುದ್ರದ ನೀರು ಬುರಿಂಚಿ ಅಳಿವೇಗ ಬರ್ಕೊಂಡು ಆ ಪುರ್ತಗನ ನೀರು ಮಿಕ್ಸ್ ಅಪ್ ಹಾಕೊಂಡು ಆಟೋಮೆಟಿಕ್ ಪೊಯ್ಯೆ ಈ ಸಲೈನಿಟಿ ಬರೋಡು ಅದನ್ನ ಉಪ್ಪಿನಂಶ ಇಟ್ಟು ಬರೋಡು ಐನು ಗಳಿಸಣ್ಣ ಎಂಚಾವು ಅನ್ಪಂಜಿ ವಿಚಾರ ಪತ್ತೊಂದು ಐನ್ ಅಲ್ಪಡ್ದು ಶುರು ಮಾಡ್ತಾನಾಗ ಶುರುಗೆ ಎಂಕ ತಿಕ್ಕನ ಮೇರೆ ಪ್ರಕಾಶ್ ಆರಪ್ಪಗ ಯೂನಿವರ್ಸಿಟಿ ರಿಜಿಸ್ಟರ್ ಆತಿತ್ತೀರಿ ಅವ್ರು ಕೊಂಚ ಬಾರಿ ಪೆರ್ಮೆ ಅಂಡ ಆರು ರಿಜಿಸ್ಟರ್ ಆರ್ಗೆ ನೇರ ಕಾಲ್ ಮಲ್ತೇನೆ ನಾನು ಕಾಲ್ ಮಲ್ತಾನೆ ಆರು ಮಂಡಿಗೆ ಒಳ್ಳೇದಾಯ್ತು ವಿಷಯ ನಿನ್ನ ಟಾಪಿಕ್ ಚೆನ್ನಾಗಿದೆ ಹೇಗೆ ಮಾಡುವ ಬಂಡತೆ ಆರು ಬುಕ್ ಅಲ್ಪಡ್ದೆ ಬುಕ್ ಐನೊಟ್ಟಿಗೆ ನಾನೊಂದು ಕೋ ಗೈಡ್ ಬೋರ್ಡ್ ಅಂಡ ಅಂಚ ಸುರೇಶ್ ಬಾಬು ಅನ್ಪನ ರೀತಿಕೇರಿ ಆರ್ನೊಟ್ಟಿಗೆ ಆರು ಎನ್ವೈರ್ಮೆಂಟಲ್ ಇತ್ತೇರಿ ಆಕ್ಲು ಒಟ್ಟೊಟ್ಟಿಗೆ ಮೇರೆ ಕಾಂಕ್ರೀಟ್ ಸ್ಟ್ರಕ್ಚರ್ ಇತ್ತೇರಿ ಪ್ರಕಾಶ್ ಅಂಚ ಒಟ್ಟೊಟ್ಟಿಗೆ ಅಕ್ಲಿ ಸಕಾರ ಮಲ್ತದೆ ಎಂಕ್ PhD ಥೀಸಿಸ್ ಮಾಡ್ಕೊಂಡಲ್ಪ ಹೆಲ್ಪ್ ಮಾಡಿ ಮಸ್ತ್ ಓಕೆ ಈ KVG ಕಾಲೇಜ್ ಇಂಜಿನಿಯರಿಂಗ್ ಮಾಡ್ಕೊಂಡು ಮತ್ತೆ ಐದು ಬುಕ್ ಆರು PhD ಮಲ್ಪೇರು ಪನ್ನಾಗ ಆ PhD ಮಲ್ಪುನಂಚಿನ ವಿಚಾರ ಮಲ್ತೇರು ಪಂದು ಟಾಪಿಕ್ ನಿಕ್ಲೆಗ್ ಪಂಡರ್ ಆಯ್ತು ಒಟ್ಟಿಗೆ ಆ ಒಂಜಿ PhD ಮಲ್ತಿನಂಚಿನ ಒಂಜಿ ಸರ್ಟಿಫಿಕೇಟ್ ನಿಕಲ ದುಂಬಾಗ್ ಅದ್ರಂಜಿ ನಿಕಲ ದುಂಬಾಗ್ ಏನ್ ಪಾಡೋದಿಲ್ಲ ಎಸ್ ಒಂದು ರವೀಶಾ ಪಿ ಪನಗ ರವೀಶಾ ಪರವ ಅರೆಗೆ ತಿಕ್ಕದಿನಂಚಿನ ಡಾಕ್ಟರ್ ಆಫ್ ಫೆಲೋಶಿಪ್ ನಿಕಲ್ ತೂವೊಂದುಲ್ಲಾರು ಒಂದು ಅರೆಗೆ ಡಾಕ್ಟರೇಟ್ ತಿಕ್ಕಿನಂಚಿನ ಟಾಪಿಕ್ ದಾದ ಪನಗ ಇಂಪ್ಯಾಕ್ಟ್ ಆಫ್ ಸೊಲೈನಿಟಿ ಆನ್ ಕ್ವಾಲಿಟಿ ಆಫ್ ಎಸ್ಚುಯರಿ ಸ್ಯಾಂಡ್ ಆನ್ ಕಾಂಕ್ರೀಟ್ ಇನ್ ಕೋಸ್ಟಲ್ ರೀಜನ್ ಆಫ್ ಕರ್ನಾಟಕ ಈ ಒಂದು ವಿಚಾರಡ್ ಆರು ಥೀಸಿಸ್ ಬರಪೇರು ರಿಸರ್ಚ್ ಮಲ್ಪೇರು ಆರು ಬರೀ ನಂಚಿನ ರಿಸರ್ಚ್ಗೆ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ಮಹಾವಿದ್ಯಾಲಯ ಡಾಕ್ಟರೇಟ್ ಪದವಿ ಕೊರ್ಪೋಣ ನಿಜವಾಗ್ಲ ಪೆರ್ಮೆ ಕನ್ಪುನಂಚಿನ ವಿಚಾರ ಜಿ ಪರವ ಸಮುದಾಯ ಡಿತ್ತದ ಆಯ್ತ ಒಟ್ಟಿಗೆ ಅತಿ ಬಡತನ ಆ ಕಡು ಬಡತನಡ್ ಪಪ್ಪ ಅಮ್ಮ ಕೂಲಿ ಬೇಲೆ ಪೋಂದು ಪೇರ್ಪನಗ ಆ ಸಂದರ್ಭಡ್ ಪಿರೌಡು ಪೋದು ಅಲ್ಲೊಂಜಿ ಸಮಾಜಡ್ ಶೈಕ್ಷಣಿಕ ಕ್ಷೇತ್ರಡ್ ಕಲ್ಪೋಡು ಅನ್ಪುನಂಚಿನ ಆಸೆ ಇತ್ತಿನಂಚಿನ ಎಲ್ಲಿಯ ಉಡುಗೆ ಇನಿ ಈ ಕ್ಷೇತ್ರದ ಸಾಧನೆ ಮಲ್ಪೇರ್ಪನಗ ಮಾತೆರ್ಲ ಪೆರ್ಮೆ ಕನ್ಪುನಂಚಿನ ವಿಚಾರ ಅಂಚೊಪ್ಪನಾಗ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ಮಹಾವಿದ್ಯಾಲಯ ಡಾಕ್ಟರೇಟ್ ಪದವಿನ ನಮ್ಮ ರವೀಶಣ್ಣಗೆ ಕೊರ್ಪುಂಡು ಮಾತ ನಮ್ಮ ಪೆರ್ಮೆ ಕನ್ಪುನಂಚಿನ ವಿಚಾರ ಒಂದು ಡಾಕ್ಟರೇಟ್ ತಿಕ್ಕಿನಂಚಿನ ಒಂಜಿ ಸರ್ಟಿಫಿಕೇಟ್ ತಮ್ಮ ತೂವೊಂದು ನಿಕುಲ್ ಮಾತೆರ್ಲ ತೂವೊಂದುಲ್ಲಾರು ಐತೊಟ್ಟಿಗೆ ಎಸ್ ಸರ್ ಮಸ್ತ್ ಕಾಲ್ ಬರೋದುಂಡು ಯಾನೊಂಜಿ ನ ದುಂಬಗ್ ಎಸ್ ಒಂದು ಸರ್ಟಿಫಿಕೇಟ್ ಡಾಕ್ಟರೇಟ್ ತಿಕ್ಕದಿನಂಚಿನ ನಮ್ಮ ಡಾಕ್ಟರ್ ರವೀಶ್ ಅಣ್ಣ ಐತೊಟ್ಟಿಗೆ ಯಾನ ಒಂಜಿ ವಿಚಾರ ಕೇಳೋಣ ನಾ ದುಂಬಗ್ ಕಾಲ್ ಬರೋದುಂಡು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ಕಾರ ಸರ್ ನಮಸ್ತೆ ಸರ್ ಎಸ್ ಸರ್ ಇಲ್ಲ ಪುದರ್ ಒಳ್ಪಡ್ದೆ ಸರ್ ഞാൻ മൂടുബിദ്രി കരിഞ്ചേർದು ರಾಜೇಶ್ ಪೂಜಾರಿ ಬಂದದ್ದು ಮೂಡುಬಿದ್ರಿ ಕರಂಜಿ ರಾಜೇಶ್ ಪೂಜಾರಿ ಪತ್ರಲೆ ಸರ್ ರವೀಶ್ ಅಣ್ಣಗಳ ಸೊಲ್ಮೇಲೆ ಇರೇಗಳ ಸೊಲ್ಮೇಲೆ ಸರ್ ಥ್ಯಾಂಕ್ ಯು ಸರ್
ಎಸ್ ಸರ್ ಅರ್ನ ಈತ್ ಬಡತನೋಡು ಹೋದು ಈತ್ PhD ಪೂರ ಮಲ್ದಿರಾರು ಇಂಜಿನಿಯರಿಂಗ್ ತೂದು ಬಾರಿ ಖುಷಿ ಅಂಡ್ ದಕ್ಷಿಣ ಕನ್ನಡ ಉಡುಪಿಡು ಒಲ್ಲ ಇಜ್ಜನ್ ಬಾರಿ ಖುಷಿ ಅಂಡಾರು ಇಂಜಿನಿಯರಿಂಗ್ ಮಲ್ದನ ಅತೆ ನಿಜ ನಿಜ ಇಂಜಿನಿಯರಿಂಗ್ ಒಟ್ಟಿಗೆ ಮಿತ್ತು ಬರೋಡು ನನ್ನಲ್ಲ ಅತೆ ಬಾರಿ ಖುಷಿ ಅಂಡ್ ಎಂಗ್ಲಿಗೆ ನಿಜ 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 ಎಸ್ ಸರ್ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ತುಳುನಾಡ ದೈವ ದೇವರಿಗೆ ಎಟ್ಟೆ ಮಲ್ಪಡು ಓಕೆ ಆಶೀರ್ವಾದ ಪಡನೆ ಅಪ್ಪಲ ಅಂದ್ ಬಾರಿ ಖುಷಿ ಅಂಡ್ ಎಂಗ್ ಕೇಂದ್ರ ಎಂತೂದು ಎಸ್ ಸರ್ ಸೋಲ್ಮೇಲು ಸರ್ ಥ್ಯಾಂಕ್ ಯು ಸೋಲ್ಮೇಲು ಇತ್ತೊಟ್ಟಿಗೆ ಕುಡಂಜಿ ಕಾಲರ್ ಇರ್ಲೇರು ಹಲೋ ಸರ್ ನಮಸ್ತೆ ಸರ್ ನಮಸ್ಕಾರ ಸರ್ ನಮಸ್ಕಾರ ಕೇನುಡೆ ಹಲೋ ಸರ್ ಕೇನುಡೆ ಸರ್ ಓಕೆ ಕಾಲ್ ಮಲ್ಪನಾಗ ನಿಕ ಟಿ ವಾಲಿ ಮ್ಯೂಟ್ ಮಲ್ತು ಕಾಲ್ ಮಲ್ಪಲೆ ಜಿನ ಕಾಲ್ ಕಟ್ ಆಪುಂಡು ದಯಮಲ್ತು ದಯಪಣ ಮಸ್ತ್ ಕಾಲ್ ಬರೋದು ಐಕ್ ಬೋಡದು ಕಿರಿಕಿರಿ ಆಪುಂಡ ಐಕ್ ಕುಡಂಜಿ ಕಾಲರ್ ಇರ್ಲೇರು ಹಲೋ ಸರ್ ನಮಸ್ತೆ ಓಕೆ ಆಯ್ತು ಒಟ್ಟಿಗೆ ನಮ್ಮ ರವೀಶ್ ಅಣ್ಣನ ಬಾರಿ ಪೊರ್ಲುದ ಡಾಕ್ಟರೇಟ್ ತಿಕ್ಕಿನಂಚಿನ ಆ ಒಂಜಿ ಫೆಲೋಶಿಪ್ ತಿಕ್ಕಿನಂಚಿನ ಸರ್ಟಿಫಿಕೇಟ್ ತುಯ್ಯಾರ ಐತೊಟ್ಟಿಗೆ ಅರ್ನ ಒಂಜಿ ನರ್ತನ ಸೇವೆ ದೈವಲೆ ಕೊರ್ಪುನಂಚಿನ ನರ್ತನ ಸೇವೆ ಅವನ ಒಂಜಿ ತೂಡು ದಯಪಣಗ ನಮ್ಮ ತುಳುನಾಡದ ಮಾತಾ ಜನಕುಲು ಕಾತಂದು ನಾ ಒಂಜಿ ವಿಚಾರಕ್ಕೆ ನಮ್ಮ ನಮ್ಮನಂಚಿನ ಮಣ್ಣದ ಶಕ್ತಿ ನಮ್ಮ ದೈವಲು ಆ ದೈವಲನ ನರ್ತನ ಸೇವೆ ನಮ್ಮ ರವೀಶ್ ಅಣ್ಣ ಎಂಚ ಮಾತೊಂದು ಇತ್ತೀರ ಒಂಜಿ ತೂ ಅಂದ್ ಬಲೆ
ಒಂದು ರವೀಶಣ್ಣನ ದೈವ ನರ್ತನದ ಸೇವೆ ದಾದಾ ಪನ್ಪರ್ ಸರ್ ಈ ಒಂಜಿ ಸೇವೆ ತೂವೊಂದು ಬತ್ತನಮ ಓವ ದೈವದ ಅವು ಪಂಜುರ್ಲಿ ದೈವದ ಪಂಜುರ್ಲಿ ದೈವಗೂ ಉಗ್ರೋಡು ಎನ್ನಿದೆ ಪುರಂಚಿ ಒಂಜಿ ಒಂದು ವರ್ಣಾರ ಪಂಜುರ್ಲಿಗೆ ಓಕೆ ಹೂ ದೈವಗೂ ಪುರ ಕಟ್ಟೋಡ್ಸರ್ ಬೇತೈರೆ ನಮ್ಮ ವರ್ಣಾರ ಪಂಜುರ್ಲಿ ಅಣ್ಣ ಪಂಜುರ್ಲಿ ಕೊಡಮಡಿತಾಯ ಜುಮಾದಿ ಬೊಕ್ಕ ಪಿಲ್ಚಂಡಿ ಬೊಕ್ಕ ಪೊಸಪ್ಪೆ ಇಂಚಿತ್ತಿನ ಮಾತ ಬೊಕ್ಕ ನಮ್ಮ ಒಂಜಿ ಪಟ್ಟ ದೈವ ಬೀರ್ನಾಡು ಒಂದೊಂಜಿ ದೈವ ಉಂಡು ಅವು ಸೀಮೆದ ದೈವ ಒಂಜಿ ಅವೊಂಜಿ ದೈವ ಸೀಮೆದ ಪಟ್ಟ ದೈವ ಒಂದೊಂಜಿ ಉಂಡು ಬೊಕ್ಕ ಈ ಬಾಗಾಡ್ ಅಣ್ಣ ಪಂಜುರ್ಲಿ ವರ್ಣಾರ ಪಂಜುರ್ಲಿ ಪೊಸಪ್ಪೆ ನಮ್ಮ ಡೈಟ್ ಆ ದೈವ ಈ ದೈವ ಅಂಡ್ ಹೆಚ್ಚಿನ ದೈವಲೇನು ಮಾತಾಡ್ ಮಲ್ಪುವ ಬಟ್ ಉಳ್ಳಾಕ್ಲು ಮನ್ಪುನಂಜಿ ದೈವ ಉಂಡು ಅವು ಎನ್ನ ಮಾಮನಕಲು ಏನ ಮಾಮನಕಲ ಬಗ್ಗೆ ಬಾರಿ ಪೆರ್ಮೆ ಪಡೆಯೋದು ಆಯ್ಗೊಂಡ ಎಂಕ ಸುರುಡು ಎಲ್ಲೇ ಪ್ರಾಯುಡು ನಮಕ ಆ ವಿಚಾರದಾಲ ಗೊತ್ತು ಪೂಜಿ ಎಂಚ ದೈವ ಎಂಚಿನ ಕಟ್ಲೆ ಉಂಡು ಎಂಚಿನಲ್ಲ ಗೊತ್ತು ಪೂಜಿ ಆ ಪುರ್ತುಡು ಅಕ್ಕುಲೆ ಎನ್ನ ಕಾರ್ ಕಾರಬಾಲೆ ಕಟ್ಟಿದ್ದು ಗಗ್ಗರ ಕಟ್ಟುನು ಇಂಚ ಮೂನೆಗೆ ಬಣ್ಣ ಪಾಡ್ನು ಇಂಚ ಈ ದೈವಗೆ ಇಂಚ ಬಣ್ಣ ಪಾಡೋಡು ಈ ರೀತಿದ ಮಾತ ಅಪಗನೆ ಅಕ್ಲು ಎಂಕ ಪಂಡದ ಕೊರೊಂದಿತ್ತೇರು ಹೆಂಗ್ ಬಾರಿ ಪೆರ್ಮೆಂಡು ಎನ್ನ ಬಾರಿ ಪುದರ್ಲ ಬಡೈದರ ಅಕ್ಲು ನಾಗಪ್ಪ ಬೊಕ್ಕ ವಿಶ್ವನಾಥ ಅಕ್ಲು ಬೈದೇರು ಭೂತಾರ ಅಂತಂದ ಕಾರ್ಯಕ್ರಮ ಬೈದೇರು ನಿಜ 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 ಕುಡಿಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ಕಾರ ಬಂಟ್ವಾಳ ಗಂಗಾಧರ್ ಬಂಟ್ವಾಳ ನಮಸ್ಕಾರ ಸರ್ ಪಾತ್ರಲ್ಲೇ ಸರ್ ನಾನು ಸಾಮಾನ್ಯಮ್ಮನ ಪಾತ್ರಿ ನಮಸ್ತೆ ಸರ್ ನಮಸ್ಕಾರ ಪಾತ್ರಲ್ಲೇ ಸರ್ ಇತ್ತೊಂದು ಕಟ್ಟದ ನಂಜಿ ಅಲೇರ ಪಂಜುರ್ಲಿನ ನೆತ್ತ ವರ್ಣಲ ಪಂಜುರ್ಲಿ ಅಂತ ಎನ್ನ ಇಲ್ಲ ವರ್ಣಲ ಪಂಜುರ್ಲಿನ ಅಲೇರ ಪಂಜುರ್ಲಿ ಸತ್ಯಾಚಾರ ಮಂದಿ ಅಂಡ ಒಂದು ದೆಯ್ಯದ ಕುದಿಯಾಗಿತ್ತು ಈತು ಕೊಡ್ಲದೊಂದು ಸೇವೆ ಐತೈದಿಟ್ಟಾರು ಇನ್ನೂ ಕಲ್ಪರು ಬಂದು ನಿಜವಾದ ಒಂದು ಭಾರಿ ಒಂದು ಖುಷಿತ ವಿಷಯ ಆಶೀರ್ವಾದ ಅದಕ್ಕೆ ನನಲಾತಿ ದೇವರನ ದೈವಲ್ನ ತುಳುನಾಡ್ದ ಯಾನ್ ಒಂದು 10-15 ದೈವಲಿನ ಆರಾಧನೆ ಮನುಷ್ಯ ದೈವಲ್ನ ಆಶೀರ್ವಾದ ಪಾಡು ಅಂಚೆನ ಇರೆಗೆ ನಮ್ಮ ತುಳುನಾಡ್ದ ದೈವಲ್ನ ಬಗ್ಗೆ ನಮ್ಮ ತಿಂಗಳು ಪ್ರಕಟಣೆ ಮಂತ್ ಕೊಡ್ಪಾರು ಇರೆಗ್ಲ ದೈವದೇವ್ರನ ಒಂದು ಆರೋಗ್ಯ ಐಶ್ವರ್ಯ ಕೊಡ ನಟ್ಟೋನು ಆಶೀರ್ವಾದ ನಮ್ಮ ಟಿವಿಗೆ ಬರ್ತೊಂದು ಇಕ್ಕೊಂದು ಪಾತ್ರ ಲೇಪ ಬರ ತಿಕ್ಕೋಲಿ ಅವಕಾಶ ಬಂದಂಗೆ ಕೇಳೊಂದು ಲೇಪ ಬರೋಲಿ ನಮ್ಮ ಟಿವಿಗೆ ನಮ್ಮ ಕುಡ್ಲಕ್ಕೆ ಸರಿ ಸರ್ ಪಾತ್ರನೆ ತೂಕ ಇರ್ನೊಂಜಿ ನಂಬರ್ ಒಂಜಿ ದೆತ್ತೋನ್ವಾ ಸರ್ ಐತನ್ ಇರ್ನೊಂಜಿ ನಂಬರ್ ನೆಂಕೊಲ್ ದೆತ್ತೋನ್ವಾ ಈ ಕಾರ್ಯಕ್ರಮ ಆಯ್ಬೋಕ್ ಇರೊಂಜಿ ಕಾಲ್ ಮನ್ಪ್ಲೆಂಕ್ಲೆಗೆ ಶೂರ್ ಪಕ್ಕ ಅವೇ ಓಕೆ ಸರ್ ಇಲ್ಲ ಆಶೀರ್ವಾದ ಪಡಿ ಯಪ್ಪಲ್ಲ ಸೊಲ್ಮೇಲೆ ಸರ್ ಆಯ್ತು ಕುಡಂಜಿ ಕಾಲರ್ ಉಳ್ಳರೆ ಹಲೋ ಓಕೆ ಆಯ್ತು ಒಟ್ಟಿಗೆ ಉಳ್ಳಾಕ್ಲು ಬೀರ್ನಾಳ್ವ ಧೂಮವತಿ ರುದ್ರಚಾಮುಂಡಿ ಐತೊಟ್ಟಿಗೆ ಅಣ್ಣಪ್ಪ ಪಂಜುರ್ಲಿ ವರ್ಣಾರ ಪಂಜುರ್ಲಿ ಅತ್ತೆ ಈ ದೈವಲಿಗೆ ಪುರ ಕಟ್ಟೋಡ್ ಸರ್ ಇಂಚ ನಮ್ಮ ದೈವದ ಚಾಕ್ರಿ ಮಲ್ಪರ ಪೋಪನ ಸಂದರ್ಭಡ್ಲ ಬೊಕ ಇರ್ನ ಈ ನಮ್ಮ ಶೈಕ್ಷಣಿಕ ಬಾಯಿ ನಂಚಿನ ಒಂಜಿ ಕೆಲಸದದುಂಡು ಐಕದಲ ಸಮಸ್ಯೆ ಬರ್ಪನಂಚಿನ ವಿಚಾರ ಆ ರೀತಿಯ ಸಮಸ್ಯೆ ಬರಂದಿಲಕ್ಕೆ ಎನ್ನ ಸಂಸ್ಥೆ ಎಂಕ ತೂವೊಂದುಂಡು ಎಂಕ ಅವೇ ಪೆರ್ಮೆ ಯಾನಿ ಆ ಸಂಸ್ಥೆ ಬೇಲೆ ಮಲ್ತೊಂದುಲ್ಲೆ ಪಂಡ ಅಲ್ಪ ಎಂಕ ಮ್ಯಾನೇಜ್ಮೆಂಟ್ ಆದಿಪ್ಪು ಕಾವಂದಿರ ಮ್ಯಾನೇಜ್ಮೆಂಟ್ ಆದಿಪ್ಪು ಕಾವಂದಿರ ಅಪಗನೆ ಆ ರೀತಿಯ ಪಾತೆರ ಅಪಗನೆ ಬಂತೀರಿ ಈ ಮೂಲೆ ಉಲ್ಲಾತ ಅಂದೆ ಅವು ಧೈರ್ಯ ಬತ್ತನೆ ಎಂಕೆ ಐಡ್ದು ಬೊಕ್ಕ ಎನ್ನ ಪ್ರಾಂಶುಪಾಲರು ಆರ್ಲಂಚನೆ ಯಾನ್ ಇಂಚಿಂಚ ಪೋಡು ಸರ್ ಎಂಕಿಂಚ ದೈವದ ಚಾಕರಿ ಐನೇನು ಬುಡ್ರ ಆಪುಲ್ ನೆಜ್ಜಿ ಅನ್ ಬುಡ್ಪುಲ್ ನೆಜ್ಜಿ ಪನ್ನಗ ನಾನು ಮಾಡು ನೀನ್ ಕೆಲಸ ಮಾಡು ನೀನು ಉಳಿದ ಸಮಯದಲ್ಲಿ ಕೆಲಸ ಮಾಡ್ತೀಯಲ್ಲ ಪಂಡ ಈ ಪೊರ್ತುಡು ಅಂತ ಬೈ ಆಜರೆ 7 ಗಂಟೆ 7 ಗಂಟೆ ಹೊಟ್ಟಲು ಆಜರೆ ಗಂಟೆ ಹೊಟ್ಟಲು ಕಾಲೇಜ್ ಬೇಲೆ ಪೂರ ಮಲ್ತತಿ ಪೋಪು ನಂಜನ ಆ ಪೂರ್ತುಡು ಪೂರ ಅಕ್ಲೆಂಕ್ ಮಸ್ತ್ ಸಾಕಾರ ಮಲ್ಪೇರು ಸಂಸ್ಥೆ ಅವಡೆ ಎಂಕ್ಲಿನ ಕಾರ್ಯದರ್ಶಿಲ ಅವಡೆ ಪೂರ ಮಸ್ತ್ ಸಾಕಾರ ಮಲ್ಪೇರು ದೈವ ಉಪ್ಪುಣವನ್ನಾಗ ದೈವದ ಚಾಕರಿ ಬರ್ಪೇರನ್ನಾಗ ಇನ್ಕೆ ರಜೆ ಮಿನಿತನ ದುಮ್ಮುನಾನೆ ಒಟ್ಟಿಗೆ ಪೋಪೇನೆ ಇಜ್ಜಿನಂಡ ಎನ್ನೊಟ್ಟಿಗೆ ಒಟ್ಟಿಗೆ ಸಾಕಾರ ಮಲ್ಪೇರ ಆಕಲು ಮಾತು ಪೂರ ಬೇಲೆ ತಯಾರು ಮಲ್ಪೇರೆ ಯಾನೆ ಆ ಪೊರ್ತುಗನಾಗೆತ್ತು ದುಮ್ಮುನಾನಿ ಪೋತು ಅವಳು ಬೂಲಿ ದೆಪ್ಪುನಂಚಿನ ಕೆಲವು ಕಡೆ ಕಟ್ಲೆ ಉಂಡು ಆ ಕಟ್ಲೆ ಎಂಚೋಣ ಅವೇ ಕಟ್ಲೆ ಮಲ್ತೊಂಬರ್ಪೇನೆ ಈ ಬೂಲಿ ದೆಪ್ಪುನಂಚಿನ ಇಜ್ಜಿ ಮನದಾನಿ ಪೋತು ದೈವ ಕಟ್ನ ಆ ಪೊರ್ತುಗನ ಗಾಡಿಗೆ ಅರ್ಧ ಗಂಟೆ 1 ಗಂಟೆ ದುಂಬು ಪೋತು ಆ ದೈವದ ಎಣ್ಣೆ ಪತ್ತರ 1 ಗಂಟೆ ದುಂಬು ಉಂತುದು ಆ ಗುತ್ತು ತಕ್ಲೆಡ ಪೂರ ಪಂಡಿತ ಅಕ್ಲೆಗ್ಲ ವಿಚಾರ ಗೊತ್ತು ನಾನು ಅಲ್ಪನ ಬೇಲೆ ಮುಗಿದು ಬರ್ಪುನ ಪೂರ ಎಂಕ ಅವು ಎಂಕ ಪೆರ್ಮೆ ಆ ದೈವಗಳು ಎಂಕ ಸಾಕಾರ ಮಲ್ಪುನ ಆದಿಪ್ಪು ದೈವದ ಚಾಕರಿ ಮಲ್ಪನೆ ಕೊಡದೆ ಊರ್ದ ಎನ್ನ ಸಂಸ್ಥೆ ಸಾಕಾರ ಮಾಡ್ಕೊಂಡು ಎನ್ನ ಸಮಾಜ ಎನ್ನೊಟ್ಟಿಕೊಂಡು ಆತ ತಂದೆ ಎನ್ನ ಬಾಕಿ ಮಾತಾ ಜಾತಿ ತಕ್ಲ ಒಟ್ಟು ಸೇರಿದ ಒಂಜಿ ಸಮಾಜ ಎನ್ನೊಟ್ಟಿಕೊಂಡು ಆತ ತಂದೆ ಎನ್ನ ದೈವದ ಚಾಕರಿ ಮಲ್ಪನ ಗುತ್ತು ಬರ್ಕೆ ತಕ್ಲ ಅವಡೆ ಅವು ಬ್ರಹ್ಮ ಸಭ್ಯದ ಪತ್ರ ಪ್ರತ್ಯುರಿಲ್ಲ ರವಿಶಣ ಬಲೆ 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 ಎಂದೆ ಅಕ್ಲೆಗೆ ಒಂಜಿ ಗೌರವ ಯಾನ್ ಬರ್ತೆ ಅಡಿಗೆ ಎಂಕ ಒಂಜಿ ಅಭಿಮಾನ ಎಂಕ ಮೋಕೆ ತೂಪೇರೆ ಯಾನ್ಲ ಎಂಚಲ್ಲ
ಪಾರ್ಬೋತು ದೈವದ ಚಾಕರಿ ಮುಗಿತೊಂದು ಬರ್ಪುನಂಚಿನ ವಿಚಾರ ಬುಕ್ಕ ಹೆಚ್ಚಾದ ಈ ವೆಕೇಶನ್ ಪುರ ರಜೆ ಪುರಪುನಾಗ ನಮ್ಮಲ್ಪ ದೈವದ ಕಟ್ಲೆ ಪುರ ನಡಪುನಾಗ ಎಂಕ ಅವು ಮತ್ತೆ ಮಸ್ತ್ ಉಪಕಾರ ಆಪುಂಡು ಈ ಆದಿತ್ಯವಾರ ಶನಿವಾರ ಇಂಚೆ ಈ ನೆಲಕ್ಕುರಿ ಬಂದ್ಪೇರು ಮಂಡೆ ಅವು ಅವೈದಿನ ಅವಡು ಮಕರ ಸಂಕ್ರಾಂತಿ ಅವೈದಿನ ಅವಡು ಐನು ದಾಲ ಮಲ್ಪೇರ್ಲ ಅಪ್ಪಜಿ ಬಾಕಿದ ದಿನ ನಿಘಂಟು ಮಲ್ಪುನ ದಿನ ಅಂದ್ರೆ ಹೆಚ್ಚಾದ ರಜೆ ಮಾತ ತುವಿನಾನೆ ನಿಘಂಟು ಮಲ್ಪುನ ಸಮಾಜದ ಸಹಕಾರ ಖಂಡಿತ ಐತೆ ರವಿಶನಾಗ ಓದುನ ವಿದ್ಯಾಭ್ಯಾಸ ಏತು ಮುಖ್ಯನ ಅಂಚನೆ ದೈವದ ಸೇವೆ ಮಾಡ್ಕೊಳ್ಳ ಅದೇ ಮುಖ್ಯ ಖಂಡಿತ ನೂದಿಗೂ ನೂದು ಐಟ್ ದಾಲ ಕಾಂಪ್ರಮೈಸ್ ವಿದ್ಯಾಭ್ಯಾಸ ಅವಡು ಎನ್ನ ಉದ್ಯೋಗ ಅವಡು ಅವು ಎನ್ನ ಜೀವನ ಕರಿಪೆರ ಬೋಡ ಈ ದೈವದ ಕೊಡಿಯಡಿ ಮಲ್ಪುನ ಚಾಕರಿ ಅವು ಎನ್ನ ಹಿರಿಯಕ್ಲು ಕೊರ್ನ ಬಡವಳಿ ಎನ್ನ ಹಿರಿಯಕ್ಲು ಬತ್ತಿನ ಬಂಗ ಅಕ್ಲು ಅಕ್ಲಿನ ನೆತ್ತೇರಿನ ಬೆಗರ್ ಮಲ್ತದೆ ಬೆಗರ್ ಮಲ್ತದೆ ಎಂಕ್ಲಿನ ತಾಂಕನಂಚಿನ ಹೂವುಂಡ ಪೊರ್ತುಲುಂಡ ಅವೇನು ನಮ್ಮ ಕುಡರ ನೆಂಪು ಮಲ್ಪೋಡು ಕುಡರ ನೆಂಪು ಮಲ್ಪೋಡು ಎಂಚ ನಮ್ಮ ಐಕ್ ಜತದೆ ಮಲ್ಪೋಡು ಎಂಕ ಮೂಲಿತ್ತಿನ ಪೆರ್ಮೆದಾದಕೆಂಡ ಏನನ್ನು ತೂದು ಎನ್ನ ಸಮುದಾಯದ ಒಂದು 10 ಜನ ದೈವದ ಚಾಕರಿ ಬರ್ಪೇರತ ಅವು ಎಂಕು ಖುಷಿ ನಿಜ ನಿಜ ಅಂದಪ್ಪ ಇತ್ತೆ ನಮ್ಮ ಮಸ್ತ್ ಜನ ಜವನ ನೇಮ ಕಟ್ಟುವಿರುತ್ತೆ ಮಸ್ತ್ ಪೆರ್ಮೆಂಟ್ ಮಸ್ತ್ ಜನ ಜವನ ಪೂರೆಲ್ಲ ನೇಮ ಕಟ್ಟುವರು ಕಲ್ತಿನಕ್ಲೆ ಡೆಡ್ ಉದ್ಯೋಗ ಇತ್ತಿನಕ್ಲೆ ನೇಮ ಕಟ್ಟಿದಿರಿ ಉದ್ಯೋಗ ಹೊಡೆದು ಇತ್ತದ ನೇಮ ಕಟ್ಟಂದೆ ಇತ್ತಿನ ಕುಲ್ಲ ನೇಮ ಕಟ್ಟರ ಸುಮ್ಮನೆ ಒಂದು ಬಾರಿ ಪೆರ್ಮೆ ನಿಜ ದೈವದ ಕಾರಣಿಕ ಆಯ್ತೊಟ್ಟಿಗೆ ಸರ್ ಈತ ಇರು ಕಲ್ತೊಂದುಪ್ಪಾರು ಕಲ್ತೊಂದುಪ್ಪನ ಸಂದರ್ಭ ಕಲ್ಪನೆಟ್ ಅಪಗನೆ ಇರು ಬಾರಿ ಹುಷಾರು ಕಲ್ಪನೆಟ್ ಬಾರಿ ಇಂಟ್ರೆಸ್ಟ್ ಉಪ್ಪನಾಗ ಇರಿಗ ದೈವದ ಸೇವೆಲ್ಲ ಮಲ್ಪರ ಉಪ್ಪುಂಡ ಪನ್ನಾಗ ವಾ ಸಂದರ್ಭ ಇರು ದೈವದ ನರ್ತನ ಸೇವೆಗೆ ಇರು ಬರ್ಪಾರ ವಾ ಕಾಲಘಟ್ಟಡಿ ದೈವದ ನರ್ತನ ಸೇವೆಗೆ ಬರ್ಪಾರ ಅವೇ ರಜತ ಪುರ್ತುಡು ಈ ರಜೆ ಪುರಪುಂಡತೆ ಪ್ರಥಮವಾದ ಇರು ಬೈದಿನಿ ವರ್ಷ ಪನ್ನಾಗ ಏತಿ ಎಲ್ಲಿ ಅಪಗನೆ ಬೈದಾನೆ ಅವು ಅಪಗ ಏನ ಬಂಡ ನಮ್ಮ ಪಡುಮಲಿಡೊಂಜಿ ಅಕೇರಿಡೊಂಜಿ ನೇಮ ಯಾರುಂಡು ಏರ್ನ ಕೋಡಿ ಜಾವಡ್ನಂಡ ಅವಳೊಂಜಿ ಉದ್ರಂಡಿನೊಂಜಿ ದೈವ ಯಾರುಂಡು ಈ ಗೌಡ ಸಮುದಾಯ ತಕ್ಲೆನ ಪ್ರಮುಖ ದೈವ ಧರ್ಮದೈವ ಪೆದ್ಯಪ್ಪೆನ ಅನ್ಪೇನು ಆ ಉದ್ರಂಡಿ ದೈವ ಅವಳು ಆವಡ್ನಂಡ ಪಂಡ ಆ ಉಳ್ಳಾಕ್ಲು ದೈವನು ಲೆತಮತ್ತಿನ ದೈವ ಅನ್ಪೇನು ಒಂಜಿ ಕಟ್ಲೆ ಉಂಡು ಕತೆ ಉಂಡವು ಆ ದೈವ ಆವಡ್ನಂಡ ಅಲ್ಪ ಹೆಚ್ಚು ಪಾತೆರ ರೆಜ್ಜಿ ಆ ಪುರ್ತುಡು ಪಂಡ ಅಕೇರಿಡು ಕೋಡಿ ಜಾಪನ ಒಂಜೇ ಪಾತೆರ ಪನಿಯರ ಏರಿಂಚಿ ಕೋಡಿನೆ ತಿರ್ತು ಜಾಪುನಂಚಿನ ಎಳ್ಳೆ ಪುರ್ತು ಬರ್ತನೆ ಮೂರ್ತಗ ಸರಿಯಾತ ನಡತೋನ್ಲೆ ಮನ್ಪುನಂಚಿನ ಪಾತೆರ ಪಂಡ್ರ ಆ ಎಳ್ಳೆ ಪ್ರಾಯಡ್ ಅವೊಂಜಿ ಮಾತ್ರ ಪನಿಯರ ತಬಕ ನಲಿಪುನು ತೊಂದರೆ ಜಿ ದೈವದ ಕೊಡಿಯಡಿ ಅಂತ ತೋಂದುಲೆ ಎಂಚ ಎಂಚ ವಾವರ ಕಟ್ಟೆ ಎಂದೆ ಆ ಪುರ್ತುಡು ಎನ್ನ ಬೇರೆ ಪಂಡ ಸಾಕಾರ ಮಂತೊಂದಿನ ಹಿರಿಯಕ್ಲೆ ಇರುಲಿರ ಅಕ್ಲೆನ ಬೆರಿಯ ಇತ್ತೇರಿ ಅಕ್ಲೆನ ಒಟ್ಟಿಗಿನ ದೈವದ ಈತ ಏತ ಇತ್ತಂದಲ್ಲ ಈತ ಅವು ತೂಕ ಮಸ್ತುಂಡು ಈತ ನಿತ್ತ ಮಾತ ತೂಯರ ತೂಕೊಂಡು ಆಂಡಲ ಅವು ಎಂಚಿನ ಕಟ್ಲೆ ಅವೇ ತರತ ಕಟ್ಲೆ ಆವುಡಲ್ಪ ಇನ್ನು ಅಪಗನೆ ಸುರು ಮಲ್ತೇನೆ ಆ ದೈವದ ಉದ್ರಂಡಿ ದೈವ ಅನ್ಪನೇನೆ ನಾನು ಸುರೂಕು ದೈವ ಕಟ್ಟನೆ ಎನ್ನ ಹಿರಿಯ ಕುಲ್ಲಂಚೇನೆ ಸುರು ದೈವ ಕಟ್ಟತನ ಪಡುಮಲಿಡ ಅವೇ ದೈವ ಉದ್ರಂಡಿ ದೈವನು ಕಟ್ಟನು ದೈವ ಕಟ್ಟಿನ ಬುಕ್ಕ ಬಾಕಿದ ದೈವಲೇನು ಕಟ್ಟನು ಐದು ಬುಕ್ಕ ಎಂಕ್ ಅನುಭವ ಅಂಡ್ ದೈವ ಕ್ಷೇತ್ರವಾರು ವಿಚಾರಗಳು ಗೊತ್ತಾಂಡೆ ಪ್ರಾದೇಶಿಕమైన ವಿಚಾರಗಳು ಗೊತ್ತಾಂಡೆ ಐಟಿತ್ತಿನ ಕಥೆಗಳು ಬೇತೆ ಬೇತೆ ಕಥೆಗಳನ್ನು ವಿಚಾರ ಗೊತ್ತಾಂಡೆ ಪಾಡ್ದನಗೂ ಪ್ರಾಮುಖ್ಯತೆ ಕೊರಿಯರೆ ಅನ್ಪೋಯೆ ಪಂಡ ಎಲ್ಲಿ ಅಪಗನೆ ಒಂಜಿ ಇಂಜಿನಿಯರಿಂಗ್ ಆಪನ ಪುರ್ತರೆ ಪಾಡ್ದನಗ ಪ್ರಾಮುಖ್ಯತೆ ಕೊರಿಯೆ ದೈವ ಪಂಡಿಕುಳ್ಳ ಅವಳು ಪಾಡ್ದನ ಬೋಡೆ ಬೋಡು ಐನ ಬೇತೆ ಬೇತೆ ಪಾಡ್ದಲನೆ ನಾಡಿರತಿಯೆ ಆ ಸಿಮೆಂಟ್ ಈ ಸಿಮೆಂಟ್ ಎಂಚೊಂಡು ನಾಡಿರತಿವೆ ಒಂದು ಮಾತ ತೂದಾನಾಗ ಇತ್ತೆ ಮಾತ ಇತ್ತೆ ಕುಡ್ಲಟ್ಲ ದೈವದ ಚಾಕರಿ ಪನ್ಪೇರು ಅಡೆಲ ಬರ್ಪೆ ಅಂಚೆ ಮಾತ ದೈವದ ಚಾಕರಿ ಮಲ್ತೊಂದು ಬೋಪಿ ಓಕೆ ಓಕೆ ವೆರಿ ಬ್ಯೂಟಿಫುಲ್ ಸರ್ 7ನೇ ವರ್ಷಡೆ ಈ ದೈವದ ಸೇವೆ ಮಲ್ಪ 7ನೇ ಕ್ಲಾಸ್ ದೈವದ ಅಂದು ಸೇವೆ ಮಲ್ಪೋಡ್ ಬಂದ ವಿಚಾರ ఇప్పుడు ಇಲ್ಲರ ದಿಂಚನೆ ಇರೋಗೊಂಜಿ ಬಾರಿ ಆಸೆ ತಂದು ದೈವದ ದಬಣ ನಮ್ಮ ಒಂಜಿ ಸಂಸ್ಕಾರ ಸಂಸ್ಕೃತಿ ತೊಟ್ಟಿಗೆ ಕುಟುಂಬದ ಬೈದಿನ ಚಪ್ಪಳ ಬಳಿ ಆ ಒಂಜಿ ವಿಚಾರ ಕುಡುಂಜಿ ಕಾಲರ್ ಇಲ್ಲರ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ಕಾರ ಮೇಡಮ್ ನಮಸ್ತೆ ಸರ್ ನಿತಿನ್ ಸರ್ ನಮಸ್ತೆ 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 ಮೇಡಮ್ ತಮ್ಮ ಶೋಭಾ ಶೆಟ್ಟಿ ಬಂದೆ ಶ್ರೀದೇವಿ ಇಂಜಿನಿಯರಿಂಗ್ ಕಾಲೇಜ್ ದ ನಮಸ್ಕಾರ ಮೇಡಮ್ ನಮಸ್ತೆ ಇಂಜಿನಿಯರಿಂಗ್ ಕಾಲೇಜ್ ದ ಶೋಭಾ ಶೆಟ್ಟಿ ಬಂದೆ ನಮಸ್ತೆ ನಮಸ್ತೆ ಮೇಡಮ್ ನಮಸ್ತೆ ಸರ್ ಬಾರಿ ಖುಷಿ ಆಗಿರಂತದ್ದು ಮಸ್ತ್ ಟೈಮ್ ಆಂಡ್ ಅಂದು ಮೇಡಮ್ ಎಂತ ಸರ್ ಆರಾಮ ಮೇಡಮ್ ಓಕೆ ಓಕೆ ಪ್ರಕಾಶ್ ಸರ್ ಪಂಪೆ ಎಲ್ಲ ಮೇಡಮ್ ಈರು ಕಾಲ್ ಬಂದಿರ ಬಾರಿ ಖುಷಿ ಅಂಡ್ ಮೇಡಮ್ ದಾಯಪನ್ನಾಗ ಐತೆ ರವೀಶನ ಪಾತ್ರ ಒಂದಿಲ್ಲ ಕೆಲ ವಿಚಾರ ಅಪ್ಪಗ ಇರಿಗೆ ಏರು ಸ್ಫೂರ್ತಿ ಇರಿಗೆ ಏರು ಸಹಾಯ ಮಾಡ್ತಿರ್ಬನಾಗ ಪ್ರಕಾಶ್ ಅಣ್ಣನ ವಿಷಯ ಬರ್ತದೆ ಪ್ರಕಾಶ್ ಅಣ್ಣೆ ಅಪ್ಪಗ ಪುರ ಸಹಾಯ ಮಲ್ಪನತಡೆ ಹೆಲ್ಪ್ ಮಲ್ಪನತಡೆ ಯಾನ್ ಈ ಕಾಲಘಟ್ಟ ಬರ್ರೆ ಸಾಧ್ಯ ಇಜ್ಜಿಂದ ಸ್ವಂಚಪ್ನಗ ಪ್ರಿನ್ಸಿಪಲ್ ಸರ್ ಶ್ರೀದೇವಿ ಇಂಜಿನಿಯರಿಂಗ್ ಕಾಲೇಜ್ ದ ಪ್ರಿನ್ಸಿಪಲ್ ಇತ್ತೆ ಪ್ರಿನ್ಸಿಪಲ್ ದಾದ ಪನ್ಪರ್ ಮೇಡಮ್ ಈರ್ ದಾದ ಪನ್ಪರ್ ನಮ್ಮ ರವೀಶ್ ಅಣ್ಣನ ಒಂಜಿ ಸಾಧನೆಗೆ ನಿಕುಲ್ ಮಾತಾ ಪ್ರೇರಣೆ ಆದುಲ್ಲಾರ ನಿಕುಲ್ ಮಾತಾ ಸಪೋರ್ಟ್ ಮಾಡ್ದಾರೆ ಇಡೀ ಸಮಾಜ ಸಪೋರ್ಟ್ ಮಾಡ್ದಂದ್ರೆ ರವೀಶ್ ಅಣ್ಣನ ಈ ಒಂಜಿ ಸಾಧನೆ ದಪ್ಪನಾಗ ಈರ್ಲ ಶ್ರೀದೇವಿ ಕಾಲೇಜ್ ಉಲ್ಲಾರ ಪನ್ನಾಗ ಈರ್ಲ ಶಿಕ್ಷಣ ಕ್ಷೇತ್ರ ಉಲ್ಲಾರ ಪನ್ನಾಗ ಮಸ್ತ್ ಸಾಧನೆ ಪುರ ರವೀಶ್ ಅಣ್ಣೆ ಫೇಸ್ ಮಾಡ್ತದೆ ಈ ಸ್ಥಾನಮಾನ ಉಲ್ಲಾರ ದಪ್ಪನ ನಮಕ್ ಸುಲಭ ಅದು ಪೂರ್ಣ ಸರ್ ಎಂಟ್ಲೆಗೆ ಆರೊಂದು ಈಸ್ಮಲ್ಲ ಡಾಕ್ಟರೇಟ್ ಬಂತುಲ್ಲ ಈ ಫೋನ್ ಟುಲ್ಲಿರತ್ತೆ ಸರ್ ನಮ್ಮ ಭೂತಾರಾಧನೆ ಉಲ್ಲಿರತ್ತೆ ಯಾರು ಒಂದು ಬಾರಿ ಖುಷಿ ಆಗಿದೆ ಸರ್ ಎಂಟ್ಲೆಗೆ ನಿಜ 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 ಪೆರ್ಮೆ ನಿಜವಾದ ಮಾತ್ರೆಗಳ ಪೆರ್ಮೆ ಕನ್ಮಂಚಿನ ವಿಚಾರ
ಮತ್ತೆ ಎಟ್ಟು ಜನ ಸರ್ ಕಾಲೇಜ್ ಪುರ ಬರೋದಿದ್ದೇನೆ PhD ಪುರ ಮುನ್ಪಡೆ ಮಲ್ತೀನಿ ಸರ್ ಯಾರೇ ಗೈಡ್. ಓಕೆ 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 ಆತೆ ನಿಜ ನಡಲ್ಲ ಮತ್ತೆ ಮಿತ್ರ ಬೆಳವಣಿಗೆ ಆವಡ್ತಾರೆ ಅದ್ನ ಆಶೀರ್ವಾದ ಕೊಡು ಮೇಡಮ್, ಖಂಡಿತ. ಅಂದು ಸರ್ ಬಾರಿ ಬಾರಿ ಖುಷಿ ಅಂడి ಕಾಲ್ ಮಾಡ್ತೀನಿ ಕಮ್ಮ. ಥ್ಯಾಂಕ್ ಯು ಮೇಡಮ್, ಥ್ಯಾಂಕ್ ಯು. ಕುಡಂಜಿ ಕಾಲ್ ಇದೆ. ಹಲೋ ಸರ್ ನಮಸ್ತೆ. ಹಲೋ ಸರ್ ನಮಸ್ತೆ ಮೇಡಮ್. ನಮಸ್ತೆ, ಧ್ವನಿ ಕೇಳ್ತಾ ಇದೆಯಾ ಮೇಡಮ್? ಮೇಡಮ್ ನಮಸ್ತೆ, ಧ್ವನಿ ಕೇಳ್ತಾ ಇದೆಯಾ? ಓಕೆ, ಕಾಲ್ ಕಟ್ ಆಗಿದೆ. ಕರೆ ಮಾಡಿದಾಗ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ, ಇಲ್ಲದಿದ್ರೆ ಕರೆ ಕಟ್ ಆಗುತ್ತೆ. ಜೊತೆಗೆ ನಮ್ಮಲಾತ್ ನಮ್ಮ ದೈವದ ಸೇವೆ ಮಾಡ್ತದ್ದು ಪುನಃ ರವಿಶಣ್ಣನ ಕೆಲವು ಫೋಟೋಸ್ ಆಯ್ತೊಟ್ಟಿಗೆ ದೃಶ್ಯ ತುಣುಕು ಬರೋದುಂಡು ಹೊರತು ಅಂದ್ಮೇಲೆ ನಮ್ಮ ರವಿಶಣ್ಣನ ಪುರ್ಲುದ ದೈವದ ನರ್ತನ ಸೇವೆ ಒಂಜಿ ಕಡೆ ಗೆಜ್ಜಿಗಿರಿಟ್ಟು ಜುಮಾದಿ ಐತೊಟ್ಟಿಗೆ ಬಂಟ ಐತೊಟ್ಟಿಗೆ ಕುಡಂಜಿ ದೈವದ ಪಾಡ್ದಿತ್ತಾರೆ ಮಲ್ಲ ಅಣಿಪುರ ಬರ್ತದೆ ಸರ್. ದಾದಾ ಒನ್ಪರ್ ಸರ್ ಉದ್ರಂಡಿ ದೈವ ಓಕೆ ಓಕೆ ಒಲ್ಪ ಒಂದುಲ ಪಡುಮಲೆಟೆ ಪಡುಮಲೆಟೆ ಉದ್ರಂಡಿ ದೈವ ಓಕೆ ಓಕೆ ಅಕೆರಿಡ್ತು ನಂಜಿ ಕ್ಲಿಪ್ ಇತ್ತು ಅಕೆರಿಡ್ತು ಮಲ್ಲ ಅಣಿಪುರ ಮಲ್ಲ ಅಣಿ ಓಕೆ ಈಗ ಸುರುಕು ತೂಯಿನ ಮಸ್ತ್ ಪೂಬಡ್ನಿಪುರ ಗೆಜ್ಜೆಗಿರಿತ ಜುಮಾದಿ ಅಪ್ಪೇನ ಗೆಜ್ಜೆಗಿರಿತ ಓಕೆ ತೊಟ್ಟಿಗೆ ಆರು ಎಂಚ ಆ ಒಂಜಿ ಕ್ಷೇತ್ರಗ್ ಪೋಯಿರು ಬೊಕ ಆಯ್ತು ಒಟ್ಟಿಗೆ ಆ ಕ್ಷೇತ್ರದ ಒಟ್ಟಿಗೆ ನಮ್ಮ ವಿದ್ಯಾಭ್ಯಾಸ ಕ್ಷೇತ್ರ ಐಟ್ಲ ಮಲ್ದಿನಂಚಿನ ಸಾಧನೆ ಆಯ್ತೊಟ್ಟಿಗೆ ಪಾತ್ರದುಲ್ಲ ಮಸ್ತ್ ಕಾಲ್ ಬರೋದುಂಡು ದಯಮಲ್ತದೆ ಅನ್ಕೊಂದೊಂದುಲ್ಲ ಕೊಡೋರ ದಯಮಲ್ತ ನಿಕ್ಲು ಕಾಲ್ ಮನ್ಪನಾಗ ಟಿವಿಯಲ್ಲಿ ಮ್ಯೂಟ್ ಮಲ್ತು ಕಾಲ್ ಮನ್ಪಲೆ ದಯಪನಾಗ ನಿಕ್ಲು ಒಂಜಿ ಮೋಕೆಡ್ ಕಾಲ್ ಮನ್ಪರ್ ಇಂಕುಲು ಅವೇ ಮೋಕೆಡ್ ಮಾಡೋದು ಈ ಕಾರ್ಯಕ್ರಮದ ಇತ್ತೀನಿ ಅಂಚೊಪ್ಪನಾಗ ದಯಪನ ಇಂಕ್ಲೆ ಮಾತ್ರೆಗಳ ಪೆರ್ಮೆ ರವಿಶಣ್ಣೆ ಈ ಒಂಜಿ ಸಾಧನೆ ಮಲ್ದಿರ ಪನ್ನಾಗ ಒಂದು ಮಾತ್ರೆಗಳ ಸ್ಫೂರ್ತಿ ಆವಾಡ್ ದಯಪನ ಮಸ್ತ್ ಚಾಲೆಂಜಸ್ ಮಸ್ತ್ ಸವಾಲು ಪ್ರತಿಯೊರಿಯಾಗ್ಲ ಪ್ರತಿಯೊಂಜಿ ಜೀವನ ಪ್ರತಿಯೊಂಜಿ ಲೈಫ್ ಉಪ್ಪುಂಡು ಪ್ರತಿಯೊರಿಯಾಗ್ಲ ಬದುಕುಡು ಐತ ನಡುಟು ಮಸ್ತ್ ಸವಾಲದ ನಡುಟು ಸಮಾಜದ ಮಸ್ತ್ ಪ್ರಶ್ನೆದ ನಡುಟು ಒಂಜಿ ಉತ್ತರ ಉಂಡು ಪಂಡದು ದಾಲ ಒಂಜಿ ಮನ್ಪೋಲಿ ಪಂಡದು ತೂಪಾದೇರ್ ನಮ್ಮ ರವಿಶಣ್ಣ ಐಕ್ಬೋಡದ ಈ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ಎಂಕ್ಲಿಗೆ ನಿಜವಾದ್ಲ ಪೆರ್ಮೆ ದಯಪನಾಗ ನಮ್ಮ ತುಳುನಾಡು ಪನ್ನಾಗ ನಮ್ಮ ದೈವಾರಾಧನೆ ಒಂದು ನಮ್ಮ ಮಣ್ಣದ ಸತ್ವ ಐಟ್ ಚಾಕಿರಿ ಸೇವೆ ಮಲ್ಪನ ನಮ್ಮ ರವಿಶಣ್ಣೆ ಮಲ್ತಿನಂಚಿನ ಸಾಧನೆ ಆಯ್ತೊಟ್ಟಿಗೆ ಅರ್ನೊಂಜಿ ನಯ ವಿನಯತೆ
ಅವೇತೋ ಜನಕ್ಕೆ ರವಿಶಣ್ಣ ಬಣ್ಣ ಭಾರಿ ಮೋಕೆ ದೈವದ ಕಲಟ್ ಆಯ್ತು ಒಟ್ಟಿಗೆ ಅರ್ನ ಈ ಸಾಧನೆ ಎಲ್ಲ ಮಸ್ತ್ ಜನಕ್ಕೆ ಗೊತ್ತಾವಳು ಬಂದ ಒಂಜಿ ಎಲ್ಲಿ ಒಂಜಿ ಆಸೆ ಆಯ್ತು ಒಟ್ಟಿ ಕೊಡಂಜಿ ಕಾಲರ್ ಉಳ್ಳೇರೆ. ಹಲೋ ಸರ್, ನಮಸ್ತೆ. ನಮಸ್ಕಾರ. ನಮಸ್ತೆ. ನಮಸ್ತೆ ಸರ್, ಇನ್ನ ಪುದರ್ ಒಳ್ಪಡ್ದು ಸರ್? ನಾನು ನರಿಕೊಂಬುದು. ನರಿಕೊಂಬುಡ್ದು ಇನ್ನ ಪುದರ್ ಸರ್? ಸುಂದರ್ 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 ಎಸ್ ಸರ್. ಸುಂದರ್ ಅಣ್ಣ ಪಾತ್ರಲೆ ಸರ್, ಪಾತ್ರಲೆ ಅರ್ನ ಬಂಡ ನಲಿಕೆ ತೂದ್ಕೊಂಡ ಎಣ್ಣೆ ಬೂಲಿ ಬಾರಿ ಪೊರ್ಲದ ಒಂಜಿ ಪನ್ಕೋದಿನಿ. ಓಕೆ. ಎಣ್ಣೆ ಬೂಲಿ ಸುಲಭ ಇತ್ತು ಪಂಡ ಇನ್ ಗೊತ್ತಿತ್ನಕ್ಲೆ ಆವಡು ಅಣ್ಣ ಇನ್ ಕಟ್ಟುನಕ್ಲೆ ಆವಡು ಒಂಜಿ ಅಣ್ಣ ಪಂಜಿರ್ಲಿ ಕೊರ್ಪುಲ ಒಂಜಿ ಎಣ್ಣೆ ಬೂಲಿ ಎಂಜಲಿ ಲೆಕ್ಕ ಕೊರ್ಪುಲ ಎಣ್ಣೆ ಬೂಲಿ ಅಂತೇಳಿ ಅಣ್ಣ ಪಂಜಿರ್ಲಿ ಬೋಯ್ಲೆ ಎಣ್ಣೆ ಬೂಲಿ ಕೊರ್ಪುಲ ಆಯ್ತು ನಾವು ಒಂಜಿ ನೀರ್ ವ್ಯವಸ್ಥೆ ಮಾತ್ರ ಬಲಿಪುಣಾಗ ಮಾತ್ರ ಒಂಜಿ ಪತ್ನಿ ಅಂತ ಮಾತ್ರ ಒಂದು ಕ್ರಮ ಅವು ಗೊತ್ತಿತ್ನಕ್ಲೆ ಎಕ್ಕಾಕ್ಲೆ ನಮ್ಮ ದುಂಬೆ ಇಂಚೆಂಚ ಬಂಪೇರು ಇಂಚೆಂಚ ಪೋಪೇರು ಬಂದು ಗೊತ್ತಿತ್ನಕ್ಲು ಅಲ್ಲಿ ತೋಪುನಂಗಿ ಪೊರ್ಲೆ ಅಣ್ಣ ಎಣ್ಣೆ ಬೂಲೆ ಕೊರ್ಪುನ ಪಂಡ ಈ ಕಟ್ಟುನ ಎಣ್ಣೆ ಬೂಲೆ ಕೊರ್ಪಿರತ್ತೆ ನೀರೇ ಕೊರ್ಲ ಅವು ನಮ್ಗೆ ದೈವ ಆರಾಧನೆ ಮಲ್ಪಿರ್ತದೆ ಅವು ಏತು ಬಂಗ ಉಂಡು ಏತು ಕಷ್ಟ ಉಂಡು ಏತು ಪೊರ್ಲುಂಡು ಪಂಡ ಒಂಜಿ ಗೊತ್ತಿತ್ನಕ್ಲೆ ಒಂಜಿ ಅನುಭವ ಬರ್ಕೊಂಡು ಅರ್ನ ಒಂಜಿ ನಲಿಕೆ ತೂನಗಾನೆ ಆರಂಜಿ ಎಣ್ಣೆ ಬೂಲೆ ಒಂದು ಬಟ್ಟನ್ನು ಕರೆಕ್ಟ್ ಬರ್ತಿರ್ತದೆ ಬಾರಿ ಇನ್ನೊಂದು ತೋಜು ಕಾರ್ಮಿಕ ಅಂತ ಬಂಗೊಂಡು ಕಷ್ಟಪಾರ್ದು ಎಣ್ಣೆ ಬುಲ್ಲೆ ಬರ್ತನ ಬಂದು ಅಂದ್ರೆ ಎಲ್ಲ ಕೆಲವು ಅನ್ನ ಪಂಜಿನ ಎಂಕುಲ ಕೊಟ್ಟು ಮಾಡ್ಲು ಒಂದು ಐದು ಎಣ್ಣೆ ಬುಲ್ಲೆ ಬಂದಲ್ಲಿ ಎಂಕುಲೆ ಮತ್ತೆ ಅಡ್ಡ ಮತ್ತೆ ಬರ್ತದೆ ನೀರು ಮಾತ್ರ ಉಂಟು ಅಡ್ಡ ಮತ್ತೆ ನೀರು ಮಾತ್ರ ಮೈಕುವ ಆಯ್ತು ಅನುಭವ ಗೊತ್ತು ನಂಚೆ ಅರ್ನ ನಲಿಕೆ ತೂಗಿ ಎಂಕೊಂಜಿ ಬಾರಿ ಖುಷಿ ಇಂಚೆನೆ ನಲ್ಲ ಅನುಗ್ರಹ ಮಲ್ಪಾಡ್ರಿ ಇಂಚೆನೆ ಯಾರಿಗೆ ದೇವರು ನನ್ನ ದುಂಬಗಳಿಗೆ ಕೊಲ್ಲುಡೆ ಅರ್ನ ಈ ನಲಿಕೆ ಆರೆಗ ದೈವ ದೇವರಿಗೆ ಅನುಗ್ರಹ ಮಲ್ಪಾಡು ಬಂದ್ವಿ ಅನ್ನೋದ ನಮಸ್ಕಾರ ಸೊಲ್ಮೇಲೆ ಸರ್, ಸೊಲ್ಮೇಲೆ ಆಶೀರ್ವಾದ ಪಡೆ ಸೊಲ್ಮೇಲೆ ಸರ್, ಸೊಲ್ಮೇಲೆ ಜೊತೆ ಕುಡಂಜಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ ಸರ್. ನಮಸ್ಕಾರ ಸರ್. ಸರ್ ನಮಸ್ತೆ ಸರ್, ನಮಸ್ಕಾರ. ವಾಯ್ಸ್ ಕೇನುಂಡೆ? ಹಲೋ ಸರ್, ಕೇನುಂಡೆ? ಓಕೆ, ಕಾಲ್ ಮಾಡ್ತಾರ ದಯಮಲ್ತಂದು ಯಾನ್ ಎಕಡೆ నుంచి ಒಂಜಿ ರಿಕ್ವೆಸ್ಟ್ ದಯಮಲ್ತ ನಿಕಲ್ ಒಂಜಿ ಟಿವಿ ಮ್ಯೂಟ್ ಮಲ್ತು ಕಾಲ್ ಮಾಡ್ಲ ದಯಪನಾಗ ಇಂಕುಲು ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಪನ್ನಗ ನಿಖಲ್ನ ಒಂಜಿ ಎಡ್ಡ ಪಾತ್ರ ಆಯ್ತು ಒಟ್ಟಿಗೆ ನಿಖುಲು ನಮ್ಮ ರವೀಶ್ ಅಣ್ಣಗ ಕೊರ್ಪುನಂಚಿನ ಮೋಕೆ ಆ ಒಂಜಿ ವಿಚಾರ ಬೋಡದೆ ಇಂಕುಲ ಈ ಕಾರ್ಯಕ್ರಮನ ಒಂಚೂರು ಡ್ರಾಗ್ಲ ಮಂತೊಂದಿತ್ತ ದಯಪನಾಗ ಐತೆ ಒಂಜಿ ಸಮಯದ ಬೋಲ ಉಂಡು ಐತೆ ಒಟ್ಟಿಗೆ ನಮ್ಮ ರವೀಶ್ ಅಣ್ಣ ಮಂತ್ರಿನ ಸಾಧನೆ ನಿಜವಾಗ್ಲೂ ನಮ್ಮ ಮಾತೆರ್ಲ ಪೆರ್ಮೆ ಕನ್ಪುನಂಚಿನ ವಿಚಾರ ಐತೊಟ್ಟಿಗೆ ಸರ್ ರವೀಶ್ ಅಣ್ಣ ಇದು ಈ ಸಂದರ್ಭ ಮಾತೆರೆಗ್ಲ ದಾದ ಪನಿಯರ ಈರೊಂಜಿ ಇಷ್ಟಪಡುವಾರ ದಯಪನಾಗ ಮಾತ ಸಮಾಜ ಈರ್ನ ಒಟ್ಟಿಗೆ ಎತ್ತಂಡು ಮಾತೆರ್ಲಿನ ಒಟ್ಟಿಗೆ ಇತ್ತದು ಈರೊಂಜಿ ಸಾಧನೆ ಪುರ ಮಾಲ್ತಾರೆ ದಾದ ಬಂದ್ಪಡ್ಸ ದೈವದ ಕೊಡಿಯಡಿಟ್ಟು ಚಾಕ್ರಿ ಮನ್ಪುರ ಇರ್ತೆ ಆ ಚಾಕ್ರಿ ಲೆಕ್ಕನೆ ಅವಡು ಇತ್ತ ಅವರು ದೈವದ ಚಾಕ್ರಿ ಮಲ್ತಿನೇ ಇತ್ತ ಅಣ್ಣ ಪಂಜುಲಿ ದೈವ ಚಾಕ್ರಿ ಮಲ್ಪಂಡ ಅಣ್ಣ ಪಂಜುಲಿ ಆಯನ ದೈವ ಗೊತ್ತು ಪೊಡ ಇತ್ತ ಜುಮಾದಿನ ಚಾಕ್ರಿ ಮಲ್ಪಂಡ ಜುಮಾತಿನ ಗೊತ್ತು ಪಡೋಲು ಭಾವನೆ ಪಡ ಜುಮಾದಿನ ಓರು ಅಲ್ಪ ರೂಪ ಬರೋಡಲ್ಪ ಆ ದೈವದ ಕಟ್ಟುಕಟ್ಲೆ ಉಂಡ ಅವೇನು ಎಂಚ ಮಲ್ಪೊಡು ವಾವ ಕಟ್ಲೆ ಉಂಡು ಅವು ಅವೇ ತರದ ಕಟ್ಲೆ ಮಲ್ಪೊಡು ಪೊಸತ್ತಿನ ಮಲ್ಪಂದೆ ಇತ್ತ ನಮ್ಗೆ ಲೈಟಿಂಗ್ ಸಿಜಿ ದುಮ್ಮದ ಕಾಲುಡು ಜೀಟಿಗೆ ಅವನ್ ಎತ್ತಂದೆ ಅವೇನ ಬದಲಾವಣೆ ಆಂಡ್ ಕಾಲ ಬದಲಾತಂಡೆ ದಾಲ ಮಲ್ಪೆರ್ಲಾಪುಜಿ ಅಂಚ ಪಂಡದ ದೈವದ ಕಟ್ಟುಕಟ್ಲೆ ಉಳ್ಳ ಆ ಕಟ್ಟುಕಟ್ಲೆ ಅವು ವಂಚನೆ ಮಲ್ತೊಂಪೋಡು ಆತನ ನಾನು ಭಾರಿ ವಿರೋಧ ಮಲ್ಪುನಂಚಿನ ಒಂಜಿ ವಿಚಾರದಾದಕ್ಕೆ ಎಂಡ ಈ ಕಾಂಟ್ರಾಕ್ಟ್ ಸಿಸ್ಟಮ್ ಇತ್ತ ಕೊರ್ಪವಿನಕ್ಲೆಗ್ ಮಾತ್ರೆಗ್ಲ ಅವು ಇಷ್ಟ ಅವು ಕಾಂಟ್ರಾಕ್ಟ್ ಸಿಸ್ಟಮ್ ದಾಯಪಂಡ ಎಂಕ್ಲೆಗ್ ದಾಲ ಬೇಲೆಜ್ಜಿ ಎಂಕ್ಲೆಗ್ ಎರೆಗೌರಿಯಾಗ ಕಾಂಟ್ರಾಕ್ಟ್ ಕೊರಿಯಂದಿತ್ತಂಡ ಅಕ್ಲು ಮಾತ ದೈವದಕ್ಲು ಬರ್ತದೆ ಏರೇನ್ ಪೂರ ಜನ ಬೋಡು ಅಕ್ಲೆನ್ ಮಂತ ಜೋಡ್ಸ ಒಂದು ಬರ್ತದೆ ಬೇಲೆ ಮಲ್ಪಿರ್ ಬನ್ಪಂಜಿ ವಿಚಾರ ನಮ್ ಕುಪ್ಪು ಕೊರ್ಪವನಕ್ಲೆಗೆ ಆಂಡ ಅಲ್ಪ ದೈವದ ಈ ಕಾಂಟ್ರಾಕ್ಟ್ ಕೊರಂದೆ ಇತ್ತ ದೈವದ ಚಾಕರಿದಾಯನ ಮಾತ್ರಲ್ಲೇ ಪುಡಾದೆ ಅತಂಡ ದೈವದ ಮುಗ ಪತ್ತನಾಯಲ್ಲೇ ಪಡಾದೆ ಆತನ ಇತನ ಬಾಲ್ ಭಂಡಾರ ಪತ್ತನಾಯಲ್ಲೇ ಪಡಾದೆ ಆತನ ಇತನ ನನಂಜಿ ಸಮುದಾಯ ತಕ್ಕನಲ್ಲೇ ಅವರು ಸೇರಿಗಾರ ಅಕ್ಲೆ ಮುಕ್ಲೇನ್ ಪುರ ಲೆಪಡಾದೆ ಆ ಪ್ರತಿಯೊರಿಯನ್ನ ಲೆಪಡಾದೆ ಮನ್ಪನಾಗ ಆ ದೈವದ ಕೊಡಿ ಅಡಿಟೆ ಮೂಲು ಸಿರಿ ಆರುಜಿ ಎಂಕ್ಲೆಗಿಂದು ಪನ್ನಾಗ ಆ ಅಜ್ಜರು ಪಂಡ ಹಿರಿಯಕ್ಲೆ ಏರುಲ್ಲರ ಇಲ್ಲದ ಅಜ್ಜರ ಅವಡ ತನ್ನ ಹಿರಿಯಕ್ಲೆ ಏರುಲ್ಲರ ಆ ಹಿರಿಯಕ್ಲೆಡ ದೈವ ಘಟನಕ್ಲು ಸಿರಿ ಯಾವುಜಿ ಅವು ಯಾವುಜಿ ಉಂದು ಯಾವುಜಿ ಪನ್ನಾಗ ಆ ಅಜ್ಜರು ಕುಲ್ಯಲ್ಲಡಲೆ ತಂಬೆ ಆ ಪೂತರಡ್ಡ ಸಿರಿ ಪತಂಬಲ ತಂಬೆ ಆ ಬೊಂಡ ಪತಂಬಲ ಇಂಚಿನ ಪತಂಬಲ ಪನ್ನಾಗ ಅವಳು ಅಜ್ಜ ಬುಕ್ಕ ಮೊಮ್ಮಗನ ಒಂಜಿ ಮೋಕೆ ಮಾತೊಪ್ಪುಂಡು ಆ ರೀತಿದ ಬಾಂಧವ್ಯತೆ ಅಲ್ಪ ಒಪ್ಪುಂಡು ಒಂದು ದಾದ ಆತನ ಬಂಡ ಒಂಜಿ ಕೊರ್ದು ಬಂಡ ಅಲ್ಪ ಪುಳ್ಳಿ ಆಡಿ ಬರ್ಪುಲ್ನ ಇಜ್ಜಿ ಅಜ್ಜರ ಲೆಪ್ಪುಲ್ನ ಇಜ್ಜಿ ಏರೆಗಳ ಪಾತಿರ್ನಂಚಿನ ಒಂಜಿ ಸಂದರ್ಭನೆ ತಿಕ್ಕುಜಿ ಈ ಇಂಚಿತ್ತಿನಗ ಮಾತ ದಯಮಲ್ದ ಯಾನ ಈತೆ ಮಾತೆಯನ್ನ ಈ ತುಳು ನಾಡದ ಮಾತಾ ಬಂಧುಲಿಡೆ ಅನ್ನು ವಿನಂತಿ ಮಲ್ತವನು ದಯಮಲ್ತೆ ನಿಕ್ಲ ಇಲ್ಲದ ದೈವಲೆಕ್ಕೂ ಆತನ ನಿಕ್ಲ ಒಲ್ಪ ದೈವಲು ಪುರ ನಡತೋನುಂಡ ಆ ದೈವದ ಕೊಡಿಯಡಿಕೆ ಆ ಕಾಂಟ್ರಾಕ್ಟ್ ಸಿಸ್ಟಮ್ ಕನೇರ್ನೆ ಪೋಚಿ
ಕನತ್ತನಿಂದ ಇತ್ತನೇ ಸಮಸ್ಯೆ ಇಲ್ಲ ಅಪ್ಪನ ಈ ದೈವ ಕಟ್ಟನೆ ಬೋಡ ಅತನ ಗೊತ್ತುಜ ವಿಚಾರ ಗೊತ್ತುಜ ದೈವ ಕಟ್ಟದ ಅದರ ದೈವದ ಕೊಡಿಯಡಿ ಚಾಕರಿ ಮಾಡುವ ಸುಮಾರು ಜನ ಒಳ್ಳೆರು ಖಾಲಿ ದೈವ ನರ್ತನ ಮಲ್ಪನ ಒಂಜಿ ಸಮುದಾಯತೆ ಪೋಂಡ ಅಲ್ಪ ದೈವಾರಾಧನೆ ಆಪುಜಿ ಅಲ್ಪ ದೈವಾರಾಧನೆ ಪೂರ್ಣವತ ಆವೋಡ್ನಂಡ ಪೂರಾ ಸಮುದಾಯ ತಕ್ಕಲ್ಲ ಪೂರಾ ಜಾತಿ ತಕ್ಕಲ್ಲ ಅವಳು ಒಟ್ಟು ಸೇರಿನ ಮಾತ್ರ ಅಲ್ಪ ದೈವಾರಾಧನೆ ದೈವದ ಕೊಡಿಯಡಿ ಆಪುನು ಅಂಚ ಪಣ್ಣಗ ಪ್ರತಿ ಏರನ್ನು ಒರಿಯೊರಿ ತೆರಿ ಮಸ್ತ್ ಜನ ಒಳ್ಳೆರು ತೆರಿ ನಕ್ಲು ಅಂತ ಅಕ್ಲಿಡ ಮತ್ತೆ ಕೇಂದ್ರ ನೋಡು ಮುಂದೆ ಇಂಚ ಮಲ್ಪುನು ಔದಾದ ಮಲ್ಪುನು ಮುಂದೆ ಇಂಚರ ಸರಿ ವಿಚಾರ ಸರಿ ಅಂಚೆಂಚ ಅಂದ ಐಕ್ ಐನು ಮಾತ ಮಲ್ತೊಂಬತ್ತಂಡ ನಮ್ಮದು ದೈವದ ಕೊಡಿಯಡಿ ಈತ ನಮ್ಮ ದೈವ ಕಟ್ಟತಿಲ ನುಡಿ ಕೊರ್ಪುನ ಒಂಜೆ ಸೂರ್ಯ ಚಂದ್ರ ರಿಪ್ಪು ನಾಡೆ ಮುಟ್ಟ ನಿಕ್ಲೇನು ಕಾಪುದಿತ್ತು ಕಾತೊಂದು ಬರ್ಪೆ ಅಂದೆ ಅಪ್ಪ ಕಾಪುದಿತ್ತು ಕಾತೊಂದು ಬರ್ಪುನೊಟ್ಟಿಗೆನೆ ನಮ್ಮ ದೈವದ ಕೊಡಿಯಡಿ ಓವು ಕಟ್ಟುಕಟ್ಲೆ ನಡಪೋತ ಅವೂಲ ಕಟ್ಟುಕಟ್ಲೆಲು ಸೂರ್ಯ ಚಂದ್ರ ರಿಪ್ಪು ನಾಡೆ ಮುಟ್ಟಾಗ ವಂಚನ ಉಪ್ಪುಂಡು ಬದಲ್ಪೆ ಬೇತ ಊಲ ಕಾರಣ ಐಕ್ ಬೋಡದ ಮಲ್ಪಿನೇ ಅಂದೆ ದಯಮಲ್ದು ಮಾತಾ ವ್ಯವಸ್ಥೆ ಇಲ್ಲ ಎಂಚೆ ಚೇತನ ಅವೇ ರೀತಿ ಬರಡೆ ಆಂಡ ಕೆಲವೊಂಜಿ ರೀತಿಯ ಬದಲಾವಣೆ ಅಪುರ್ನೇ ಜೀವನಾಗ ದಾದ ಮನ್ಪೆರ್ಲ ಆಂಡ ಆಯಾಯ ಭಾಗಗಳು ಇತ ಪ್ರಾದೇಶಿಕವಾದ ಒಂಜಿ ಜುಮಾದಿತ ಆ ಭಾಗದ ಜುಮಾದಿ ಮುಲ್ಪದ ಜುಮಾದಿತ ಯಾನ್ ರಡ್ಡು ಭಾಗಡ್ಲ ದೈವ ಕಟ್ನೆ ಇಂಕ ಸರಿ ಏನೇನೆ ಡಿಪೆಂಡ್ ಯಾನ್ ಅಂಚೆ ಪಡೆದ ಯಾನ್ ಅಲ್ಪ ದೈವ ಜುಮಾದಿದ ಕಟ್ಲೆ ಐತಿನ ಯಾನ್ ಮೂಲ ಬತ್ತ ಕನೆ ಪಾರಾಜಿ ಮುಲ್ಪ ಈ ಸಾನೋಡು ಎಂಚೆ ದೈವಾದನ ನಡಪದಿತ್ತನ ಅವೇ ಪ್ರಕಾರ ಏನ್ ದೈವದ ಕಟ್ಲೆ ನಡು ಎಂಕ್ ಗೊತ್ತಾಯ್ಜ ನನ್ನೋರಿ ಅಲ್ಪ ಬಾಕಿದ ಬತ್ತದುಪ್ಪೇರು ಎಂಚಿನ ವಿಚಾರ ಎಂಚೆ ಕಟ್ಟು ಕಟ್ಲೆ ಐತಿನ ಅವೇ ನಾವು ಕೇಂದ್ರ ಇಂಚಿದಕ್ಲೆ ಆ ಭಾಗ ಗೊತ್ತದ ಒಲ ದೈವ ಕಟ್ಟು ಪೇರು ದೈವದ ಚಾಕರಿ ಅದಪ್ಪು ನನಂಜು ಮಲ್ಪೇರಿದ್ದಾನೆ ಅವಾಗ ಆ ಕಟ್ಲೇನ ಅಲ್ಪದೇನೆ ಮಲ್ಪೋಡು ನಮ್ಮ ಹೊಸತ್ತು ಅಲ್ಪದೇನು ಮುಲ್ಪದೇನು ಪೂರ ಇನ್ನೇ ಮಿಕ್ಸಪ್ ಮಲ್ತತೆ ಒಟ್ರಾಸಿ ಮಲ್ತಂದಿತ್ತಂದ ಐಕ್ ಕೊಂಚ ಅರ್ಥ ಬರ್ಪುಜೆ ಐಕ್ ಬಡತೆ ಯಾ ಮನ್ಪಿನಿ ಆಯಾಯ ಕೊಡಿಯಡಿ ಎಂಚೆಂಚಿನ ನಡತೊಂದಿತ್ತನ ಅವು ಅಂಚನೆ ನಡಪೋಡು ನಂಡ ಖಾಲಿ ದೈವ ಕಟ್ಟನ ಒರಿಯನ ಕೈಟಾಪುಜಿ ಐಕ್ ಮಾತೇರ್ನಲ ಪೂರ್ಣ ಇನ್ನ ಸಹಕಾರ ಬೋರ್ಡ್ ಹಾಕೊಂಡು ಪ್ರತಿಯೊರಿ ಜಾತಿ ತಯಾರವಲ ಬೋರ್ಡ್ ಹಾಕೊಂಡು ಕೊರ್ಪವನಕ್ಲೇನ ಪ್ರಾಮುಖ್ಯತೆ ಜಾಸ್ತಿ ಉಂಟು ಈ ಕೊರ್ಪವನಕ್ಲೆ ಮಾತೇರ್ಲ ಐಕ್ ಪ್ರೇರಣೆ ಅದು ಅಂದ ಎಂಕುಲು ಪಂಡಿಲಗೆ ಇಂಚಿಂಚ ಪಂದ ಇಂದೇ ರೀತಿ ಆವಡ್ ದೈವ ಇಂಚಿಂಚನ ವ್ಯವಸ್ಥೆ ಆವಡು ಎಂಕ್ಲೆಗ್ ಬಾರಿ ಪೆರ್ಮೆ ಹಾಕೊಂಡು ನನಗೆ ಖುಷಿ ಹಾಕೊಂಡು ಈ ಕಾಂಟ್ರಾಕ್ಟ್ ಪೂರ ದೆತ್ತದೆ ಎಂಕ್ ಏತು ಪನವ್ ಬೋಡು ಐನ ಕೇಂದ್ರ ದೆತ್ತನು ಲೆಕ್ಕ ಇದು ಕೇಂದ್ರದಿಗೆ ಎತ್ತೊಂದು ಈತು ಖರ್ಚು ಹಾಕೊಂಡು ಎನ್ನೊಟ್ಟಿಗೆ ಇತ್ತನೆ ಜನಕ್ಕೆ ಈತ ಸಮಸ್ಯೆ ಆವೊಂದುಂಡು ಅವೇನು ಮಾತ ಬರಿ ಸರ್ ಆವೊಂದಿಜ್ಜಿ ನಾನು ದುಂಬುದವೇ 1,500 ರೂಪಾಯಿ 1,000 ರೂಪಾಯಿ 800 ರೂಪಾಯಿ ಕೊರನ ಯಾವುಜಿ ಅಕ್ಲೆಗ್ ಮನವರಿಕೆ ಮಲ್ಪೋಡು ಖಂಡಿತವಾಗ್ಲೂ ಸಮಾಜಕ್ಕೆ ಸಹಕಾರ ಮಲ್ಪುಡು ಅನ್ಪಣೆ ನನ್ನ ಅಭಿಪ್ರಾಯ ಬಾರಿ ಪೊರ್ಲುದ ಪಾತ್ರ ಸರ್ ಐತೊಟ್ಟಿಗೆ ನಿರ್ಣಯಕ್ಕೆ ನೋಡಿ ಯು ದ ರೈಟ್ ಪರ್ಸನ್ ದಾಟ್ಸ್ ವೈ ಸರ್ ಇತ್ತ ಭೂತಾರಾಧನೆ ದೈವಾರಾಧನೆ ಎಂಚು ಉಂಡು ಬದಲಾತನೆ ಎಡ್ಡ ಬದಲಾವಣೆನಾ ಎಡ್ಡೆ ಬದಲಾವಣೆ ಪನ್ನಿರಲ ಕೆಲವು ಕಡೆ ನಾನು ಮೂರನೇ ಇಂಚಿಪ ಕೆಲವೊಂಜಿ ವಿಡಿಯೋ ತುಣುಕುಳು ಎಂತು ಓಲ ಒಂಜಿ ಮೆರವಣಿಗೆ ಪೋಂದು ಆ ಮೆರವಣಿಗೆ ಬೊಡ್ಚಂದಿ ಲೆಕ್ಕ ನಲಿಪುನು ಆತನ ಒಟ್ರಾಸಿ ಐನ ಒಂಜಿ ಕಳೆ ಜನ್ ಲೆಕ್ಕ ಮಲ್ಪಿನಿ ಖಂಡಿತ ಒಂಜಿ ಸಿನಿಮಾ ಬತ್ತ ನಾವು ಜಗಜ್ಜಾಹಿರತ್ ಮಾಡ್ತೀನಿ ನಮ್ಮ ಕಲೆನು ದೂರ ಲೋಕವ್ರ ಮೇಲೆ ಪುಗರ್ತೆ ಮಲ್ತೀನಿ ಅವು ನಮ್ಗೆ ಪೆರ್ಮೆ ಉಂಡು ಅಂಚೆ ಪಂಡದ ಅವೇನ ನೆಪ ಪತ್ತೊಂದು ದೈವ ಅದೇ ಸಿನಿಮಾಡ್ ಒಂಜಿ ಮಲ್ತೆರಿಗೆ ದಾದನ ಅಂಚೆ ಪಂಡದ ಇತ್ತಿನಕ್ಕಳು ಪೂರ ದೈವದ ವೇಷ ಪಾಡದೆ ಆತನ ಯಕ್ಷಗಾನದ ವೇಷ ಪಾಡದೆ ನಮ್ಮ ಕಲೆ ಹೋಗುಂಡ ಈ ದೈವದ ತುಳುನಾಡ ಮಣ್ಣದ ಕಲೆ ಹೋಗುಂಡ ಆ ಕಲೆನ ಅಂಚನೆ ಒರಿಪವನುಂಡತೆ ಪ್ರತಿಯೊಂದು ತುಳುವನ ಕರ್ತವ್ಯವು ದಾಯಪಂಡ ಈ ತುಳುನಾಡ ಪುಟ್ಟಿದೇಂದಿತ್ತಂಡ ಆಯನ ಉಡಲದ ಅದನ್ನ ಆಯನ ನೆತ್ತೆರಡೆ ಈ ದೈವಾರಾಧನೆ ಬೊಕ್ಕ ಯಕ್ಷಗಾನ ಕಂಬಳ ನಮ್ಮನ ಆಚಾರ ವಿಚಾರಗಳು ಹೋಗಲ್ಲನ ನಮ್ಮ ಕಟ್ಟುಕಟ್ಲೆ ಹೋಗಲ್ಲನ ಅವು ಅಪ್ಪಗನೇ ಬೈದನವು ನಿಜ ನಿಜ ఆయన ఒరిపోందు పోపిన వేళ ప్రతిరియన జీవనుడు అట్లట్లన బదిగిడు పునంచర కథ ಇಲ್ಲ ಪನ್ಪುನ ಐತೆ ಯಾನ್ ಕಲ್ತದೆ ಡಬಲ್ ಡಿಗ್ರಿ ಮಲ್ದೆ ಡಾಕ್ಟರೇಟ್ ಮಲ್ದುಪ್ಪೆ ಅಂಡ ಎನ್ನ ಒಂದು ಕುಟುಂಬ ಅಥವಾ ಎನ್ನ ಒಂದು ಸಮುದಾಯ ಅಥವಾ ಎನ್ನ ಒಂದು ಸಂಸ್ಕಾರ ಸಂಸ್ಕೃತಿ ಅವೆನ್ನು ದುಂಬುದ ಪೀಳಿಗೆಗೆ ದಾಯ ಬಂಡ ಐತತುಲೆ ಡಾಕ್ಟರೇಟ್ ಮಲ್ತೆ ಬಂಡತಿ ಯಾನ್ ದೈವದ ಕೊಡಿಯಾಡಿಕ ಬೋಂದ ಯಾನ್ ಅಲ್ಪ ಗೊತ್ತು ಎನ್ನ ಬೇಲೆನೇ ಮಂತೊಂದು ಕುಲಿಯಂಡ ಅಲ್ಪದ ದೈವ ಕಟ್ಟುನ ದೈವ ಕಟ್ರ ಎನ್ನ ಸಮುದಾಯ ಎನ್ನ ದೈವ ಕಟ್ಟುನ ಯಾನೇ ಅವಡತ್ತಂದೆ ನನ್ನೂರಿ ಕಟ್ಟರಾಪುಂಡೆ ನನ್ನೊಂಜಿ ಜಾತಿ ಗುತ್ತದ ಏರೆಲ್ಲ ಕಟ್ಟರಾಪುಂಡ ನಮ್ಮನ್ನ ಜಾತಿವಾರ ಮಲ್ತಿಂದದೆ ದೈವದ ಚಾಕರಿ ಮಲ್ಪೆರ ಕೊಡದ ಜಾತಿವಾರ ಮಲ್ತೇನೆ ನಮ್ಮನ್ನೇ ನಿಖಲು ಇಡೀ ವ್ಯವಸ್ಥೆ ನಿಂಚ ಒಪ್ಪಡದ ಜಾತಿ ಮಲ್ದಿನತ್ತೆ ಆಯಾಯನ ಬೇಲೆಗೆ ಕಸುಬುಗೆ ತಕ್ಕಂತೆ ಆಗ ಜಾತಿ ಮಲ್ದಿನಿ ಅವಾಗ ಆಯಾಯ ಜಾತಿದ ಕಸುಬು ಉಂಡ ಆಯಾಯ ಇನ್ನು ಪೊರ್ಲುಡ ಆಯಾಯನ ಐನ ಮಲ್ತೊಂದು ಪೋಯಂದಿತ್ತನ ಅಲ್ಪ ಊಲ ಗೊಂದಲ ನಿಜತೆ ಇತ್ತ ದೈವ ಕಟ್ಟನೆ ಸರಿಯಾದ ಮಲ್ತೊಂಬೋಡು ನನ್ನೂರಿ ಸರಿಯಾದ ಮಲ್ತೊಂಬೋಡು ಆತನ ಅಲ್ಪ ಬಾಕಿ ಹೋಮದಿಪ್ಪನ ಅವು ಸರಿಯಾದ ಮಲ್ಪೋಡಿತ್ತ ಅಕ್ಲಕ್ಲಿನ ಬೇಲೆ ಅಕ್ಲಕ್ಲು ಮಲ್ತೊಂಬೋಯರ್ನ ಅಲ್ಲಿ ಗೊಂದಲನೇ ಇಚ್ಚಿ ಓಕೆ ಓಕೆ ಬಾರಿ ಪೊರ್ಲದ ಮಾತಾರ ಓಕೆ ಕೊಡಂಜಿ ಕಾಲರ್ ಇಲ್ಲರ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ನಮಸ್ಕಾರ ಮೇಡಮ್ ನಮಸ್ಕಾರ ಇನ್ನ ಪುದರ ಒಲ್ಪಡ್ದೆ ನಟ್ಟು ಜನಕ್ಲ ನಮಸ್ತೆ ನಮಸ್ಕಾರ ಮೇಡಮ್ ಬಾರಿ ಗೊತ್ತನೆ ಸುರುಕು ಅರ್ನ ಅಪ್ಪೆ ಅಮ್ಮ ನಕ್ಲಿಗೆ ಎಂಗಲ ಸೊಲ್ಮೆ ಸಂದವಡು ನಿಜ ರಮೇಶ್ ಅಣ್ಣನ ನಿಜ ಈತ್ ಮಾರೆಗ್ ಈತ್ ಎಜುಕೇಶನ್ ಕೊರ್ದು ಈತ್ ಮಲ್ಲ ಹುದ್ದೆ ಕೊಂದ ಇದೀನಿ ಅಪ್ಪೆಮ್ಮೆತೆ ಅಂದಪ್ಪ ನಿಜವಾದ ಸುರುಕು ಹಾಕ್ಲಿಗೆ ಅನ್ನ ಸೊಲ್ಮೆ ರಡ್ನೆ ಎಂಚಿನ ಗೊತ್ತಂಡೆ ಈತ್ ಕಲ್ತದಾರ್ದಲ್ಲ ತುಲೆ ನಮ್ಮ ಇದನ್ನ ವೃತ್ತಿ ನೀರು ಗುರ್ತು ಜಾರ ನಿಜ ಹಲೋ ನಿಜ ನಿಜ ಪಾತ್ರಲ್ಲ ಇಲ್ಲ ವೃತ್ತಿ ನೀರು ಗುರ್ತು ಜಾರ ಅಂಡ ಎಂಕ್ಲೆಗೆ ಎಂಚಿನ ಗೊತ್ತಿನ ಒಂಜಿ ಸತ್ಯ ದೇವತೆ ಕಟ್ಟನು ಪರವೇರು ಯಾನ್
ಪರವೇರ್ ಪಂಡ ಜಾತಿದ ಬಗ್ಗೆ ಬನ್ನತ್ ಕುಪ್ಪೇಟು ದಾಖಲೆ ಕಟ್ಟುನು ನಿಕುಲು ಎಂಕಲ್ಲ ಕೋಟಿ ಜನರೇ ಕಟ್ಟುನು ನಿಕುಲು ನಿಜವಾದಲ್ಲ ಎಂಕ್ಲಿಗೆ ಅಂಚಾದುಂಡದೆ ಇರ್ನ ಮಿಕ್ಕ ಹೆಮ್ಮೆಂಡಿ ಇರು ಅವ್ವ ಜಾತಿದ ಬಂಡಾರ ನಿಜವಾದಲ್ಲ ಸಮ ನಿಕುಲಿತ್ತೆ ಇರ್ನ ಜಾತಿದ ಕಸ ಬುಂಡುವೆ ಒಂಜಿ ಕುಲಾಲ್ ನಕುಲು ಅಕುಲು ಕರಾಣೆ ಮಲ್ಪೋಡು ಎಂಕಲ್ಲ ಪೂಜಾರಿ ನಕುಲು ಮೂರ್ತಿಗೆ ಪೋಡು ಅಂಡ ಪ್ರತಿ ವರಿಯನಲ್ಲ ಜಾತಿದ ಬಗ್ಗೆ ಅಕಲ್ನಕಲ್ಲ ಒಂದು 92 ನಮ್ಮ ಜಿಲ್ಲೆಡುಂಡದೆ ನಮ್ಮ ಒಂದು ಓಡೆಲ್ಲ ಹೋಗುಚಿ ಪ್ರತಿ ವರಿಲ್ಲ ಅಕಲ್ನಕಲ್ಲ ಜಾತಿದ ಓವೋ ಒಂದೊಂದು 92 ತುಲೆ ನಿಕುಲು ಇನಿಕಲ ಈ ರೀತಿ ಎಜುಕೇಶನ್ ಇತ್ತಂದ್ರೆ ಇನಿಕಲ ಬುಡ್ತ ಜಾರಿ ನಂದೊಂದು ನಾನಾತ್ ಇತ್ತೆ ಇರೇಗ ಡಾಕ್ಟರೇಟ್ ಪದವಿ ಇರ್ತಾನೆ ಮಿತ್ತು ತಿಕ್ಕೊಂಡು ಸತ್ಯವಾದಲ್ಲ ಒಂಜಿ ನಂಬಿಕೆ ಈತ ಕಲ್ತದಲ್ಲ ದೈವ ದೇವರ ಮಿತ್ತ ಆತ ನಂಬಿಕೆ ದೀತ ನಮ್ಮ ತುಳುನಾಡದ ನಿಜ ನಿಜ ಎಂಕಲ್ ಬಾನ್ಪನ ಎಂಚಿನ ಗೊತ್ತನೆ ನಿಜವಾದಲ್ಲ ಎಂಕಲ್ ಗುರುಪ್ರೋಡು ಲೆಕ್ಚರರ್ ಆಂಡಲ ಒಂಜಿ ದಿನಕ್ಕೂ 2 ದಿನಕ್ಕೂ ಬತ್ತದಾರ ಸೇವೆ ಮಾಡ್ತು ಪೋನ್ತೀರ್ ಅದೇ ನಿಜ ನಿಜ ಮೇಡಮ್ ಮೇಡಮ್ ಒಂಜಿ ಪಾತ್ರ ಜಯಂತಿ ಮೇಡಮ್ ಜಯಂತಿ ಮೇಡಮ್ ಒಂಜಿ ಪಾತ್ರ ನೀರೊಂಜಿ ಪಾತ್ರ ಬಂಡಾರ ರವಿಶಣ್ಣೆ ಇಡೇಗತ್ ನಲ್ಲಾತ್ ಮಲ್ಲ ಮಟ್ಟದ ಉನ್ನತ ಸ್ಥಾನಮಾನಗೆ ಎರಡು ಎಂಕಲ್ ಆಸೆಲ ಆತೆ ಮೇಡಮ್ ದಯಪನಾಗ 2019 ಆರು PhD ಡಿಗ್ರಿ ಹೋಲ್ಡ್ ಮಾಡ್ಪೇರು ಅಡ್ದಬೇಕು ಹೋಲ್ಡರ್ ಆಪೇರು ಅನ್ನಾಗ PhD ಡಿಗ್ರಿ 2020 ಅದಕ್ಕೆ ಅಧಿಕೃತವಾಗಿ ನಂಚಿನ ಡಾಕ್ಟರೇಟ್ ತಿಕ್ಕೊಂಡು ಬಟ್ ನಮ್ಮ ಸಮಾಜ ಎಂಚೊಂಡು ಪನ್ನಗ ಇತ್ತ 2023 ನಮ್ಮ ಮಲ್ಲ ಮಟ್ಟಿಡ್ ಅಂದಪ್ಪ ಮಲ್ಲ ಮಟ್ಟಿಡ್ ನಮ್ಮ ರವಿಶಣ್ಣನ ಆ ಸಂದರ್ಭ ಗುರುತಿಸ ರಾಯ್ಜಿ ಪಂಪನಂಚಿನ ಭಾರಿ ಬೇಜಾರು ಉಂಡೆ ಇಂಕ ಒಂಜಿ ಕಾಲ ಗಟ್ಟಾಡು ನಿಜವಾದ ಲೈಕ್ ಒಂಜಿ ಕ್ಷಮೆ ಒಪ್ಪೋಡು ರವಿಶಣ್ಣನ ಕೊರೋನಾ ಅಂದ್ ಅಂಡ ಐಕ್ ಬೋಡದ್ ಅಂದ್ ನಿಜ ನಿಜ ಐಕ್ ಬೋಡದ ಈ ಒಂಜಿ ಪಾತ್ರ ದೈವ ದೇವರನ ಮಿತ್ತಾರೆಗ ಆತ ನಂಬಿಕೆ ಉಂಡು ಅಂದಪ್ಪ ಐಕ್ ಅವನು ಒಂಜಿ ಚೂರ್ಲ ಕಿಂಚ ತಪ್ಪಂದೆ ಯಾರು ಪಾಲನೆ ಮಲ್ತೊಂದು ಆ ರೀತಿ ಕಾಂಟ್ರಾಕ್ಟ್ ಬಗ್ಗೆ ಬಂಡೇರು ನಿಜವಾದ ಅವು ಸತ್ಯ ಇಂಚನೆ ಗೊತ್ತಿಲ್ಲ ಇತ್ತೆ ಕಾಂಟ್ರಾಕ್ಟ್ ಪಂಪಿನೊಂಡೆ ಒಂಥರ ಬಿಸ್ನೆಸ್ ಲೆಕ್ಕ ಆತನು ಕರೆಕ್ಟ್ ಅಂದ್ ಅಂದ್ ಎಸ್ ಎಸ್ ಮೇಡಮ್ ಎಸ್ ಓಕೆ ದಾದೆ ಗೊತ್ತಿಲ್ಲ ಯಾರು ಪನ್ನ ಕರೆಕ್ಟ್ ನಮ್ಮ ಇಂಚಿನೆ ಗೊತ್ತಿಲ್ಲ ದೈವ ಕಟ್ಟನಕಲ್ಲ ಕೈತಡೆ ನಮ್ಮ ದಾಖಲ ಬೇತೇನೆ ಕೇನೋಡು ವಾದ್ಯ ದಾಖಲ ಬೋದು ಬೇತೇನೆ ಕೇನೋಡು ಐಕ್ ಕೊಡಿ ಪಾಡ್ನಕಲ್ಲ ಬೇತೇನೆ ಕೇನೋಡು ಮಧ್ಯಸ್ಥದ ಬೇತೇನೆ ಕೇನೋಡು ಐಕ್ ಪದ್ಯ ಗಣಪಿನಕಲ್ಲ ಬೇತೇನೆ ಕೇನೋಡು ಅಪಗೊಂಡತೆ ನಿಜವಾದಲ್ಲ ನಮ್ಮ ಸಂಸ್ಕೃತಿ ಒರಿ ಉಂಡು ಸತ್ಯ ನಿಜವಾದ ಇತ್ತೆ ಇಂಚಿನೆ ಗೊತ್ತಿಲ್ಲ ಬಿಸ್ನೆಸ್ ಹಾಕಲು ಅದೇ ಓಕೆ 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 ಇರ್ತಲೆ ಅವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಪರಶುರಾಮನ ಸೃಷ್ಟಿಗೆ ನಿಜವಾಯಿಲ್ಲ ಸತ್ಯವಾಯಿನ ವ್ಯಕ್ತಿಯಿಂದ ಎನ್ನುವನ್ ಓಕೆ ಓಕೆ ಸೊಲ್ಮೇಲಮ್ಮ ಥ್ಯಾಂಕ್ ಯು ಸೊಲ್ಮೇಲು ಆಯ್ತೊಟ್ಟಿಗೆ ಕರೆಕ್ಷನ್ ಎಸ್ ಆರೆ ಪರವ ಸಮುದಾಯದಕ್ಕೆ ಪೊಸಪ್ಪೆ ಕಟ್ರ ಈ ತರದ ವಿಚಾರ ಮಾಡಿ ಅವು ಪ್ರಾದೇಶಿಕವಾದ ವ್ಯತ್ಯಾಸರುಲ್ಲ ಇತ್ತೆ ರಾಜನ್ ದೈವಲಾದುಪ್ಪು ಪರವ ಸಮುದಾಯದಕ್ಕೆ ಕಟ್ಟುವೇರು ಈ ಭಾಗ ಕೆಲವು ದಿಕ್ಕಡೆ ಪಂಬದ ಸಮುದಾಯ ಕಟ್ಟುವೇರು ಕೆಲವು ದಿಕ್ಕಡೆ ಪರವ ಸಮುದಾಯ ಕಟ್ಟುವೇರು ಕೆಲವು ದಿಕ್ಕಡೆ ನಲಿಕೆ ಸಮುದಾಯ ಕಟ್ಟುವೇರು ಅಂಚೆ ಪಡೆದ ದೈವದ ಆ ಕಟ್ಟುಕಟ್ಲೆ ಅವಳು ಆ ಪೊರ್ತುಡು ಏರಿಯರ್ ತಿಕ್ಕೊಂತಾರೆ ಅಂಚೆ ಕಟ್ಟುಕಟ್ಲೆ ಬರೋದು ಪ್ರಾದೇಶಿಕವಾದ ವ್ಯತ್ಯಾಸ ಐತೆ ಅಂಚೆ ಪಡೆದು ಈ ಸಮುದಾಯಕ್ಕೆ ಒಂದೇ ಕಟ್ರ ಅವು ಕಟ್ಟ ಅಂಚಿನ ಒಂಜಿ ಒಂದು ಒಲ್ಲ ದೀತಿಚೇರಿ ಕರೆಕ್ಟ್ ಕರೆಕ್ಟ್ ಆಯ್ತೊಟ್ಟಿಗೆ ನಮ್ಮ ರವಿಶಣ್ಣನ ದೈವ ನರ್ತನ ಸೇವೆ ಐಕಾರ ಒಂಜಿ ತಯಾರಿ ಆಪುನಂಚಿನ ಆ ಒಂಜಿ ಪೊರ್ಲು ನಿಕಲ ದುಂಬಗ ಬರೋದುಂಡು ಕೆಲವು ವಾರನ ಒಂಜಿ ಭಾವಚಿತ್ರಲು ತೋದ್ ಮನೆ ಓಕೆ ಬಲಿ ಒಂದು ಸರ್ ಒಂದು ಜುಮಾದಿ ಗೆಜ್ಜೆಗಿರಿತ ಜುಮಾದಿ ಅತೆ ಅವು ಗೆಜ್ಜೆಗಿರಿತ ಜುಮಾದಿ ದೈವದ ಒಂದು ಫೋಟೋ ಪಡಲಿ ಸರ್ ಒಂದು ಮಲ್ಲ ಅಣಿ ಅದೇ ಭಾರಿ ಭಾರ ಉಂಡು ಐತೊಟ್ಟಿಗೆ ಮುಗ ಮೋನೆ ಅಲ್ಪದ ಕಟ್ಲೆ ಮೊಗ ಮೋನೆ ಕಟ್ಲೆ ಓಕೆ ಓಕೆ ಒಂದು ಭಾಗ ಬತ್ತದ ಕರೆಕ್ಟ್ ತುಂಬ ನಂಚಿನ ಅವು ಕಟ್ಲೆ ಮುಲ್ಪದ ಓಕೆ ಒಂದು ನಮ್ಮ ಗೆಜ್ಜೆಗಿರಿತ ಓಕೆ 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 ಒಂದುಲ ಗೆಜ್ಜೆಗಿರಿತ ಅಂದ ಅಂದೆ ಓಕೆ ಒಂದು ಅಲ್ಪನೆ ಸುರುಕು ಓಕೆ ಅವು ಬೊಳ್ಳಿದ ಜಕ್ಕಲಲ್ಲಿ ಪಿಲ್ಚಂಡೆ
ರವೀಶಣ್ಣನ ಒಂಜಿ ನರ್ತನ ಸೇವೆದ ಒಂಜಿ ಪೊರ್ಲು ಐತ ಒಂಜಿ ಕೆಲ ಫುಟನ್ ಪುರತು ಒಂದ್ ಬರ್ತಾರೆ ಐತೊಟ್ಟಿಗೆ ಕುಡಂಜಿ ಕಾಲರ್ ಇರ್ಲೇರ. ಹಲೋ ಸರ್, ನಮಸ್ತೆ. ಹಲೋ, ನಮಸ್ತೆ ಸರ್. ರಮೇಶ್. ನಮಸ್ಕಾರ ರಮೇಶ್ ಅಣ್ಣ, ಓಲ್ಪಡ್ದೆ ಸರ್. ನಾನು ಅರಿಯಪಾಡಿ ಮಾಡ ಗೊತ್ತು ರವಿಶಣ್ಣ. ನಮಸ್ಕಾರ ನಮಸ್ಕಾರ, ಪಾತಿರ್ಲೆ ಸರ್, ಪಾತಿರ್ಲೆ. ನಮಸ್ತೆ ರಮೇಶ್ ಅಣ್ಣ. ರವಿಶಣ್ಣ ನಮಸ್ತೆ ನಮಸ್ತೆ. ರವಿಶಣ್ಣ ನಾನು ಅರಿಯಪಾಡಿ ಮಾತಾಡಿದ್ದು ರಮೇಶ್ ಹೇಳ್ತಾನೆ. ಅಂದು ಗೊತ್ತಾಂಡು ರಮೇಶ್ ಅಣ್ಣ, ಗೊತ್ತಾಂಡು. ನಾನು ತಗೊಂಡಿಲ್ಲ ಮೊಬೈಲ್ ಇದು ಮತ್ತೆ ತಗೊಂಡಿಲ್ಲ. ಓಕೆ ಓಕೆ. ದಾದಾ ಪನ್ಪರ್ ಸರ್, ದಾದಾ ಪನ್ಪರ್ ಅರಿಯಪಾಡಿ ಮಾಡ ಗೊತ್ತಾಂಡ್ ಸರ್. ದಾದಾ ಪನ್ಪರ್ ಸರ್, ನಮ್ಮ ರವೀಶಣ್ಣಗೆ ಇನ್ನೊಂಜಿ ಶುಭ ಹಾರೈಕೆ. ಓಕೆ ಸರ್, ಓಕೆ ಸಲ್ಮೇಲೆ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ದಯಮಾಡಿ ಇನ್ನು ಮುಂದಕ್ಕೆ ನಾನು ಕರೆಗಳನ್ನ ಸ್ವೀಕಾರ ಮಾಡ್ತಾ ಇಲ್ಲ, ಯಾಕಂದ್ರೆ ಸಮಯದ ತುಂಬಾನೇ ಇದೆ. ಯಾಕಂದ್ರೆ 2 ಗಂಟೆಗಳ ಕಾಲ ನಾವು ಕಾರ್ಯಕ್ರಮವನ್ನು ಮಾಡಿದ್ದೇವೆ. ಜೊತೆಗೆ ಬಹಳಷ್ಟು ಹೆಮ್ಮೆಯಿಂದ ಈ ಕಾರ್ಯಕ್ರಮ ನಾನು ಮಾಡಿದ್ದು, ನಾನು ನೇರವಾಗಿ ಹೇಳ್ತೀನಿ. ಯಾಕಂದ್ರೆ ನನ್ಗೆ ಹೆಮ್ಮೆ ಇದೆ, ನನ್ನ ಮಣ್ಣಿನ ಸತ್ವ ಅದು ನಮ್ಮ ದೈವಾರಾಧನೆ, ತುಳುನಾಡಿನ ಮಣ್ಣಿನ ಸತ್ವ ದೈವಾರಾಧನೆ. ಆ ದೈವಾರಾಧನೆಯಲ್ಲಿ ಪ್ರಾಮಾಣಿಕವಾಗಿರುವಂತಹ ಸೇವೆ ಮಾಡ್ತಾ ಇರೋ ರವೀಶಣ್ಣ, ಆ ರವೀಶಣ್ಣನವರ ಪ್ರಾಮಾಣಿಕ ಸೇವೆ ಹೇಗೆ ದೈವಗಳು ಒಲಿದಿದೆ ಅಂತ ಬಂದಾಗ ನಾವು ನೋಡಿದ್ದೇವೆ. ನಮ್ಮ ದೈನಂದಿನ ಜೀವನಗಳಲ್ಲಿ ಆಗ್ತಾ ಇರುವಂತಹ ಮಿರಾಕಲ್ಗಳು, ಅವೆಲ್ಲದರ ಜೊತೆಗೆ ರವೀಶಣ್ಣನ ಪ್ರಾಮಾಣಿಕ ಸೇವೆಯಲ್ಲಿ ಅವರು ಚೆನ್ನಾಗಿ ಕಲಿತು ಇಂಜಿನಿಯರಿಂಗ್ ಡಿಗ್ರಿಯನ್ನ ಹೋಲ್ಡ್ ಮಾಡಿ ತದನಂತರ PhD ಅನ್ನ ಪಡೆದುಕೊಳ್ತಾರೆ. ಬಹುಶಃ ಡಾಕ್ಟರ್ ರವೀಶ್ ಪಡುಮಲೆ ಬರೋಡು ಡಾಕ್ಟರ್ ಪಾಡುಜರ ಸರ್ ಇರುವಲ್ಲ ಪಾಡುವಾರಿ ಅದೇ ರಿಲೇಟೆಡ್ ಆದ ಇಂಚ ಪಾಡೊಂದಿಜ್ಜ ಇಂಚ ಪಿದೆ ದೈವದ ಕೊಡಿ ಬಹುಶಃ ಆತ ಇಂಚ ಪಿರ ನಮ್ಮ ಪಿದೆ ಇಡುತ್ತು ಅದೇ ನನ್ನ ದುಂಬಾಗ ನಮ್ಮ ಮಾತೆಲ್ಲ ಡಾಕ್ಟರ್ ರವೀಶ್ ಆರ್ಟಿಕಲ್ ಮತ್ತೆ ಬರೀ ನನ್ನ ದುಂಬಾಗ ಡಾಕ್ಟರ್ ರವೀಶ್ ಅಣ್ಣ ಬಂದ ಲೆಪ್ಪ ರವೀಶ್ ಅಣ್ಣ ಬಂದು ನನ್ನ ಲೆಪ್ಪ ಹಿಡಿದ್ರೆ ಡಾಕ್ಟರ್ ರವೀಶ್ ಅಣ್ಣ. ನಿಜವಾದ್ಲ ನಮ್ಮ ಒಂಜಿ ಪುದರ್ ಟೈಟಲ್ ನ ದಯಮಲ್ತ ಒಂಜಿ ಕಳಕಳಿ ವಿನಂತಿ. ಈತ ನಮ್ಮ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ಪನ್ಪುನಂಚಿನ ಪುದರ್ದೊಂಡು ನಮ್ಮ ಡಾಕ್ಟರ್ ರವೀಶ್ ಪಡುಮಲೆ ಪಂದೆ ನಮ್ಮ ಲೆಪ್ಪುಗ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ದಯಪನಗ ಈ ಒಂಜಿ ಪುದರ್ಗ್ ಆ ಘನತೆ ಗೌರವ ಗಾಂಭೀರ್ಯತೆ ನನಲಾತ ಹೆಚ್ಚಾಪುಂಡು. ದಯಪನಗ ನನಲಾತ ಯುವಕರಿಗೆ ಸ್ಫೂರ್ತಿ ಆಪುಂಡು. ಆ ಡಾಕ್ಟರ್ನ ಪ್ರತಿ ಬಾರಿ ನಮ್ಮ ರವೀಶ್ ಅಣ್ಣನ ಎದುರುಗ ನಮ್ಮ ಸೇರ್ಪದ ನಮ್ಮ ಲೆಪ್ಪು ಅನ್ ಆ ಒಂಜಿ ನಮಕ್ ಪೆರ್ಮೆ ಐತೊಟ್ಟಿಗೆ ಅವೇತು ಜನಕ್ಲೆಗ್ಲ ಯುವಕರಿಗೆಲ್ಲ ಸ್ಫೂರ್ತಿ ಆಪುಂಡು ನನ್ನ ದುಂಬಾಗ ಐತೊಟ್ಟಿ ಕುಡಂಜಿ ಕಾಲರ್ ಇಲ್ಲರ. ಹಲೋ ಸರ್ ನಮಸ್ತೆ. ಲಾಸ್ಟ್ ಗದೊಂಜಿ ಕಾಲ್ ದೆಪ್ಪೆ ದಯಮಲ್ತ ಕ್ಷಮಿಸೋಡು ದಯಪನ ಲೈನ್ ಇಡಕ ನಿಂಚೆ ಹೋಗ್ತಂದ್ರೆ. ಹಲೋ ಸರ್ ನಮಸ್ತೆ. ನಮಸ್ತೆ. ನಮಸ್ತೆ ಸರ್. ನಮ್ಮ ಜಾನಪದ ಶೈಲಿ, ಇಲ್ಲಿಯ ಮಣ್ಣಿಗೆ, ಇಲ್ಲಿಯ ಇದಕ್ಕೆ ಕೀರ್ತಿ ತಂದದಕ್ಕೆ ಅವರಿಗೆ ಮೊದಲ ಧನ್ಯವಾದಗಳು. ಯಾಕಂದ್ರೆ ಅಂತವ್ರು ಕೂಡ ಈಗ ಇದ್ದಾರಲ್ಲ, ಕೆಲವು ನಮ್ಮಲ್ಲಿ ಏನಾಗಿದೆ ಅಂದ್ರೆ ಸ್ವಲ್ಪ ವಿದ್ಯೆ ಬಂದಾಗ ಕೂಡ ವಿನಯಮಯ ಆಗ್ತದೆ, ಅಹಂಕಾರ ಬರ್ತದೆ. ನಮ್ಮ ಯಾವ್ದು ಸಂಸ್ಕಾರ ಕಲ್ಚರ್ ನಮ್ದು ತಂದೆ ತಾಯಿಯವರು ಪೂರ್ವಿಕರು ಮಾಡ್ಕೊಂಡು ಬಂದಿದ್ದಾರೆ, ನಮ್ಮ ಪರಂಪರೆಯನ್ನು ಮರೆತು ಬಿಡ್ತೇವೆ. ಅಂತಹ ಸಂದರ್ಭದಲ್ಲಿ ಇಂಥವ್ರು ಇದ್ದಾರೆ ಅನ್ನೋದು ನಮ್ಗೆ ಬಾರಿ ಒಂದು ಖುಷಿಯ ವಿಚಾರ, ಸಂತೋಷದ ವಿಚಾರ. ಹೌದು. ಇನ್ನು ನಮ್ಮ ಜನಪದ ದೈವಿಕ ಈ ಭೂತ, ನಮ್ಮ ಕೋಲ, ಇದ್ರ ಬಗ್ಗೆ ಒಂದು ಅಧ್ಯಯನ ಮಾಡಿ, ಸಂಶೋಧನಾ ಅಧ್ಯಯನ ಮಾಡಿ ಒಂದು ಡಾಕ್ಟರೇಟ್ ಕೂಡ ಅವರು ಪಡೆಯಬೇಕು ಅಂತ ನನ್ನ ಒಂದು ಅನಿಸಿಕೆ. ಓಕೆ ಓಕೆ ಓಕೆ, ಒಳ್ಳೆಯ ಮಾತು ಸರ್, ಒಳ್ಳೆಯ ಮಾತು. ಒಳ್ಳೆಯದಾಗಲಿ. ಥ್ಯಾಂಕ್ ಯು, ಧನ್ಯವಾದಗಳು ಸರ್, ಧನ್ಯವಾದಗಳು. ಈ ಬಗ್ಗೆ ಏನಾದ್ರು ಯೋಚನೆಗಳಿದೆಯಾ ಸರ್? ಬಗ್ಗೆ ಯೋಚನೆ ಉಂಡು. ಆ ವಿಚಾರಡೆ ತುಳು MA ಕಟ್ಟದೆ, ನಮ್ಮ ಈವ್ನಿಂಗ್ ಕಾಲೇಜ್ ಬಯ್ಯದ ಕುರ್ತುಡು ತುಳು MA ಬರೋಣ ಅಪ್ಪ ಮಾಧವ್ ಸರ್ ಪಾರಿ ಉಪಕಾರ ಮಲ್ತಂತಾರೆ. ಅಂಡ್ ವಿಚಾರ ತೊಂಡ ಕ್ಲಾಸಿಗೆ ಹೋದ ಪಾರ ಬಂಗ ಒಂದು ನಲ್ತೂರು ದೂರ ಬರೋಡು ಅಂಡೆಲ್ಲ ಪರೀಕ್ಷೆ ಈ ಸರ್ತಿ ಬರೇ ಬಂಗ ಅಂಡದ ನೆಕ್ಸ್ಟ್ ಗೆ ಐನ್ ಕಂಪ್ಲೀಟ್ ಮಲ್ತದ ಕೊಂಚ ದೈವದ ಬಗ್ಗೆ ಒಂದು ಡಾಕ್ಟರೇಟ್ ಮಲ್ಪಡು ಅನ್ಕೊಂಡು ವಿಚಾರ ಉಂಡು. ಅವೇ ಯೋಚನೆ ರೀತಿ MA ಗೆ ಎನ್ನ ಕ್ಷೇತ್ರನೇ ಬೇತೆ, ಇಂಜಿನಿಯರಿಂಗ್ ಕ್ಷೇತ್ರ, ಟೆಕ್ನಿಕಲ್ ಕ್ಷೇತ್ರ ಆಂಡಲ ನೆಕ್ ಈ MA ತುಳು MA ಮಲ್ಪರೆ ಓವುಲ ಗ್ರಾಜುಯೇಷನ್ ಐಡ್ದಾರ ತುಳು MA ಗೆ ಕಟ್ಟನು ಅವಳು ತುಳು MA ಮಲ್ಪರೆ ಬಿದ್ದಾಡ್ತೀನಿ ಪಂಡ ಉದ್ದೇಶ ಒಂದು ಏನು ದೈವಾರಾಧನೆ ರಿಸರ್ಚ್ ಮಾಡ್ಕೊಡ್ ಬಂದಾಗ ಡಾಕ್ಟರೇಟ್ ಮಾಡ್ಕೊಡೋಣ ಯು ಆರ್ ದ ರೈಟ್ ಪರ್ಸನ್ ಸರ್, ನಿಜವಾದ ಲ್ಯಾಂಪ್ ಅಂತ. ಸೊ ಆ ಒಂದು ವಿಚಾರ ಒಂಜಿ ಮಲ್ತಾರ ಬಂದಾಗ ನನ್ನಲಾತ ಒಂಜಿ ಪೆರ್ಮೆ ನನ್ನಲಾತ ವಿಚಾರ ಎಂಕ್ಲೆಗೆ ತೆರಿಯರ್ಲ ತಿಕ್ಕು ನಾವು ಒಂಜಿ ರಿಸರ್ಚ್ ದ ಮೂಲಕ. ಸೊ ಈ ಸಂದರ್ಭ ಸರ್ ಪರವ ಸಮುದಾಯ ಇತ್ತೆ ಎಂಚ ಉಂಡು ಅಥವಾ ದೈವಾರಾಧನೆಗೆ ಸಮುದಾಯಗ್ ಎಂಚ ಉಂಡು ದುಂಬು ದಿಕ್ಕಿನಂಚಿನ ಸಮಾಜದ ತಿಕ್ಕುನ ಸ್ಥಾನಮಾನ ಪುರ ವಿಷಯ ಪಂಡ ಏನ ಸುರುಡಿತ್ತಿನಂಚಿನ ಒಂಜಿ ರೀತಿಯ ಸಾಮರಸ್ಯದ ಬದುಕು ಅಪ್ಪಗ ಸುರುಗಿಜ್ಜಾಂಡ ದುಂಬು ಯಾನ್ ಎಲ್ಲಿ ಉಪನಾಗ ಅಂಡ ಇತ್ತದ ಪೋಂದು ಪೂರ ಪಿದೆ ಪೋತಂಡೆ ಪಂಡ ನಮಲ ಬೇಕು ಸರಿಯಾದ ಹೊಂದಾಣಿಕೆ ಬೋಡು ಈ ದಾಡೆಗ ದೈವದ ಕೊಡಿಯಡಿಕ ಅವಡು ಪೋಪಿನ ಸಮುದಾಯ ತಕ್ಕುಲ್ಲ
ಅಕ್ಲೇನ ವಾ ರೀತಿ ಪೋಪೆರೆ ಎಂಚ ಪೋಪೆರ ಅವಳು ಪ್ರಾಮುಖ್ಯತೆ ಬರ್ಕೊಂಡು ಅಲ್ಪ ಪ್ರತಿಯೊರೇ ಅಲ್ಪ ನಂಬುನಂಚಿನ ಭಕ್ತಿರ್ ಬರ್ಪೇರ ಆ ನಂಬುನಕ್ಲ ಅವಳು ರವಿಶನ್ ತೂಪುನತ್ ಅವಳ ದೈವದ ಚಾಕರಿ ಜುಮಾದಿ ಮಲ್ತೆ ನಿಂತ ఆయన ಜುಮಾದಿನ ಹೊರಟು ತೂಪುನು ಆ ರವಿಶಂತು ನಾವು ಬುಕ್ಕ ತೂಡ ಆ ಬಣ್ಣ ఆయన ಪೂರ ಬಿರಿತದ ಬುಕ್ಕ ಪಿದೈ ಬತ್ತಿ ಬುಕ್ಕ ಪಾತೆರೋಡು ರವೀಶ್ ಮಂದಿ ಅಂಡ್ ಅಲ್ಪ ಜುಮಾದಿ ಲೆಕ್ಕನೇ ಪಾತೆರೋಡು ಹಾಕೊಂಡು ಅವೇ ಲೆಕ್ಕನೆ ಪಿಲಿಚಂಡಿನ ಚಾಕರಿ ಮಲ್ತನ ಪಿಲಿಚಂಡಿ ದೈವದೇ ಬಂದದ ಅಕ್ಲೆ ನಂಬುನು ಕೈ ಮುಗಿಪುನ ಆ ರೀತಿದ ಆ ಪೊರ್ತುಡು ಐಕ ಸರಿಯಾಗಿ ನಮ್ಗೆ ಅವು ಬರ್ಪುಡು ಆ ಜ್ಞಾನ ಬರ್ಪುಡು ಆ ಪೊರ್ತುಡು ನಮ್ಗೆ ಬೋಡ ಇತ್ತನ ವಿಚಾರಗಳು ಕೂಡ ಬರ್ಪ ಅಲ್ಪ ಇತ್ತೆ ತಿಕ್ಕುನ ಅದನ್ನ ನಮ್ಮ ತುಯ್ಯರ ಪೋಣಿತನ ತೀರಾ ಕಡಿಮೆ ಆತಂಡೆ ಅಂಟಲ್ಲ ಕೆಲವು ಬಾಗಟೆ ಇತ್ತೆ ಕೆಲವೊಂಜಿ ವಿಚಾರಗಳು ಮತ್ತೆ ಸಮುದಾಯ ತನ್ನ ನುಟ್ಟೆ ಬೇದಲ್ಲ ಅವೇನು ಮಾತು ದೂರ ಮಲ್ಪುನಂಚಿನ ವ್ಯವಸ್ಥೆಗಳೇ ಅನ್ನೊಂಜಿ ಆಲೋಚನೆ ಮಲ್ದೆ ದಾಯ ಬಂಡ ಇತ್ತೆ ಒಂಜಿ ಸಮುದಾಯ ತಕ್ಲು ಒಟ್ಟಿಗೆ ಇಪ್ಪನಾಗ ನನ್ನೊಂಜಿ ಸಮುದಾಯ ತಕ್ಲು ದೂರ ಕುಲ್ಲುನು ಅವೇನು ಮತ್ತೆ ಒಟ್ಟಿಗೆ ಕುಲ್ಲುದು ನಮ್ಮೊಂಜಿ ಸಾಮರಸ್ಯದ ಜೀವನ ಮಲ್ಪಕ ದಾಯಿಗೆ ಸಾಮರಸ್ಯ ಮಲ್ಪೆರ ಬಲ್ಲಿ ಒಂಜಿ ಸಮಾಜ ನಮ್ಮ ಮಾತಿರ್ಲ ಒಂಜಿ ನಮ್ಮನ್ನ ಶ್ರೀಕೃಷ್ಣ ಪರಮಾತ್ಮ ದೇವರ ಪಂತಿನ ಅತ್ತೆ ನಿನ್ನ ಕರ್ಮಗ ಪಂಡ ನಿನ್ನ ಬೇಲೆ ಉಂಡ ಐಕ ಸರಿಯಾತ ನಿನ್ನ ಜಾತಿ ಪತಂ ಪೋಲ ಆಂಡ ಈ ಒರಿ ಐನು ಮಾತು ಬಿಡುದು ನಿನ್ನ ಬೇಲೆ ಉಂಡ ಇನ್ನು ಸುರು ಮಲ್ಪಲ ಫಲಿತಾಂಶ ಮತ್ತು ಕೊರ್ಪಿನಿ ಎನ್ನ ಒಂದು ಮಾಡಿದ ಶ್ರೀಕೃಷ್ಣ ದೇವರ ಪಂತಿ ಅವೇ ಲೆಕ್ಕನೆ ಈತ ನಮ್ಮನ ಬೇಲೆ ಉಂಡ ಅವು ನಮ್ಮ ಮಂತು ಪೋಡು ನಮ್ಮ ಜಾತಿದ ಕಟ್ಲೆ ಉಂಡ ಅವು ನಮ್ಮ ಮಲ್ಪೋಡು ಅವೇನು ಬುಡುತು ಪಿದೈ ಬಂದಾಗ ನಮ್ಮ ರಾತ್ರಿ ಒಂಜಿ ಸಾಮರಸ್ಯದ ಬದುಕು ಕಟ್ಟಕ ಪಂಡ ಈ ಮಾನವ ಜೀವನ ಉಂಡ ಅವು ಪೊರ್ಲುಡು ನಡತ ನಾವು ಪೊರ್ಲುಡು ಉಪ್ಪುಂಡು ಈಚೆ ನಮ್ಮ ಗೊಂದಲ ಸೃಷ್ಟಿ ಮಾಡಿದ್ರೆ ನಾವು ಗೊಂದಲ ಒಂದು ಹೋಗ್ಕೊಂಡು ನಮ್ಮ ಓಲೋಲು ಆ ರೀತಿ ಉಪ್ಪಡಕೊಂಡು ಆ ರೀತಿ ಹಂಚಿ ಬರೀ ಪೊರ್ಲುದ ಪಾತ್ರ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಈ ಸಂದರ್ಭ ಒಂಜಿ ಪಾತ್ರ ದಯಪಣಗ ಒಂಜಿ ಸ್ಫೂರ್ತಿ ಅವಳ ಕಾರಣಗ ರವೀಶ್ ಅಣ್ಣೆ ಈರೆಂಕ್ಲೈಕ್ ಸ್ಫೂರ್ತಿ ನೋ ಡೌಟ್ ಅವೊಂಜಿ ವಿಚಾರ ಇತ್ತೆ ಬೆಳೆತಾರೆ ಸಾಧನೆ ಮಲ್ತಾರೆ ಇಂಜಿನಿಯರಿಂಗ್ ಮಲ್ತಾರೆ ಡಿಗ್ರಿ ದೆತೊಂಡಾರೆ ಆಯ್ತು ಡಾಕ್ಟರೇಟ್ಲ ದೆತೊಂಡಾರೆ ಎಂ.ಟೆಕ್ ಮಲ್ತಾರೆ ಎಡ್ಬೋಕ ಮಸ್ತ್ ವಿದ್ಯಾರ್ಥಿನಕ್ಲೆ ಗೀತೆ ಇರು ಟೀಚರ್ ಆದ್ ಅಕಲ್ನ ಬದುಕು ಬೆಳಗುನಂಚಿನ ಪುಣ್ಯದ ಬೆಲೆ ಮಾತದಲ್ಲ ಈ ಸಂದರ್ಭ ಪರವ ಸಮುದಾಯದ ಪುಟ್ಟದು ಬತ್ತಿನಾರಿ ಇರು ತೊಟ್ಟಿಗೆ ದೈವದ ಒಂಜಿ ಪುಣ್ಯದ ಸೇವೆ ಮಲ್ತೊಂದುಲ್ಲಾರು ಆ ಸೇವೆದ ನಡುಟ್ಟು ಈ ಸಮಾಜಗಳ ಒಂಜಿ ಮಾತಾಡ ಬಂದಾಗ ಈ ಸಂದರ್ಭ ಹೊರ ಪಿರ ತಿರುಗಿದು ತೂಂಡು ಬಂದಾಗ ನಮ್ಮ ರವೀಶ್ ಅಣ್ಣೆ ಮಸ್ತ್ ಕಷ್ಟ ಬೈದಿನಂಚಿನ ಒಂಜಿ ದಿನ ಪನ್ನಾಗ ಮಸ್ತ್ ಕಷ್ಟ ಹೆಂಗ್ ಕಿತ್ತೆಗಳ ನೆನಪುಂಡು ಪನ್ಪುನಂಚಿನ ವಿಚಾರ ಇತ್ತನ ದಾದ ಉಂಡೆ ಸರ್ ಅಂಚದಿದ್ರೆ ಅವೇ ಪೀಸ್ ಕಟ್ಟನವೆ ಅವೇ ವಿಚಾರ ದುಡ್ಡಿಜ್ಜಿ ಓಡೆ ಹೋಗುನು ಆ ಇಲ್ಲಡ್ಗೆ ನಮ್ಮ ಅವ ಮತ್ತೆ ಪೀಸ್ ಬಂಗ ಇತ್ತು ಅಪಗ ಬಾರಿ ಬಂಗ ಇತ್ತು ಅಲ್ಲಿ ಏತು ಪೀಸ್ ಪನ್ನಾಗ ವಾ ಪೀಸ್ ಈ 1000 ಕಟ್ಲದ ಪೀಸ್ 10,000 20,000 ಕಟ್ಟೋಡು ಬಂದ್ಬಿಡ ಆ ಬಾರಿ 2,000 3,000 ಆ ಪುರ್ತುಗು ನಮ್ ಕುಪಕಾರಿನ ಈ ಸಂಘ ಸಂಸ್ಥೆಗಳು ಪುರ ಬರ್ತದೆ ಆ ಸಂಘ ಪುರ ಇಟ್ಟು ಲೋನ್ ಪುರ ಮಲ್ತೇವೆ ಅವು ಮತ್ತೆ ವಿಚಾರ ಬರ್ತನೆ PhD ಮಲ್ಪನ ಪುರ್ತುಗನಗ ಮದಿಮ್ಯಾಂಡ್ ಬುಡತಿರೋ ಪೂರ್ಣ ಸಹಾಯಕ ಅಲ್ಲವು ಬೇಲೆ ಮಲ್ತೊಂದಿತ್ತಲೆ ಅಲ್ಲ ಮಸ್ತ್ ಸಾಕಾರ ಮಲ್ತಲೆ അതിനൊട്ടിಗೆ ಆಲ್ನ ಅಣ್ಣ ಭಾವನಕ್ಲೇನ ಏನ ಭಾವನಕ್ಲ ಏನ ಒಲಾಲ ಒಂಜಿ ರೀತಿದ ಒಂಜಿ ಧಾರ್ಮಿಕ ಉಪನ್ಯಾಸ ಮತ ಕೊರ್ರಬ ಪೆಚ್ಚಾದೆ ಒಲಾಲ ಒಂಜಿ ವ್ಯತ್ಯಾಸ ಮಲ್ಪೋಡುವನ್ನಾಗ ಅಕ್ಲ ಇನ್ನು ಸರಿ ಪನ್ಪೇರಿ ಇದು ಈ ರೀತಿ ಮಲ್ಪಲೆ ಭಾವ ಏನಡ ಪನ್ನಿರ ಧೈರ್ಯ ನೇರ ಏನಡ ಪಾತಿರ್ ಜರ್ದಿತ್ತ ಪಂಡಿ ಜರ್ದಿ ಆಲೆಡ ಪಂಡಿತೆ ಇದನ್ನ ಒಂಜಿ ಕರೆಕ್ಷನ್ ಮಲ್ಪಲ್ಲ ಈ ರೀತಿದ ಒಂದು ವಿಚಾರ ಪುರ ಪಾತಿರ ಪುರ ತಾಳ್ಮೆ ಇಂಚಿ ಮಸ್ತ್ ಕರೆಕ್ಷನ್ ಮಲ್ದಂಗ್ ಬೈದೇನೆ ನಾನು ಒಂಜಿ ಕರೆಕ್ಟ್ ಬಂಡ ಕೋಪ ಸಡನ್ ಇರು ಕೋಪ ಪುರ ಬರ್ರ ಬರ್ಲಿ ಇಂಚಿ ಇತ್ತನ ಪುರ ಎಂಕ ಅಂತೂ ಒಟ್ಟು ಪನ್ಪುನಂಡ ಎನ್ನ ಒಟ್ಟು ಬಿತ್ತನಕ್ಕೆ ಎಂಕ ಮಸ್ತ್ ಮಂಟ ಮಸ್ತ್ ಸಕಾಯ ಮಲ್ತೊಂದುಲ್ಲೆ ರೀ ಜೀವನ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ್ ಇನ್ನಿತ ಒಂಜಿ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ರವೀಶ್ ಅಣ್ಣ ಬೈದರೆ ಎಂಕ್ಲೆಗೆ ಪೆರ್ಮೆ ದಯಪನಾಗ ಒಂಜಿ ವಿಚಾರ ಮಸ್ತ್ ವಿಚಾರ ರವೀಶ್ ಅಣ್ಣೆ ಸ್ಫೂರ್ತಿ ಆಪೇರ್ ದಯಪನಾಗ ಎಂಕ್ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಉಂಡು ಕಾಸ್ದ ಸಮಸ್ಯೆ ಉಂಡು ಓದರ ಆ ಪುಜಿ ಪನ್ಪುನಕ್ಲೆಗ್ ಎಸ್ ರವೀಶ್ ಅಣ್ಣೆ ನಿಜವಾಗ್ಲ ಸ್ಫೂರ್ತಿ ದಯಪನಾಗ ಅರ್ಲ ಭಂಗ ಬತ್ತದ ಬೈದಿನಾರ ಕಡು ಬಡತನಡೆ ಬೈದಿನಾರ ಐತು ಒಟ್ಟಿಗೆ ಒಂಜಿ ದೈವದ ಸೇವೆ ಮಲ್ತೊಂದಿತ್ತೇರು ಐತೊಟ್ಟಿಗೆ ಕಲ್ಪೋಡು ಬಂದ್ಬಿಡ ಒಂಜಿ ಹಠ ಇತ್ತಂದು ಆಸೆ ಇತ್ತಂದು ಕನಸಿತ್ತಂದು ಆ ಆಸೆ ಕನಸು ದಾದಾಪುರ ಓಡಿಮುಟ್ಟ ಪನ್ನಾಗ ನಮಕ್ ಎತೆ ಬೆಟ್ಟದಷ್ಟು ಕಷ್ಟ ಬರಡಿಗೆ ನಮ್ಮ ಒಂಜಿ ಆಸೆ ಅದೊಂದು ಅವು ಪ್ರಾಮಾಣಿಕವಾದಿತ್ತಂಡ ಅವು ದೇವರು ಪ್ರತಿಫಲ ಕೊಡ್ತಾರೆ PhD ಮಲ್ಪನಾಗ ಪೊಯ್ಯದೆಪ್ಪೋಡು ಪೊಯ್ಯದೆಪ್ಪನಾಗ ಬೋಟ್ ಪೋಡು ನಮ್ಮ ಗುರುಪುರ ಅಪ್ಪ ಬಾರಿ ಬರ್ಸ ಈ ಮರಿಯಲಡು ಅರೆಗಲಡು ಬೊಕ್ಕ ಮರಿಯಲ ಕರಿಬೊಕ್ಕ ಈ ರೀತಿದ ಒಂಜನ ಒಂದು ಸಂಶೋಧನೆ ಇತ್ತೀನಿ ಆ ಸಂಶೋಧನೆ ಮಲ್ಪನಾಗ ಪೊಯ್ಯದೆಪ್ಪರೆ ಬೋಟ್ ಪೋಡು ಆ ಬೋಟ್ ತಕ್ಲು ಪೋಡಿ ಪೋಡು ಇತ್ತೆ ಗಾಳಿ ಬತ್ತ ನಿಂಚ ಪಲ್ಟಿ ಆ ರೀತಿದ ಅವು ಮತ್ತೆ ಮಸ್ತ್ ಉಂದಾಪುಡು ಅದೇ ಕರೆಕ್ಟ್ ಹೋದವಳು ಮುರುಕುದು ಪೊಯ್ಯದೆಪ್ಪೋಡು ನಮ್ಮ ಚಾಲೆಂಜ್ ಇದೆ ಆ ಪುರತುಡ್ತಿಕನೆ ನಿಜ ಬೇಡ ರಿಸರ್ಚ್ ಮಾಡ್ಕೊಂಡು ಬಂದಾಗ ಅತನ ಒಂಜಿ ಡಾಕ್ಟರೇಟ್ ಡಿಗ್ರಿ ದೆತ್ತೊಂದು ಪನ್ನಾಗ ಒಂಜಿ ವಿಚಾರದ ಮಿಟ್ಟು ಅವು ಸವಿಸ್ತಾರವಾಯಿನಂಚಿನ ವಿಚಾರ ಐಟ್ ಸಂಗ್ರಹ ಬೋರ್ಡು ಅವು ಡಾಕ್ಟರೇಟ್ ಮಲ್ದಿನಕ್ಲೆ ಗೊತ್ತುಂಡು ಐತ ಒಟ್ಟಿಗೆ ನಮ್ಮ ರವೀಶ್ ಅಣ್ಣೆ ಸಿವಿಲ್ ಇಂಜಿನಿಯರಿಂಗ್ ಇಡು ಐಟ್ ಪ್ರೊಫೆಸರ್ ಆದುಲ್ಲೇರೆ ಐತೊಟ್ಟಿಗೆ SDM ಕಾಲೇಜ್ HOD ಆದುಲ್ಲೇರೆ ಐತೊಟ್ಟಿಗೆ ಡಾಕ್ಟರೇಟ್ ಪದವಿ ಪಡೆದೇರ್ ಪನ್ನಾಗ ನಮ್ಮ ಮಾತೆಲ್ಲ ಪೆರ್ಮೆ ಕನ್ಪುನಂಚಿನ ವಿಚಾರ ಮತ್ತೊಮ್ಮೆ ನಾನು ಅತ್ಯಂತ ಹೆಮ್ಮೆಯಿಂದ ಇವತ್ತಿನ ಕಾರ್ಯಕ್ರಮವನ್ನ ನಾನು ಇಲ್ಲಿಗೆ ಕೊನೆಗೊಳಿಸ್ತಾ ಇದ್ದೀನಿ ಯಾಕಂದ್ರೆ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ಅಂಡ್ ಕ್ಷಮೆ ಇರಲಿ ನಾನು
ಕೊನೆಯದಾಗಿ ಕ್ಷಮೆ ಕೇಳ್ತಾ ಇದ್ದೇನೆ ಪ್ರತಿಯೊಬ್ಬರಲ್ಲೂ ಕೂಡ. ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ಈಗಲೂ ಕೂಡ, ಅಂದ್ರೆ ಸಮಯದ ಅಭಾವ ತುಂಬಾನಿದೆ, ಹಾಗೆ ನಾನು ಕರೆಗಳನ್ನು ಇನ್ನು ಮುಂದಕ್ಕೆ ಸ್ವೀಕಾರ ಮಾಡ್ಲಿಕ್ಕೆ ಆಗ್ತಾ ಇಲ್ಲ. ಅದ್ರ ಒಂದು ವಿಚಾರ, ಬಹಳಷ್ಟು ಹೆಮ್ಮೆಯಿಂದ ನಾನು ರವೀಶ್ ಅಣ್ಣನಿಗೆ ಥ್ಯಾಂಕ್ಸ್ ಹೇಳ್ತಾ ಇದ್ದೇನೆ. ಯಾಕಂದ್ರೆ ಬಹಳಷ್ಟು ಜನರಿಗೆ ಸ್ಫೂರ್ತಿಯಾಗಿದ್ದಾರೆ ರವೀಶ್ ಅಣ್ಣ. ಪರವ ಸಮುದಾಯದಲ್ಲಿ ಹುಟ್ಟಿ ಬೆಳೆದು ಆ ಬಡತನ, ಕಷ್ಟ ಎಲ್ಲವನ್ನ ಕೂಡ ನೋಡಿ, ಜೊತೆಗೆ ನಾನೇನದು ಸಾಧಿಸಬೇಕು ಅನ್ನುವಂತಹ ನಿಟ್ಟಿನಲ್ಲಿ ಬಹಳಷ್ಟು ಶ್ರಮಪಟ್ಟು ಪ್ರಾಮಾಣಿಕತೆಯಿಂದ ಅವರು ಓದ್ತಾರೆ. ಇಲ್ಲಿ ತನಕ ಓದ್ತಾರೆ ಅಂತ ಬಂದಾಗ ಇಂಜಿನಿಯರಿಂಗ್ ಪದವಿ ತನಕ ಓದ್ತಾರೆ. ತದನಂತರ ಅಲ್ಲಿ ಡಬಲ್ ಡಿಗ್ರಿಯನ್ನ ಅಂದ್ರೆ PhD ಅನ್ನ, ಡಾಕ್ಟರೇಟ್ ಪದವಿಯನ್ನ ಪಡೆದಿದ್ದಾರೆ ಅಂತ ಬಂದಾಗ ಬಹಳಷ್ಟು ಕಷ್ಟಗಳು, ಸವಾಲುಗಳು ಇರುತ್ತೆ. ಆದ್ರೆ ಎಲ್ಲಾ ಸವಾಲುಗಳಿಗೆ, ಸಮಾಜ ಕಟ್ಟುವಂತಹ ಕೆಲಸಗಳಿಗೆ ಒಳ್ಳೆಯ ವ್ಯಕ್ತಿಗಳು ಪ್ರತಿ ಬಾರಿ ಕೂಡ ಅವರ ಹಿಂದೆ ಇದ್ರು. ಯಾಕಿದ್ರು ಅಂತ ಬಂದಾಗ ಅವರ ಒಳ್ಳೆಯ ಮನಸ್ಸು, ಅವರ ಪ್ರಾಮಾಣಿಕವಾಗಿರುವಂತಹ ಸೇವೆ, ವಿದ್ಯಾಕ್ಷೇತ್ರದಲ್ಲಿ ಅಟ್ ದ ಸೇಮ್ ಟೈಮ್ ದೈವದ ಕೊಡಿಯಾಡಿಟ್ಟು ಪನ್ಪುಣಂಚಿನ ಪಾತ್ರ ಅದೊಂದು ಐಟ್ಲ. ದೈವಲಿ ಏಪಲ ನಮ್ಮ ನಂಬಿನ ನಮ್ಮ ಏಪ ದೈವಲಿ ನಂಬುವ ದೈವ ಏಪಲ ನಮ್ಮ ಕೈ ಬುಡ್ಪುಚಿ ಪನ್ಪುಣಂಚಿನ ಪಾತ್ರ, ಆ ಪಾತ್ರ ನೂದಕ್ಕೆ ನೂದು ಸತ್ಯ. ಅವೇ ಪಾತ್ರ ರವಿಶಣ್ಣ ಎತ್ತೆಗ್ಲ ಪನ್ಪಿನಿ ಎನ್ ಎತ್ತೇ ಡಾಕ್ಟರೇಟ್ ಡಿಗ್ರಿ ಮಲ್ಪಡೆ ದೈವದ ಚಕ್ರಿ ಅನ್ ಎಪ್ಪಗ್ಲ ಮಲ್ಪೆ ದಯಪನಾಗ ನನ್ನ ದುಂಬುದ ಯುವ ಪೀಳಿಗೆಗೆ ನಮ್ಮ ತಂದೆ ಬೆತ್ತೆ ಏರು ಅವೇನು ತೂಪವನಕ್ಲು ಪನ್ಪುಣಂಚಿನ ಪಾತ್ರ ಪುರ್ಲುದ ಪಾತ್ರ. ಐತೊಟ್ಟಿಗೆ ಕುಡೋರ ನಮ್ಮ ತುಳುನಾಡದ ಮಣ್ಣದ ಸತ್ವ ದೈವಲು ಏಪಲ ನಂಬಿನಕ್ಲೆನ ಕೈ ಬುಡ್ಪುಚಿ ಪನ್ಪುಣಂಚಿನ ವಿಚಾರಲ ಒಂದು ಈ ಒಂಜಿ ವಿಚಾರಡ್ ಸತ್ಯ ಪನ್ಪುಣಂಚಿನ ಪಾತ್ರ ಎಲ್ಲ ಅಂದ್ ಐತೊಟ್ಟಿಗೆ ಕುಡೋರ ತರ ತಗ್ಗಾದ್ ಸೊಲ್ಮೇಲು ಪನೊಂದುಲ್ಲ ಮಾಮಲ್ಲ ಸೊಲ್ಮೇಲು ಪಂಡ ಏನನ ಈಡಗಲ್ ಎಪ್ಪಡಾತ ಒಂಜಿ ಆತ ವಿಚಾರಗಳು ಏನ ದುಂಬುದ ಒಂಜಿ ಪೂರ ಪಂಡ ಎಂಚ ಯಾನ ಕಲ್ತೆ ಐನ ಮಾತ ಒಂಜಿ ಮೆಲುಕುಪಾಟಿನಂಚಿನ ವಿಚಾರ ಮಲ್ದಾರೆ ಆತೆ ಅತ್ತಂದೆ ಇತ್ತೆ ದೈವದ ಕೊಡಿಯಡಿ ನಮ್ಮ ಮಾತ ಚಾಕ್ರಿ ಮಲ್ಪುವ ಮಾತೆರ್ಲ ಚಾಕ್ರಿ ನಮ್ಮ ಒಟ್ಟು ಗುಪ್ಪುಗ ಮಾತ ನಮ್ಮ ಸಮುದಾಯ ತಕ್ಲು ಏರ್ ಮಾತಾ ಸಮುದಾಯ ತಕ್ಕುಲ್ಲ ಎಡ್ಡೆಡ್ ಅಕ್ಲಕ್ಲಿನ ಬೇಲೆ ನಮ್ಮ ಅಕ್ಲಕ್ಲು ಮಲ್ತೊಂದು ಪೋಯಿ ಆತೆ ಅತ್ತಂದೆ ನಮ್ಮ ತುಳುವ ನಾಡತ ಈ ಮಣ್ಣದ ದೈವಲು ಉಲ್ಲನ ಆ ದೈವಲು ನಂಬುನಾಗಿ ಏಪಲ ತೊಂದರೆ ಮಲ್ಪುಜಿ ಖಂಡಿತವತ್ಲ ಇಂಬು ಕೊರ್ಪುಂಡು ತಾನೇ ಆ ದೈವ ಪೊಯ್ಯ ತಪುದೇನೆ ತನ್ನ ತರಿಟ್ಟು ತುಂಬುದು ಪೂತ ಪುದೇನೆ ನಮ್ಮ ತರಿತ ಮಿತ್ತು ದೀಪುನಿಗೆ ಒಂದು ನಮ್ಮ ಖಂಡಿತವತ್ಲ ನೆಂಪುದಿ ಓಡಾಪುಂಡು ನಮ್ಮ ಕೈನ ಗೆಂಡದ ಬರ್ಸ ಬತ್ತನ ಅಲವದ ಕಡೆ ಪತ್ತುನು ಒಂಜಿ ನಮ್ಮ ಉಡಲುಡುಂಡು ಆ ರೀತಿದ ಒಂಜಿ ಆಲೋಚನೆ ಒಂದು ಖಂಡಿತವತ್ಲ ದೈವಲು ನಮ್ಮನ್ನು ಕಾಪುದಿದ್ದು ಕಾತೊಂದೋರ್ ಬರ್ಪೇರ್ ಮನ್ಪನ ನಂಬಿಕೆ ತೊಟ್ಟಿಗೆ ತುಳುನಾಡುಡಿತನ ಪ್ರತಿಯೊರಿಯಾಗಲ ನಮ್ಮ ನಂಬುದಿನ ನಮ್ಮ ಮಣ್ಣೆಡೆ ನೆಲೆ ಉಂತಿ ಸಾರ ಸಾರ ದೈವಳು ಮಾತಿರಲ್ಲ ಎಡ್ಡೆ ಮಲ್ಪಾಡು ಬಂತು ಯಾನ್ ಈ ಪೊರ್ತುಡ ದೈವಲೆಡ ನಟ್ಟೋನೆ. ಓಕೆ, ಸೊಲ್ಮೇಲೆ ಸರ್, ಸೊಲ್ಮೇಲೆ ಒಂದು ನಮ್ಮ ಇಂಜಿನಿಯರಿಂಗ್ ಅಲ್ಲಿ ಡಾಕ್ಟರೇಟ್ ಪದವಿ ಪಡೆದಂತಹ ಪ್ರಪ್ರಥಮವಾಗಿರುವಂತಹ ಮೊಟ್ಟ ಮೊದಲ ದೈವ ನರ್ತಕರು ನಮ್ಮ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ. ಅತ್ಯಂತ ಹೆಮ್ಮೆಯಿಂದ ಮತ್ತೊಮ್ಮೆ ಧನ್ಯವಾದಗಳನ್ನ ಹೇಳ್ತಾ, ಸಾಧನೆಗಳನ್ನ ಮಾಡುವವರಿಗೆ ಬಹಳಷ್ಟು ಸವಾಲುಗಳು ಬರುತ್ತಂತೆ, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸ್ತಾರಂತೆ, ಅವರಿಗೆ ನಿಜವಾಗ್ಲೂ ಕೂಡ ಸಾಧಕರು ಅಂತ ಹೇಳ್ತಾರೆ. ಅಂತಹ ಒಬ್ಬ ಯುವ ಸಾಧಕರು ನಮ್ಮ ಜೊತೆ ರವೀಶ್ ಅಣ್ಣ. ಒಂದ್ ಕಡೆ ಬಹಳಷ್ಟು ಸಮಸ್ಯೆಗಳು, ಬಹಳಷ್ಟು ಸವಾಲುಗಳು, ಒಂದಾನೊಂದು ಕಾಲಘಟ್ಟದಲ್ಲಿ ಪರವ ಸಮುದಾಯ ಅಥವಾ ದೈವ ನರ್ತನ ಮಾಡ್ತಾ ಇರುವಂತಹ ಸಮುದಾಯ ಬಹಳಷ್ಟು ಕಾಲಘಟ್ಟದಲ್ಲಿ ಕಷ್ಟ ಇತ್ತು ಅಂತ ಬಂದಾಗ ಅದನ್ನೆಲ್ಲ ಮೆಟ್ಟಿ ನಿಂತು ನಾನು ಸಾಧನೆ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಹೊರಟಂತಹ ವ್ಯಕ್ತಿ ವಿದ್ಯಾಕ್ಷೇತ್ರದಲ್ಲಿ ಸಾಧನೆಯನ್ನ ಮಾಡ್ತಾರೆ. ಅಟ್ ದ ಸೇಮ್ ಟೈಮ್ ನನ್ನನ್ನ ಕೈ ಹಿಡಿದು ನಡೆಸಿದಂತಹ ದೈವವನ್ನು ಕೂಡ ಆರಾಧಿಸ್ತೇನೆ, ಎದೆಯಲ್ಲಿಟ್ಕೊಂಡು ಪೂಜಿಸ್ತೇನೆ ಅನ್ನುವಂತಹ ನಿಟ್ಟಿನಲ್ಲಿ ಈಗಲೂ ಕೂಡ ದೈವದ ಕಲಕ್ಕೆ ಹೋಗ್ತಾರೆ. ದೈವ ನರ್ತನವನ್ನು ಅತ್ಯಂತ ಶ್ರದ್ಧೆ, ಪ್ರಾಮಾಣಿಕತೆಯಿಂದ ಮಾಡ್ತಾರೆ ಅಂತ ಬಂದಾಗ ಇದು ನಮ್ಮ ತುಳುನಾಡಿನ ಹೆಮ್ಮೆ, ನಮ್ಮ ರವೀಶ್ ಅಣ್ಣ ಅಂತ ಹೇಳ್ತಾ ಎಲ್ರಿಗೂ ಕೂಡ ಒಳ್ಳೆದಾಗ್ಲಿ. ಸರ್ವೇ ಜನ ಸುಖಿನೋ ಭವಂತು. ಧನ್ಯವಾದಗಳು. ನಿತ್ಯ ಫುಡ್ ಪ್ರಾಡಕ್ಟ್